ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಒರುಟ್ಟು ತುಳುವನಾಡದ ಒಲಿಮದೆತ ಕೊಡಿಯಡಿಟ್ಟು ನಮ್ಮನ ಜಿಡೆ ಅರತದ ಕಾಪುನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಧರ್ಮದ ಇವಳು ಅಂಚಿತ್ತಿನ ಅವ್ಯಕ್ತವಾಯಿನಂಚಿತ್ತಿನ ಸತ್ಯುಳೆನ ನಮ್ಮ ಬೆತಬೇತೆ ಒರುಟು ಪೂಪೂಜನೆ ಮಲ್ತೊಂದು ಬತ್ತ ಅವು ಸಾನಮುಂಡಿಗೆಡಾದಿಪ್ಪು ಅತ್ತಂಡ ಕಲ್ಲು ಪಾರದಾದಿಪ್ಪು ಮನೆಮಂಚ ಆವಡಾದಿಪ್ಪು ಬೆತೆಬೇತೆ ಒರುಟು ಆರಾಧನೆ ಕೊರ್ಪುನೆ ತೊಟ್ಟಿಗೆ ಅಂಕ ಆಯನ ನೇಮ ಕೋಲ ತಂಬಿಲ ಪರ್ಬ ಇಂಚ ಬೆತೆ ಬೇತೆ ಹೊರತ ಸೇವೆನ ಕೋರೊಂದು ಬತ್ತ ತೂಪು ನಕಲಿಗೆ ಒಂದು ದಾದಪ್ಪ ಜಾತ್ರೆ ದಾದ ನೇಮ ದಾದ ಧರ್ಮ ನೇಮ ನೆತ್ತ ಬಗೆಟ್ಟು ಒಂಜಾತ್ ವಿಚಾರಗಳನ್ನು ತಿರಿಯೊನಡು ಪಣಪನಂಚಿತ್ತನ ಅಂಗು ತೊಡು ಇತ್ತನಂದಾಂಡ್ಲ ಈ ಬಗೆಟ್ಟು ದಾದ ಅಂದ ಪಣಪನಂಚಿತ್ತಿನ ಒಂಜಿ ಪುರುಸೊತ್ತು ಆ ಕಲಟಿತ್ತಿನ ಕಲೆಗೆ ಯಾವುಜಿ ದಾಯ್ಕೆಂಡ ಆ ಸಂದರ್ಭದ ಕರ್ತವ್ಯನೇ ಪ್ರಾಮುಖ್ಯ ಆದಿಪ್ಪುಂಡು ಅಂಚಂದು ಈ ಒಂಜಿ ಕಲ ಪಣಪನವು ದೈವದ ಕಲ ಸತ್ಯದ ಕಲ ಈ ಸತ್ಯದ ಕಲ ತುಳೈದ ಸತ್ಯದಾದ ಉನ್ನೆನೊಂಜಾತ ತೆರಿಯೋಡು ನೆತ್ತ ಉಳೈದ ಮರ್ದು ಮೂಲಿಗೆದ ಮನ ಮೂಲಿಗೆದ ಒಂಜಿ ವಿಶೇಷತೆದಾದ ನೆತ್ತ ಬಗೆಟ್ಟೊಂಜಾತ ಪಾತೆರಗತೆ ಮಲ್ತದು ಆ ಕಲಟಿತ್ತಿನಂಚೆತ್ತನ ಪ್ರಾಜ್ಞರನ ಕನತದು ಅಕ್ಕಲ್ನ ಮಸ್ತ ಕೊಡಿತ್ತಿನಂಚೆತ್ತಿನ ಗೇನದ ಪರಿಪುನು ನಮ್ಮ ಉಡಲಗಂಚಿ ಎತ್ತ ಒಡು ಪಣಪನಂಚೆತ್ತಿನ ಮಲ್ಲ ಅಂಗಡು ಕೊರೋನಾ ಸಂಕಷ್ಟದ ಸಂದರ್ಭ ನಮ್ಮ ಕಾಲಿಕುಲ್ಲುನತ್ತು ಈ ಬಗೆಟೊಂಜಾತ್ ಗೇನದ ಪರಿಪು ಪರಡವಡು ತನ್ನ ಮುಖೇನ ವಾಸ್ತವ ಸತ್ಯದ ಅರಿವಾವಡು ಒಂಜಾತ್ ಎಡ್ಡೆಂತಿ ನಮದೆತುನಡು ನಂಗೂ ಗೊತ್ತಿಜ್ಜ ಅವಿನ ಕೇಂದು ತೆರಿಯೋನಡು ಗೊತ್ತಿತ್ತಿನವಿನ ಅಕ್ಕಲ್ನೊಟ್ಟಿಗೆ ಪಟೋನಡು ಐಕಬೋಡಾದ ಮಲ್ಪುನಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಅರ್ತಿಪಿರ್ತಿಡು ಮೋಕೆಡಿ ಎತ್ಕೊನೋದಲ್ಲೇ ವೀಕ್ಷಕ ಬಂಧುಳೆ ನಮ್ಮ ಮಾತಿರ್ಲ ಒಂಜಾತ್ ತುಳುನಾಡದ ದೈವದ ಕೊಡಿಯಡಿತ ನುಡಿಕಟ್ಲೇನು ಸಂಧಿಪಾರ್ದೊಲೇನು ಪೂರ ಕೇನಬ ಅಂಡ ದೈವ ಉಂಡಾದ ಬತ್ತದು ತಂತಿರ್ದಾರೆ ಎಂದು ಲೆಪ್ಪುನಂಚಿತ್ತನ ನುಡಿಕಟ್ಟೆ ಕೇನಬ ಬೇತೆ ಬೇತೆ ರೀತಿದ ಒಂಜಿ ಕ್ಷೇತ್ರದ ತಂತಿರ್ದಾರನ ಕುಲಿಪ್ಪೇರು ಅಕಲ್ನ ಕೈಬಟ್ಟಲದ ಕಾರ್ಣಿಕ ಮಲ್ಲೆ ಅಕಲಿಗೆ ಇತ್ತು ಕಡೆದ ಕೈಬಟ್ಟಲು ಪಣಪನಂಚಿತ್ತನೆ ಕ್ರಮ ಕೊಡಲ್ಲ ಐಟಲ ನಮ್ಮ ಬಾರಿ ವಿಶೇಷವಾದ ಒಂಜಿ ಮಂತ್ರದೇವತೆನ ಪಾರ್ಧನ ತೂನಗ ಕುಂಟಾರ ತಂತ್ರಿ ಕುಂಟಾಲ ಜಂತ್ರಿ ಇಂಚ ಪಣಪುನಂಚುತ್ತನ ಕೇನಬ ಏರಪ್ಪ ಕುಂಟಾರ ತಂತ್ರಿ ಅರೆನರ ತೂವೋಡೆಂಕ್ಲೆಗೆ ಆರಡ ಪಾತೆರೆಗತೆ ಮಲ್ಪೋಡು ನೆತ್ತ ಬಗೆಟ್ಟು ವಾಸ್ತವಾಂಶವನ್ನು ತೆರೆಯೋಡು ತಂತ್ರಸ್ಥಾನ ಬಂಡದಾದ ಮಂತ್ರಸ್ಥಾನ ಬಂಡದಾದ ದೈವದ ಕೊಡಿಯಡಿಗೆ ತಂತ್ರ ಮಂತ್ರ ಒಂದು ದಾಯಿಗೆ ಬತ್ತಂಡು ನೆತ್ತ ಮೂಲದಾದ ಈ ಬಗೆಟ್ಟು ಪಾತೆರೆಗತೆ ಮಲ್ಪೋಡು ನಂಡ ಆ ಕುಂಟಾರು ತಂತ್ರಿಲೇನೆ ನಮ್ಮಲ್ಲಿ ತಂದು ಬರಡು ನಮ್ಮ ಬಾರಿ ವಿಶೇಷವಾದ ತುಪ್ಪ ತಲಪಾಡಿದ ಗಡಿದಾಟದ ಅಂಚಿಪೋಣು ನಂಡ ಒಂಜಿ ರಾಜಕೀಯವಾದ ಮೇಳೈಸೈನಂಚೆತ್ತಿನ ಬಾರಿ ಮಲ್ಲ ಒಂಜಿ ರಾಷ್ಟ್ರೀಯ ಪಕ್ಷಡು ತನ್ನನ್ನು ತಾನು ತೊಡಗಿಸ ಒಂದು ಆತ ಮಾತ್ರ ತಂದೆ ಐಕ್ ತನ್ನನ್ನು ತಾನು ತೆತ್ತೊನ್ನು ಬಣಪನೆ ದಯಕೆಂಡ ಒಂಜಿ ಹಿಂದವಿ ಸಮಾಜದ ಒಂಜಿ ಅಭ್ಯುದಯ ಬಡಾದು ಪಾಮರರಿಗೆ ಒಂಜಿ ಎಡ್ಡೆ ಪ್ರಾಜ್ಞತ್ವದ ಒಂಜಿ ಗೇನನ್ನು ಪಟ್ಟ ಎರೆ ಬೋಡಾದು ಇನ್ನು ಬಾರಿ ವಿಶೇಷವಾದ ಬ್ರಾಹ್ಮಣ್ಯದ ಕುಲೊಟ್ಟು ಪುಟ್ಟದು ನಮಕ್ ಮಾತೆರೆಗಲ ಪ್ರೀತಿ ಪಾತ್ರ ಏನಂಚೆತ್ತಿನ ಗೌರವಾನ್ವಿತ ಕುಂಟಾರು ರವೀಶ್ ತಂತ್ರಿಲು ಆರು ನಮ್ಮೊಟ್ಟಿಗುಳ್ಳೆರು ಬಾರಿ ವಿಶೇಷವಾದ ಮಹಾವಿಷ್ಣು ಮೂಲ ಕ್ಷೇತ್ರದ ಮೂಲ ರಕ್ತೇಶ್ವರಿನ ಸಾನ್ನಿಧ್ಯ ಇತ್ತಿನಂಚೆತ್ತಿನ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರದಾರು ಅಂಚನೆ ಬಾರಿ ವಿಶೇಷವಾದ ನಮ್ಮ ಆರ್ನ ಬಗೆಟ್ಟು ಪಣ್ಪುಂದಂಡ ಕುಂಬಳ ಸೀಮೆದ ಒಂಜಿ ತಂತ್ರಸ್ಥಾನದ ಪ್ರಧಾನ ಅಧಿಕಾರ ಸ್ಥಾನದ ಗೌರವಾನ್ವಿತ ರವೀಶ್ ತಂತ್ರಿಲೆಗೆ ತರೆತಗ್ಗಾದ ಮಲ್ಲ ಆಶೀರ್ವಾದ ನಟ್ಟೊಂದು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಈ ಪೊರ್ಲ ಕಂಠದ ಲೇಸಿಗೆ ಈರೇನು ಮೋಕೆಡಿ ಎತ್ಕೊಳೋದಿಲ್ಲ ನಮ್ಮ ತೂಪ ಇಂಚಿದ ಮರ್ಗಿಲ್ ನಮ್ಮ ತುಯ್ಯಂದಂಡ ನಲಿಕೆ ದಕಲು ಪರವೇರು ಪಂಬದೆರು ಪಣಪನಂಚಿತ್ತನ ಮೂಜಿ ವಿಭಾಗ ತೂಪ ಅಂಚಿದ ಮರ್ಗಿಲ್ಗೆ ಬೋಂಡ ಮಳವೇರು ಎಂದು ಪಣಪನಂಚಿತ್ತನ ಶಬ್ದಕ್ಕೆ ನಕಲಿನ ಪಣಿಕ್ಕರ್ ನಕ್ಕಲು ಒಂದು ಲೆಪ್ಪನಂಚಿತ್ತನ ಶಬ್ದಕ್ಕೇನಬ ಅಪಂಡ ಮಳವೇರು ಬಂಡ ಏರು ಪಣಿಕ್ಕರ್ ಬಂಡ ಏರು ಅಂಚಿದ ಮರ್ಗಿಲ್ಡು ಪಣಿಕ್ಕರ್ ನಕ್ಕಲ್ನ ಸ್ಥಾನದಾದ ಆ ಮಳವೇರು ನಕ್ಕಲು ಆರಾಧನೆ ಮಲ್ಪನಂಚಿತ್ತನ ಶಕ್ತಿಲುದಾದ ಅಕ್ಕಲೆಗ ಪಣಿಕ್ಕರ್ ಪಟ್ಟ ಅತ್ತನ ಪಣಿಕ್ಕರ ಸ್ಥಾನ ಅವು ದಾಯಿಗೆ ಬತ್ತಂಡು ಅಂಚಿದ ಮರ್ಗಿಲ್ಡು ಆ ವಿಷ್ಣುಮೂರ್ತಿ ದೈವದ ವಿಶೇಷತೆ ಕಲೆಕಾರಣಿಕದಾದ ಈ ಬಗೆಟ್ ನಮ್ಮ ತಿರಿಯೊಂಡ್ರೆ ಬಡಾದು ಗೌರವಾನ್ವಿತ ಪಣಿಕ್ಕರ್ ಆಯಿನಂಚಿತ್ತಿನ ಕೃಷ್ಣ ಪಣಿಕ್ಕರ್ ಅದೂರು ಮೇರೇನು ಇಂಥ ಲೇಸಿಗೆ ಮೋಕೆಡಿ ಎದ್ಕೊಳೋದಿಲ್ಲ ಪಣಿಕರ್ರೆ ಈ ಲೇಸಿಗಿರಿನ ಅರ್ತಿ ಪಿರ್ತಿನ ಮೋಕೆಡಿ ಎತ್ಕೊಳೋದಿಲ್ಲ ಮೊಕ್ಕಲೇನು ಇಡೆ ಬರಿ ಮಲ್ಪೋಡಂದಂಡ ಎಂಗ ಗಂಜಿ ಮಲ್ಲಿಗೆ ದೇವರನ್ನ ಮುಡಿಕೆ ಎರಡು ಬಾರದ ಬಲ್ಲೆಬಾಡು ಗೌರವಾನ್ವಿತ ಗೋಪಾಲಕೃಷ್ಣ ವಾಂತಿಚಾಲ್ರು ಮಾತೆರೆಗಲ ಬೋಡಾಯಿನಂಚಿತ್ತನ ವ್ಯಕ್ತಿ ಒಂಜಿ ಪೊರ್ತುಡನ ಏರ್ದುಂಬುಲ ಈ ದೈವದ ಕಲನ
ಬಾರಿ ವಿಶೇಷವಾದ ನಡೆದಿನ ಚಿತ್ತನ ಸಮ್ಮೇಳನ ವಿಶ್ವ ಸಮ್ಮೇಳನ ಬಾರಿ ಪೊರ್ಲು ಪ್ರಕಟ ಮಲ್ತಿನಾರು ತುಳುನಾಡದ ಈ 40 ವಿಭಾಗಲ್ಲ ಒಟ್ಟುಗೂಡ ಅವನಂಚಿತ್ತನ ಮಲ್ಲ ಕಜ್ಜು ಮಣ್ತದಿತ್ತೇರು ಅಜ್ಜಾದ ಗೋಪಾಲಕೃಷ್ಣ ವಾಂತಿಜಾಲ್ರೆ ರಾತ್ರ ಇನಿ ಬ್ರಹ್ಮಶ್ರೀ ರವೀಶ್ ತಂತ್ರಿಲು ಕೃಷ್ಣ ಪನಿಕರ್ ಇನಿ ನಮ್ಮ ಈ ಚಾವಡಿಗೆ ಬೈದೇರು ಗೋಪಾಲಕೃಷ್ಣ ವಾಂತಿಚಾಲ್ರೆಡ ಮುರಲ್ಲ ನಮ್ಮ ಮಸ್ತ್ ಪಾತ್ರೆಗತೆ ಮಲ್ತದ ಆರ್ಡಲ ಏತ ಪಾತ್ರೆಲ್ಲ ಬೋಡ್ತಿನಾಥ ನಂಗೆ ಆರ್ಡ ಜ್ಞಾನ ಭಂಡಾರ ಉಂಡು ಇಂಥ ಲೇಸಿಗೆ ಮಹಾವಿಷ್ಣು ಮೂರ್ತಿನ ಪುಟ್ಟು ಪುರಾಪದ ಬಗೆಟ್ ನಮ್ಮ ತಿರಿಯೊಂಡ್ರೆ ಬೋಡಾದ ಗೌರವಾನ್ವಿತ ಗೋಪಾಲಕೃಷ್ಣ ವಾಂತಿಜಾಲ ಮೇರೆಲ್ಲ ಈ ಕಾರ್ಯಕ್ರಮಗೂ ಲೈದ ವಾಂತಿಜಾಲದ ಇರಣ ಅರ್ತಿ ಬಿಡ್ತಿಲ್ಲ ಮೋಕೆಡೆ ಎತ್ಕೊಂಡಲ್ಲ ವೀಕ್ಷಕ ಬಂಧುಳೆ ನಿಕ್ಕಲು ಮಹಾತಿರ್ಲ ಲೆಪ್ಪು ಕೊರ್ದು ಪಾತೆರಡು ದಾಯಕೆಂಡ ನಮ್ಮ ಉಡಲುದುಳೈ ಮಸ್ತ್ ಸಂಶಯ ಲೆಪ್ಪ ಆ ಸಂಶಯಡು ನಮ್ಮ ಬೊಕ್ಕುರಡ ಪಟು ನೋಡು ಕೇಂಡು ನೋಡು ಅಪಗ ವಾಸ್ತವ ಸತ್ಯ ಗೊತ್ತಾಪಂಡು ಒಂಜಾತ ಜ್ಞಾನಿಲು ಪಂಡಿನವೇನು ನಮ್ಮ ಕಾಲಿ ದೆತ್ತೊನ್ನು ಮಾತ್ರ ಅವೇನು ತುಳಿಪು ಕೊರಡು ಒಂಜಿ 10 ಜನ ಕೇಳದೊಂದು ಸರಿಯ ತಪ್ಪ ಪಣಪನವೇನು ವಿಮರ್ಶೆ ಮಲ್ತೊಂಡು ಐಕ್ಯ ಬೋಡಾದ ಇನಿತ ದಿನ ನಿಗಲು ಮಾತಿರಲಿ ಈ ಬಗೆಟ್ ಪಾತ್ರೆ ಕತೆ ಮಲ್ಪಲೆ ಐತೊಟ್ಟಿಗೆ ಜಾಂಬ್ರಿದ ಕತೆ ನಂಗೆ ಬಾರಿ ಅದ್ಭುತ ಉಂಡು ಐಕೆ ಬಾರಿ ವಿಶೇಷವಾದ ಬ್ರಹ್ಮಶ್ರೀ ರವೀಶ್ ತಂತ್ರಿಲೆಗೈತ ವಿಶೇಷವಾಗಿ ನಂಚಿತ್ತನ ಜ್ಞಾನ ಉಂಡು ಈ ಬಗೆಟ್ ನಮ್ಮ ಪಾತ್ರೆ ಕತೆ ಮಲ್ಪೆರೆ ಈ ಮೂಜಿ ಭಿನ್ನರೆಗ್ಲ ನಿಗಲು ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡ್ ಬಾರಿ ಪೊರ್ಲ ಕಂಟು ಸಂಖ್ಯೆ ಬರೆತಂಡು ಓದುಲೆ ಲೆಪ್ಪು ಕೊರ್ಲೆ ಪಾತ್ರೆಗತೆ ಮಲ್ಪುಲೆ ಒಂದು ನಿಕ್ಲೆಗಾದ ಪೊರ್ತು ಒಂದು ದೈವದ ಕಲ ರವೀಶ್ ತಂತ್ರಿಲೆ ಇನಿ ಇರಗೆ ಏತ್ ನಮಸ್ಕಾರವಂತನಲ್ಲ ಯಾರೋಜಿ ದಯಕೆಂಡ ಯಾನೀರ್ನ ಭಾರಿ ಮಲ್ಲ ಅಭಿಮಾನಿ ಇನಿತ ದಿನ ನಮ್ಮ ಈ ಒಂಜಿ ಹಿಂದೂ ಸಂಘಟನೆ ಅಥವಾ ಹಿಂದೂ ಸಮಾಜಡು ದಿಕ್ಕು ತತ್ತು ಪೋಪನಂಚಿತ್ತನ ಅಸಂಖ್ಯ ಒಂಜಿ ಯುವಕರಿಗೆ ಒಂಜಿ ಸರಿಯಾಯಿನಂಚಿತ್ತನ ದಿಕ್ಕು ತೊಜಪಾವನಲ್ಪ ಈರು ತಂತ್ರಸ್ಥಾನದ ಪೀಠೋಡುಂಡು ತಂತ್ರಿ ಆಯಿರಂದಂಡ ಅರ್ಚಕ ಸ್ಥಾನಡು ಕುಲ್ಲೊಂದ ಅರ್ಚಕೆ ಆಯಿರಂದಂಡ 5 ತಿರ್ತ್ ಸಾಮಾಜಿಕ ನೇತಾರೆ ಆಯಿರಂದಂಡ 5 ತಿರ್ತ್ ಬತ್ತದು ಮಾತಿರ್ನಲ್ಲ ಮಿತ್ರೆ ಅದು ಅಕಲ್ನ ಒಟ್ಟಿಗೆ ಅಕಲಿಗೆ ಬೋಡಾಪಿಲಕ ಈ ಸನಾತನ ಸಂಸ್ಕೃತಿಯ ಬಗ್ಗೆ ಅರೆತ್ತದು ತರೆತ್ತದ ಅಕಲಿಗೆ ಪರ್ಪಾವನ ಚಿತ್ತನ ಕಜ್ಜು ಮಲ್ತೊಂದುಳ್ಳರೆ ಒಂದೇ ನೀರಿನ ಮುಖಸ್ತುತಿ ಬಣಬನತ್ತೆ ಇಡೀ ಮಾತೆರೆಗಳ ಗೊತ್ತಿತ್ತು ನಾವು ಅಂಚಾಯ ನಡೆದವರ ಈ ಕಾರ್ಯಕ್ರಮಗೂ ಈ ಬರ್ಪಿನಿ ಬನ್ನಾಗ ಎಂಕೊಂಜಾತೆ ಬಾರಿ ಸಂತೋಷ ಆತಂಡು ಆತ ಮಾತ್ರ ಮಸ್ತ್ ಜನ ವೀಕ್ಷಕ ಬಂದುಳ್ಳ ಇರ್ನ ಭಾರಿ ನಿರೀಕ್ಷೆ ಉಳ್ಳೇರು ಯಾನು ಇರ್ಡ ನೇರ ಪ್ರಶ್ನೆದ ಅದಕ್ಕೆಂಡ ದೈವದ ಕಲ ಒಕ್ಕ ತಂತ್ರಸ್ಥಾನ ಒಕ್ಕ ಮಂತ್ರಸ್ಥಾನ ನೆಕ್ಕಿಪ್ಪುನಂಚಿತ್ತನ ಸಂಬಂಧದ ನಮ್ಮ ಧರ್ಮಶಾಸ್ತ್ರನ ಸರಿಯಾದ ತೂಂಟ ಹಿಂದೂ ಧರ್ಮ ಪಣ್ಣಂಚಿತ್ನ ವಿಚಾರ ಮೂಲ ಧರ್ಮಗ ಅಪಚಾರವಂತ ರೀತಿಟ್ ಕಾಲಗ ಅನುಸಾರವಾದ ಪರಿವರ್ತನೆ ಮಲ್ಪೇರ ಅವಕಾಶ ಇಪ್ಪನಂಚಿತ್ನ ಒಂಜಿ ಧರ್ಮ ಹೇಳ್ತಾರೆ ನಮ್ಮ ಇತ್ತೆ ಆರಾಧನೆ ಮಲ್ತೊಂಡು ತೋರ್ಪಂಚಿತ್ನ ದೈವಿಕ ಶಕ್ತಿಗಳನ್ನು ತೂಂಟ ನೆಕ್ ನಂಗೆ ಕೋಡಂಟ್ಲ ಪುರಾಣಟ ಆಧಾರ ತಿಕ್ಕೊಂಡ ಅಥವಾ ಶಾಸ್ತ್ರಟ ಆಧಾರ ತಿಕ್ಕೊಂಡದಂಟ ತಿಕ್ಕೋಜಿ ದೈವಿಕವಾಯಿನಂಚಿತ್ನ ಆರಾಧನೆ ಇಟ್ಟು ಪ್ರಧಾನವಾತ ಕಲಿಯುಗೊಟ್ಟು ಮೂರ್ತಿ ಆರಾಧನೆ ಪ್ರಾರಂಭ ಆಯ್ನಾಗನೇ ತೀರ್ಮಾನ ಮಲ್ತನೆ ತ್ರಿಶಕ್ತಿ ಸ್ವರೂಪ ಶೈವ ಶಾಕ್ತೇಯ ವೈಷ್ಣವ ಅಂದ ಆಯ್ತು ಮುಂದುವರಿತು ಬಂದಾಗ ನಮ್ಮ ಆಗಮಶಾಸ್ತ್ರ ಬುಕ್ಕಲ ಪರಿವರ್ತನೆ ಬರ್ಪಣಚಿತ್ನ ಸಂದರ್ಭಟ್ಟು ತಂತ್ರ ಸಮುಚ್ಚಯ ಮಂತ ರಚನೆ ಆಪಣಚಿತ್ನ ಸಂದರ್ಭಟ್ಟು ಅಲ್ಲಿ ಸಪ್ತದೇವ ಪೂಜಾ ಪದ್ಧತಿಯಿಂದ 7 ದೇವರನ್ನ ಆ ಪೂಜೆಯನ್ನು ಅನುಸರಿಸುವಂಥ ಬರ್ರೈತಿನ ವ್ಯವಸ್ಥೆ ನಿರ್ಮಾಣ ಅಂಡು ಇನ್ನು ನಮ್ಮ ಪ್ರಾದೇಶಿಕವಾದ ತುಯಿನಾಗ ಒಂಜೊಂಜಿ ಭಾಗೊಟ್ಟು ಪೋಂಟ ಈ ಪೂರ್ವಿಕವಾಗಿನ ದೇವರತ್ತಂತೆ ಅನೇಕ ದೈವಿಕ ಶಕ್ತಿಗಳನ್ನು ನಮ್ಮ ಆರಾಧನೆ ಮಾಡ್ತೊಳ್ಳು ಅವು ಭೂಮಿಗೋಸ್ಕರವಾತು ಅಥವಾ ಒಂಜಿ ಕುಟುಂಬ ಸಂಬಂಧವಾತು ಈ ಮಾಂತ ದೈವಗಳನ್ನ ಉತ್ಪತ್ತಿ ಎಂಚಾಂಡದಕ್ಕೆ ಎಂಟ ಒಂಜಿ ರೀತಿಟ್ ಏಕಂ ಸತ್ ವಿಪ್ರಾ ಬಹುದಾ ವದಂತಿ ಎಂದು ಶಾಸ್ತ್ರ ಉಂಡು ಒಂಜಿ ಸತ್ಯ ಉಂಡು ಪ್ರಪಂಚಟ್ಟು ಅಯ್ನ ವಿಪ್ರಾನ್ ವಂಡ ನಂಗೆ ಪರ್ಯಾಯವಾತ ಬ್ರಾಹ್ಮಣ ಪಣಚಿತ್ತ ಬತ್ತನ ಅಂಟ್ಲ ನಿಜವಾತ ಅಯ್ನ ಆಂತರಿಕವಾಯಿನಂಚಿತ್ತ ಅರ್ಥ ವೀನ್ ವಂಟ ವಿದ್ವತ್ ಪ್ರಾನ್ ವಂಟ ಪ್ರಾಜ್ಞತೆ ಕೇವಲ ಗ್ರಂಥೊಟ್ಟು ಪುಣಚಿತ್ತ ವಿಷಯಗಳನ್ನ ಅಭ್ಯಾಸ ಮಾಡ್ತಂటే ಯಾರಂದು ಅಯ್ನ ಜೀವನೊಟ್ಟು ಅಳವಡಿಸೋಣಂಚಿತ್ತ ಅನುಭವ ಇತ್ತು ನಾಕಳು ಅಯ್ನ ಇಂಚ ವಿಸ್ತರಿಸೋಳಿಂದ ತೀರ್ಮಾನ ಮಲ್ಪಟ್ಟು ತಪ್ಪಿದ್ದಿ ಅಂಚಿತ್ ನಾಲ್ಕು ದಾನೆ ಮಾಡ್ತಾರೆ ಗಂಟ ಬಹುದಾ ವದಂತಿ ಬೇತೆ ಬೇತೆ ರೂಪಟ್ಟು ಆರಾಧನೆ ಮಾಡ್ಕೊಂಡು ತೋರ್ಪಣಚಿತ್ತ ವ್ಯವಸ್ಥೆಗಳು ನಿರ್ಮಾಣ ಅಂಟ ಇನಿ ನಮ್ಮ
ದೈವಿಕವಾಯಿನಂಚಿನ ಆಚರಣೆಗೆ ಬರ್ಕೋ ದೇವಸ್ಥಾನతో ಮಾತ್ರ ವಿಷಯಗಳು ಗೊತ್ತಿಲ್ಲ ಅಂದರೆ ದೈವತ ಈ ಆಚರಣೆಗಳಿಟ್ಟು ಬೋಡೈನಾತ್ ಗೊಂದಲಗಳುಂಡು ಚರ್ಚೆಗಳುಂಡು ಸಂಶಯಗಳುಂಡು ಪೂರ್ವಿಕವಾತ್ ಆಚಾರ್ಯ ಪ್ರತಿಷ್ಠೆ ದೈವಿಕವಾಯಿನಂಚಿನ ಸಾಂತ್ರಿಕವಾಯಿನಂಚಿನ ಕರ್ಮನು ಸೇರಿಸೋಣರ ಆ ಒಂದು ದಾಯಿ ಮಾತ್ರ ಅಲ್ಲ ಮೂಲ ಧರ್ಮಗ ಅಪಚಾರ ಅವರ ಬಲ್ಲಿ ಆ ಮೂಲ ಧರ್ಮಗ ಅಪಚಾರ ಆಪಣೆ ಓಡೋದಿಗೆ ಅಂಟ ನಂಗೆ ತಂತ್ರ ಸಮುಚ್ಚಯಟ ಉಲ್ಲೇಖ ಆಯಿನಂಚಿನ ಅಂಶ ಅತ ಪ್ರತಿಷ್ಠಾ ಸ್ಥಾಪನಾದ್ಯನಂತರಂ ಸರ್ವ ಸುಪರ್ಣೇಸು ಸಮಾಚರೇತು ಉತ್ಸವಂ ದೇವಸ್ಥಾನಟ ಅಂಟ ದೇವಸ್ಥಾನಟ್ಟು ಪ್ರತಿಷ್ಠೆ ಆಯ್ಬೇಕು ಉತ್ಸವ ಅವಡು ದೈವಸ್ಥಾನಟ್ಟು ಆಚಾರ್ಯ ಪ್ರತಿಷ್ಠೆ ಅಂಟ್ಲ ಐಕ್ ಉತ್ಸವ ಅವಡ್ದಂಟ ಓ ವಿಧಿ ಬೋಡು ಆ ಪೂರ್ವಿಕವಾಯಿನ ವಿಧಿಯೇ ಬೋಡು ಈ ರೀತಿ ಕಾಲ ಬದಲಕ್ಕನೆ ಮಾಡ್ತಿರಲ್ಲ ಸೇರೋಡು ಬೊಕ್ಕ ಪೂರ್ವಿಕವಾತಿ ಇಂದು ಅಂತ ದಾಯಿಗೆ ಆಚರಣೆಗೆ ಇದ್ದಿನ ಅಂಟ ನಮ್ಮ ಜಾತೀಯವಾಯಿನ ಪದ್ಧತಿ ಎಂಚೈತಂಡೆ ಇದು ಒಂದು ವೇಳೆ ಏನು ಬಹಳ ಮುಕ್ತವಾದ ಪನೋಡಾಪುಂಡು ಪೂರ್ವಿಕವಾಯಿನ ಕಾಲಟ ಅಂಟ ಏನು ಪಣಿಕ್ಕರ್ ವಾಂತಿ ಚಾಲ್ರ ಕತ್ತಲ ಸರ್ ಒಟ್ಟಿಗೆ ಕುಳಿತು ಪಾತಿರ ಅವಕಾಶ ಅಂಚಿತ್ತೊಂದು ಕಾಲ ಐತಂಡ ಆ ಕಾಲ ಹೊಡ್ತು ನಮ್ಮ ದಿಂಜ ಮುಂದುವರಿತು ಇನಿ ಆಯನ ಕರ್ತವ್ಯ ಆಯಾಯ ಮಲ್ತೊಂತು ಬರ್ಪಣೆ ನಮ್ಮ ಪಿದಾಯ್ದಪ್ಪನಾಗ ಮಾಡ್ತಿರಲ್ಲ ಒಂಜಿನ ಒಣಪಣಂಚಿತ್ತ ಭಾವನೆಟ್ಟು ಸೇರೋಣ ಅಂಚಿತ್ತ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆಯ್ನಾಗ ವಿದ್ವತ್ ಜನರು ಸೇರೋಂತ ತೀರ್ಮಾನ ಮಾಡ್ತೇರಿ ಇಂಚ ಮಲ್ತಂಡ ದಾನೆ ಐಕೊಂಜಿ ಸರಿಯಾಯಿನ ಸ್ವರೂಪ ಕೊರತೆ ಅಡ್ತಾನೆ ಇತ್ತೆಲ್ಲ ಬೊಕ್ಕ ತಂತ್ರಗಳು ಒಂಜಿ ದೈವಿಕವಾಯಿನ ಚಿತ್ತ ಸಾನ್ನಿಧ್ಯನ ಪ್ರತಿಷ್ಠೆ ಮಾಡ್ತದೆ ನನ್ನ ದುಂಬುಗ ಆಚರಿಸೋಣ ತೋರ್ಮಡಿನ ನಿತ್ಯ ನೈಮಿತ್ಯಗಳನ್ನು ಮಾಡ್ತಾ ನಿರ್ಣಯ ಮಾಡ್ತದೆ ಐನ ಸಂಬಂಧಪಟ್ಟ ಕೈಟು ಕೊರ್ತು ಬುಕ್ ಐಕ್ ಪ್ರವೇಶ ಅವರ ಇಜ್ಜಿ ಆಯ್ನ ಓ ವಿಚಾರಟ್ಲ ಪ್ರವೇಶ ಅವರ ಇಜ್ಜಿ ಬುಕ್ ದಾನಾಟ್ಲ ಅಲ್ಲ ಅಶುದ್ಧಿ ಬತ್ತನಂದು ಬಂದಾಗ ಬುಕ್ ತಾಂತ್ರಿಕವಾಯಿನ ಜೊತೆ ಕರ್ಮಾದಿಗಳು ಬೋಡ ಆಯ್ನಾಗ ಮಾತ್ರ ಪ್ರವೇಶ ಆಪಣೆ ಐಟದ ಅಂಚಿಗೆ ಅಪಗ ಶುದ್ಧ ಮಲ್ಪಣೆಯರು ಇತೆ ಏನು ಕುಂಟಾರಟು ಒಳ್ಳೆ ಬುಕ್ ಕುಂಟಾರಟ್ ಬುಕ್ ದೈವತ ನೇಮ ಅಂತ ಕರಿತು ಭಂಡಾರ ಬತ್ತಿ ಕೂಡಲೇ ನಿಜವಾದ ಎಂಕುಳು ತಂತ್ರಗಳು ಏನು ಹೇಳ್ತಾರೆ ಒಂಜಿ ಕಲಶ ಪೂಜೆ ಮಳಪೇರೆ ಬಂಗದಾಲ ಅಜ್ಜಿ ಮಾತ್ರ ಆ ಸಂಪ್ರದಾಯ ಅಜ್ಜಿ ಅಲ್ಲಿ ಐನು ಕೊಂಡತ್ತು ಕೊಡಿಯಾಡಿಡ್ತು ಕೊಂಡತ್ತಿ ಬುಕ್ಕ ಉಳಾಯಿ ಕೊಂಡು ಹೊಡೆದಂಟ ಅಲ್ಲದು ಹಿಡ್ತು ಮಡಿಯೋಳೆ ಮುಳ್ಳ ಮಡಿವಾಳೆಂದ ಶುದ್ಧೀಕರಣ ಮಲ್ಪಣ ಆ ಮಡಿವಾಳ ಸಮಾಜದ ಹಾಕಲು ಬೊಂಡ ಅಭಿಷೇಕ ಮಾಡ್ತಿದ್ದು ಶುದ್ಧ ಮಲ್ಪಣ ಜಿತ್ನ ಸಂಪ್ರದಾಯ ಉಂಡು ಅಲ್ಲ ಅವೇ ಸಂಪ್ರದಾಯ ಬೋರ್ಡು ಆಯ್ತು ಒಟ್ಟಿಗೆ ಮೂರ್ತಿ ಆರಾಧನೆ ಮಲ್ಪಣ ಚಿತ್ತನ ಒಂಜಿ ಸಂಕೇತ ಆ ಸಂಕಲ್ಪ ಇತ್ನ ಇರ್ತಾವರ ಬುಕ್ಕದ ಕಾಲಟ್ಟು ದೈವಿಕವಾಯಿನ ಚಿತ್ತ ಸನ್ನಿಧಿಟ್ಟು ಆಚಾರ್ಯ ಪ್ರತಿಷ್ಠಿತ ಬುಕ್ ಒಂಜಿ ಕ್ರಮ ನಡ್ತೊಂತು ಬತ್ತಂಡು ಇನಿಕ್ಕಲ ಮಾಂತಿಯರ್ಲ ಸೇರ್ತಾ ಇನ್ನು ಪಾಲಿಸುವಂತ ತೋರ್ಪಣ ಚಿತ್ತ ವ್ಯವಸ್ಥೆ ಉಂಟು ನನ್ನ ದುಂಬಗಳ ನಮ್ಮ ತೂಡಾಯಿನದಾಯ್ತು ಒಂದಿಗೆ ಅಂಟ ಒಂಜಿ ವಿಚಾರೊಟ್ಟು ಕರಿತು ಪೋಯಿನ ಚಿತ್ತ ಕಾಲಘಟ್ಟದ ವಿಚಾರವನ್ನು ನಮ್ಮ ವಿಮರ್ಶೆ ಮಲ್ಪೊಳಿ ಮಾತ್ರ ಈ ಕಾಲೊಟ್ಟು ಅನುಷ್ಠಾನಟ್ಟು ಹೋಗುಂಡೋ ಅವು ಪರಿಪೂರ್ಣವಾದ ತಪ್ಪು ಒಂದು ಪಡೆಯರ ನಂಗೆ ಅವಕಾಶ ಇಜ್ಜಿ ದಾನಂಡ ಅವು ಕಾಲ ಹಿಂದೂ ಧರ್ಮದ ಸಿದ್ಧಾಂತ ಕಾಲ ಧರ್ಮಗ ಅನುಸಾರವಾದ ಪರಿವರ್ತನೆ ಮಲ್ಪನೆಟ್ಟು ತಪ್ಪಿಜ್ಜಿ ಮಾತ್ರ ಮಾಂತಿರ್ಲ ಸೇರೋಡು ಇತ್ಯ ದಾನ ಅನ್ನೋದಕ್ಕೆ ಆ ರೀತಿ ಪ್ರತಿಷ್ಠೆ ಆಯ್ನ ಇಡ್ತಾವರ ಅಲ್ಲಿ ಎಂಕ್ಳು ಪ್ರತಿಷ್ಠೆ ಮಳಪುವ ಪಣಿಕರ್ವತ್ತು ಅಲ್ಲಿ ದೈವತ ನೇಮ ಮಳಪುಯರು ಎಂಕಳೊಳೈತ ಬಾಂಧವ್ಯಲೇ ಹೆಚ್ಚಾಪಣಜಿತ ಪರಿಸ್ಥಿತಿ ನಿರ್ಮಾಣ ಆತಂಡೆ ಮೂಲ ಸ್ವರೂಪಗೂ ಧಕ್ಕೆ ಬರಂದನಲ್ಕ ಸಮಾಜ ಮಾತ ಏಕತ್ರರಾದ ಅವು ಮಲ್ತಿನೆಟ್ಟು ಆ ರೀತಿಲ ಒಂಜಿ ಇಜ್ಜಿ ಸಮಾಜದ ಒಂಜಿ ಸಂಘಟನಾತ್ಮಕವಾದ ಬರೆಯರ ಸಾಧ್ಯತೆ ಉಂಡು ತಂತ್ರಿದಾರು ಪ್ರತಿಷ್ಠೆ ಮಲ್ತದು ಅಕಲೆಗೆ ಒಪ್ಪಿಸದಾಯಿ ಬೊಕ್ಕ ಒಲ್ಲ ಅಶುದ್ಧಿಯಾಪನಂಚಿತ್ತನ ಸಂದರ್ಭ ಬರ್ಪನಂಚಿತ್ತನ ಅವಕಾಶಗಳುಂಡು ಪಣದು ಸ್ಪಷ್ಟ ಆಯ್ತ ಬಗೆಟ್ಟು ತೆರಿಪಾಯಿರೊಂಜಿ ಕರೆಕಾತಂದುಂಡು ನಮಸ್ಕಾರ ನಮಸ್ತೆ ಕತ್ತಲ್ ಸರ್ ಪನ್ಲೆ ನಮಸ್ಕಾರ ಅರುಣ್ ಬಂದು ಬೆಂಗಳೂರು ಪದರದ ಪನ್ಲೆ ಮಾತಾಡಿಲ್ಲ ನಮಸ್ಕಾರ ಸಲ್ಮೇಲು ಕತ್ತಲ್ ಸರ್ಗ ಇರ್ನ ಅಪಾರವಾಯಿನ ಜ್ಞಾನ ಭಂಡಾರ ಶಕ್ತಿ ಎನ್ನ ಸಲ್ಮೇಲು ಎನ್ನ ಜ್ಞಾನದಾಲೆ ಜಲೆ ಮುಕ್ಕಳ್ಳ ಪೂರ ಬೆಜ್ಜಿದ ತರಟೆ ಜಿಂಜವನ್ನಾತಿ ಎಂಕಲೆಲ್ಲ ಪೂರ ಇರದ ಎಂಕಲೆಲ್ಲ ಒಂಚೂರು ಜ್ಞಾನ ಪೋಂದ ಎಂಕಲ್ ಪರವರುಡಿಪ್ಪುನ ಜವನರು ದೈವದ ಬಗ್ಗೆ ಒಂದು ಪ್ರೀತಿ ಬರ್ರ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಬಾರಿ ನಿಗಲಿಗ ಸಲ್ಮೇಲ್ ಪನ್ನಡ ಎಂಕಲ್ ಬೊಕ್ಕ ನಿಗಲ ಜ್ಞಾನಶಕ್ತಿ ಸಲ್ಮೇಲ್ ಪನ್ನಡ ದಯಕೊಂಡ ಎಂಕಲ್ ಮಸ್ತ್ ಗೊತ್ತಾನ ವಿಷಯ ಪೂರ ಎಂಕಲ್ ತೆರೆಯೊಂದಿಲ್ಲ ಅಂಚನೆ ಎನ್ನ ಒಂಜಿ ಕಿಂಜ ಜಿಜ್ಞಾಸೆ ಉಂಡು ಕತ್ತಲ್ ಸರ್ ಮಲ್ಪಡು ಎಂಕಲ ಸೈಡ್ ಚಿಕ್ಕ ದೈವ ಅಂತ ನಂಬೇರು ಇದಗೂ ಬಡಕಾಯಿ ಸೈಡ್ ಇರಗೆ ಗೊತ್ತಾಯ್ತ ಮಾಹಿತಿ ಐತ ಬಗ್ಗೆ ಪುಟ್ಟು ಪ್ರಭು ಪನ್ನಡ ಎಂಕಲ್ ಇಲ್ಲ ನಂಬೇರ ಪ್ರಧಾನ ದೈವ ಅದೆಂಚಿ ಬಡಕಾಯಿ ಸೈಡ್ ಪೂರ ಪ್ರಧಾನ ದೈವ ನಂಬೇರ ಚಿಕ್ಕು ದೈವತೆ ಚಿಕ್ಕ ದೈವನ ಚಿಕ್ಕಮ್ಮ ಪಂಪರು ಅವು ಮಾವನ ಕಟ್ಟೆರು ಉಂಡವು ಅಂದ್ ಯಾನುದೇನ ಬಡಕಾಯಿ ಮರ್ಗಿಲ್ದ ಒರಿಯನ ಕನಪೆ ದಾಯಕಂಡ ಈ ಬಗೆಟ್ ಇಂಚಿದ ಮರ್ಗಿಲ್ ಇಜ್ಜೆ ಇಜ್ಜೆಂಕ ಐತ ಬಗ್ಗೆ ಜ್ಞಾನ ಲಜ್ಜಿ ಇಜ್ಜಂದ ನಮ್ಮವೇನ ಪಂಡದ ಅಪೂರ್ಣ ನೆನ್ಕೊರ್ಪನವ ಸರಿಯತ್ ಇನಿತ ನಮ್ಮೊಟ್ಟಿಗೆ ಕುಂಟಾರ ರವೀಶ್ ತಂತ್ರಿಲು ಬ್ರಹ್ಮಶ್ರೀ ಪಣಿಕರ್ ಉಳ್ಳೇರು
ಗೋಪಾಲಕೃಷ್ಣನಲ್ಲಿ ಇರ್ದಾಲ ಪಾತೆರಿರುಂಡೆ ಈ ಬಗೆಟ್ ಬೊಕ್ಕೊಂಜಿ ಎನ್ನ ಒಂಜಿ ಕ್ವಶನ್ ಉಂಡು ಒಂದು ಗುಳಿಗ ತುಳಸಿ ಕಟ್ಟೆನ ಮುಟ್ಟಲಿಯಾ ಅಂದು ಗುಳಿಗನ ಪಾತ್ರೆ ಗುಳಿಗ ಪಾತ್ರಿ ಗುಳಿಗ ಗುಳಿಗ ಪಾತ್ರಿ ಅಥವಾ ಗುಳಿಗ ಆವೇಶ ಬತ್ತಿನಪ್ಪ ತುಳಸಿ ಕಟ್ಟೆ ಮುಟ್ಟೋಲಿಯಾ ಎಡ್ಡೆ ಪ್ರಶ್ನೆ ಅಂಚನೆ ಅಂಚನೆ ಕತ್ತಲ್ ಸರ್ ಒಂದೊಂದು ವಿಷಯ ನಿಕಲ ಫೋನ್ ಎಡಗಲ ತಿಕ್ಕೋಜಿ ಅಂಚರ್ಬೋದು ಬಡಕೈ ಮರ್ಗಿಲ್ದಾಗಲ ಎಡಗ ಬರ್ತೀನಪ್ಪ ವೇದ ಬಗ್ಗೆ ದಯವಿಟ್ಟು ಒಂದು ವಿಮರ್ಶೆ ಮಾಡ್ತೀನಿ ನಿಕಲ ಪ್ರೋಗ್ರಾಮ್ ಎಡಗಲ ಲೈವ್ ಇಟ್ಟು ತೋರಾಜಿದ್ರೆ ಬೇರೆ ಟೈಮ್ ಖಂಡಿತ ಯಾನೊಂದೇನೆ ಪಟ್ಟಿ ಮಲ್ತೊಂದುಲ್ಲೆ ಏರೆಗೆ ಚಿಕ್ಕು ದೈವ ಬಡಕೈದ ಮರ್ಗಿಲ್ದ ಅರೆಲ್ಲತ್ತದೆ ಖಂಡಿತ ಕೇನಗ ಖಂಡಿತ ಖಂಡಿತ ಒಂದೊಂದು ದಯವಿಟ್ಟು ಕೇಳ ಸೊಲ್ಮೇಲೆ ಕರೆ ಮಲ್ತೇನಕ್ಕೆ ಸೊಲ್ಮೇಲೆ ಗುರುಗಳೇ ಪಾತ್ರೆ ದುಮುಗಣಕ ಅಂಡ ಗುಳಿಗ ದೈವ ಆವೇಶದ ಪೊರ್ತುಡು ತುಳಸಿ ಕಟ್ಟೆನ ಮುಟ್ಟೋಲಿಯಾ ಅಂತ ಒಂಜಿ ಪ್ರಶ್ನೆ ಎನ್ನ ಅಭಿಪ್ರಾಯ ಈ ದೈವಿಕವಾಯಿನಂಚಿತ್ನ ಬೊಕ್ಕ ನೇಮತ ಸಂದರ್ಭಟ್ ಕೆಲವು ಇಲ್ಲಾಳು ಬರ್ತು ಪೇರು ಬರ್ಪುಣೆ ಅಂಚಿತವಂತ ಕ್ರಮ ಒಪ್ಪುನಾಗ ಎಂಕ್ಲ ಇಲ್ಲಾಳು ವಿಷ್ಣುಮೂರ್ತಿ ಒತ್ತೆಕೋಲ ಆಯ್ನಾಗ ವಿಷ್ಣುಮೂರ್ತಿ ಬರಿಯರುಂಡು ಆ ಬಂದಾಗ ವಿಷ್ಣುಮೂರ್ತಿಗೆ ದೈವಗೆ ಕಾರದೆಕ್ಕೆರೆತ್ತಿನ ನೀರ್ನ ದೀಡುನೇ ತುಳಸಿ ಕಟ್ಟೆಟ್ಟು ಆ ಕಾರದೆಕ್ಕ ತಾಯ್ಬೇಕು ಆ ತುಳಸಿ ಕಟ್ಟೆಯನ್ನು ಸ್ಪರ್ಶ ಮಾಡ್ತದೆ ಬರ್ಪಣೆ ದಾನವಂಟ ನಮ್ಮ ಇಲ್ಲಾಳು ಬೊಕ್ಕ ತುಳಸಿಗೆ ದೀಪದೀರುಣೆ ಹೆಚ್ಚಿಲ ಪೊಂಜೋಗಳು ದೀಪದೀರುಣೆ ಮಾತ್ರ ಹೆಚ್ಚಿತಿಲ್ಲ ಅಟ್ಲ ಆ ಸಂಪ್ರದಾಯ ಉಂಟು ಅಪ್ಪ ಆ ರೀತಿ ಉಪ್ಪನಾಗ ನಮ್ಮ ಆರಾಧ್ಯ ಮೂರ್ತಿ ಆಯ್ನಂಚಿತ್ನ ದೈವ ಐನು ತುಳಸಿ ಕಟ್ಟೆನ ಪತ್ಯಾರ ಆ ಒಂದು ಅನ್ಪಣಜಿತ್ ಒಂಜಿ ಸಂಪ್ರದಾಯ ಒಳ್ಳೆ ಇಜ್ಜಿನ ಅನ್ಪುಣ ಎನ್ನ ಕಲ್ಪನೆ ಐಟು ಒಂಜಿ ಸಂಗತಿ ಪನೊಲಿ ಯಾಕಲೆಗೆ ಗುಳಿಗಾಗ ಒಂಜೊಂಜಿ ಮರ್ಗಿಲ್ದ ಒಂಜೊಂಜಿ ಆರಾಧನೆ ಪುಂಡು ಅಶುದ್ಧಿ ಬಂಡ ಇತೇಂಜಿ ನಮ್ಮ ಕೋರಿ ಪುರ ಒಂದು ಮಂಟನ ಸಂದರ್ಭಡು ಕೋರಿ ಒಂಜಿ ಮುಟ್ಟ ರಕ್ತ ಮುಟ್ಟಿನ ಸಂದರ್ಭಡು ಮುಟ್ಟಂದಿತ್ತಂಡೆಡ್ಡೆ ಅತಿ ಪಣಪನೆ ಗುಳಿಗೆ ದೈವ ಮುಟ್ರೆ ಬಲ್ಲಿಂದತ್ತು ಕೋರಿ ಕೊಯ್ತದು ಬಿಚ್ಚದು ಅವೊಂಜಿ ಈ ಮರ್ಗಿಲ್ದ ಅವಿನೊಂಜಿ ತಿನ್ಪುನ ಪುರ ಕ್ರಮ ಉಂಡು ಆ ಸಂದರ್ಭ ಮುಟ್ಟಿಜಿಂಡ ಎಡ್ಡೆ ಅಂಚಂದವೇನು ಗುಳಿಗ ದೈವ ಮುಟ್ರೆ ಬಲ್ಲಿ ಮಣಪು ನಾವು ಇದು ಏನು ಎನ್ನ ಅನುಭವನೆ ಮಣಪುಂಟ ಇದು ಏನು ಎಕ್ಕಡ ಬಂಡೆ ವಿಷ್ಣುಮೂರ್ತಿ ಅಂಕ್ಲೆಲ್ಲ ಬರ್ಪುಂಡು ಒಂದು ಮಾತ್ರ ವಿಷ್ಣುಮೂರ್ತಿ ಬರ್ಪುಣ ಏಪ ಒಂದು ಗಂಟ ಅಲ್ತ್ ಬುಕ್ ದೈವ ಲಕ್ಕ ತಾಯಿ ಕೂಡ್ಲೆ ದೇವರನ್ನ ದರ್ಶನ ಮಾಡ್ತದೆ ಇಲ್ಲಾಡೆಗೆ ಬತ್ತದ ಪೋಯಿ ಬುಕ್ಕನೆ ಬಾಕಿತ್ನ ಅಸುರ ಕ್ರಿಯೆ ಪ್ರಾರಂಭ ಆಪುಣೆ ಶುದ್ಧಿತ ಸಮಯಟ ಬರೋಡು ಸರಿ ಶುದ್ಧಿದ ಸಮಯಟ ದಾಗಂಡ ತುಳಸಿ ಕಟ್ಟೆಗೆ ಕೊಡ್ತೇನೆ ಅಂಚಿತ್ತನ ಒಂಜಿ ಪ್ರಾಧಾನ್ಯತೆ ಒಂಜಿ ಸ್ಥಾನ ಉಂಡು ಅವು ಎಡ್ಡೆ ಕುಡೊಂಜಿ ಯಾನ ಈ ಪೊರ್ತುಡು ಪಣ್ಪಿಂದಾದೆ ನನ್ನ ಅಪ್ಪಯ್ಯ ಪಲ ಪಣ್ಪುನುಂಡು ನೇಮಡು ಇಪ್ಪುನೇ ಜನಕ್ಲೆಗೆ ಭಯತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ಪನವು ಐತ ಎಂಚಿನ ಕಟ್ಟುಕ್ರಮ ಉಂಡ ಉಗ್ರ ಕ್ರಮಕುಲುಂಡ ಪ್ರತಾಪ ಇಂಚಿನುಂಡ ಅವೇನು ಪೂರ ಪ್ರದರ್ಶನ ಮಲ್ಪನ ಸಂದರ್ಭಡು ಬೊಕ್ಕೊರೆಗೂ ತೊಂದರೆ ಬಲ್ಲಿ ಅವಳು ದೀತಿನಂಚಿತ್ತಿನ ದೇವರಿಗೆ ದೀತಿನ ಕಾಣಿಕೆ ತಂಟ್ರೆ ಬಲ್ಲಿ ಅವಳು ದೀತಿನಂಚಿತ್ತನ ದೀಪಗೂ ತೊಂದರೆ ಬಲ್ಲಿ ಅತ್ತಂಡ ಒಂಜಿ ಕಾಣಿಕೆ ಕೈಕಾಣಿಕೆಲೆ ಪೂರ ಮಗ್ರೆ ಬಲ್ಲಿ ಚೋರನ ಬೂರ ಅಂದಿ ಲೆಕ್ಕ ಅವು ಬುಡ್ದು ನಿಖಲ್ನ ದೇಹ ದಂಡನೆ ಮಲ್ತಂಡ ಅವು ಆತ ಮಲ್ಲ ವಿಷಯ ಅತ್ತು ಐಡ್ದು ಬೊಕ್ಕೊರೆಗೂ ತೊಂದರೆ ಬಲ್ಲಿ ಒಂಜಿ ಒವೇ ದೈವದ ಕೆಲಸ ಅನಾಗ ಒಂಜಿ ನಮ್ಮ ದೀಪ ಮಗುರ್ನ ವಾದಿಪ್ಪು ಅತ್ತಂಡ ಕೈಕಾಣಿಕೆ ದೀನಕ್ಕೆ ತುಳಸಿ ಕಟ್ಟೆದಲ್ಪ ಕೈಕಾಣಿಕೆ ದೀಪನ ಕ್ರಮ ಉಂಡು ಐಕ ದೊಂಕುಡುದು ಬೊಪ್ಪ ನಾವು ಮುಂದೇನಂತೆ ಜಾಗೃತೆ ಮಲ್ತಂಡ ಎಡ್ಡೆ ಅಂತ ಒಂದು ನಮ್ಮ ಎಚ್ಚರಿಕೆ ಇಂಚ ಬೊಪ್ಪ ಪನ್ಪನ ಪಾತ್ರೆ ಉಂಡು ಆತು ಜಗಂಡು ಎಂಕ್ಲಿಡ್ದು ತುಂಬ ಭಾರಿ ಆತಂಡು ಎಲ್ಲಿ ಒಪ್ಪನಾಗ ಜವನಾದಿಗೇಡು ದೈವದ ಕೆಲಸ ಮಲ್ಪನ ಎಂಕ್ಲಿಡ್ದು ರಾಪುಂಡು ಅಪ್ಪಗ ಪಪ್ಪ ಬದು ಪೆಟ್ಟು ಬಾಡ್ರಿ ಐಜ ಮನ್ಪೆರೆ ಬಲ್ಲಿ ಅವು ಸರಿ ಓಡು ಯಾಪಲ ದೈವದ ಕೆಲಸ ಮನ್ಪನ ದಾಯ್ತಕ್ಕೆ ಈತ ಜಾಗೃತೆ ಡುಪ್ಪುಡು ಜಾಗೃತೆ ಬಂಡ ಐಕ ಐತವೇನ ಶಿಸ್ತುಂಡು ಅಂತ ಅವು ಜ್ಞಾನ ಬತ್ತಾನಾಗ ಜವನಾದಿಗಳ ಜ್ಞಾನ ಬತ್ತಾನಾಗ ಐತ ಬಗ್ಗೆ ಸರಿಯಾದ ನಮ್ಮ ಐಗೆ ತೊಂದರೆ ಆವಂದಿಲ್ಲಕ ನಡವಳಿಕೆಗೆ ಅನುಭವ ಬರ್ಕೊಂಡು ಒಂಜಿ ಕರೆಗಾತಂದ ನಮಸ್ಕಾರ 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 ಏರು ಬಾತಿರಂದುಲ್ಲ ಸರ್ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೋಲ್ತರದು ಸುರೇಶ್ ಪೂಜಾರಿ ಬಾತೇನೆ ಉಡುಪೀಡು ಸುರೇಶ್ ಅಣ್ಣ ಬಲ್ಲೆ ಉಡುಪಿ ತಾಲೂಕು ಉತ್ತೂರು ಗ್ರಾಮ ಏನ ಪ್ರಶ್ನೆ ಪಂಡ ಬಟ್ ಬಿನ್ನರಿಗೆ 4 ಜನಕ್ಕೆ ನಮಸ್ಕಾರ 3 ಜನಕ್ಕಲ್ಲ ಬಿನ್ನರಿಗೆ ಏನು ಪ್ರಶ್ನೆ ಬಂಡ ಪಲ್ಲೆ ದೇವರಿಗೆ ಮಂತ್ರ ದೈವಕ್ಕೆ ತಂತ್ರ ಪಂದಕ್ಕೆ ಅಂದೇನು ತಂತ್ರ ಪಂದಾಗ ದೈವನಿಂದ ದೈವದ ಜಾಗಗಳನ್ನು ಗಮನಿಸಲು ತಂದೆ ಕೊಂಚ ತಂತ್ರದ ಬಗ್ಗೆ ತಂತ್ರಲ್ಲೊಂದು ಕೇಳಿ ಖಂಡಿತ ಎಡ್ಡೆ ಪ್ರಶ್ನೆ ಕೇಂದರೆ ದೇವರಿಗೆ ಮಂತ್ರ ದೈವಳಿಗೆ ತಂತ್ರ ಅವು ಒಕ್ಕಣಿಡು ಮಗುಲು ಮದುವಂಡ್ವಿನಗಳು ಫಣ್ತೀರಿ
ಹೌದಾದ ಎಡ್ಡೆ ಪ್ರಶ್ನೆ ತಂತ್ರಿ ಲೈಕ್ ನೋಡುವ ಎರಡು ದುಂಬಿ ಮೇರಡು ಒಂಜಿ ಪರಿಚಯ ಮಾಡ್ತಾನೆ ಕೃಷ್ಣ ತುಳುಟು ಬಾತಿರಲಿ ನಮ್ಮ ಮಲಯಾಳ ಜಾಸ್ತಿ ಬಾತಿರ್ ನೀರು ಅಂಡ ಈ ಪಣಿಕ್ಕರ್ ನಿಗಲ ಮೂಲ ಮಳವೇರು ಪಂಡದಾದ ಮಳವೇರು ಪಣಿಕ್ಕರ್ ಆಪನ ಎಂಚ ಬೊಕ್ಕ ಈರು ಈ ದೈವದನಕ್ಕೆ ಬರಿಯರೆ ಕಾರಣದ ಎಂಕಲ್ನ ಕಾರಣ ಎಂಕಲ ಮೂಲತಃ ಮಲೆವರ ಪಂಡ ಸಮುದಾಯ ಜಾತಿಯಿಂದ ಒಂದು ಪಣಿಕ್ಕರ ಆಪಣೆ ಬುಕ್ಕ ಮತ್ತು ಕಟ್ಟದು ಊತ ಆತು ಒಂಜಿ ಕಲ್ತದ ಪೂರ ಆತಾಯ ನಡಿತು ಬುಕ್ಕ ಊರು ತಕ್ಕಳ ಅತ್ತು ಒಂಜಿ 10 ಜನ ಜೇರ್ತು ಮಲ್ಪನ ಜನ ಬುತ್ತ ಇತ್ತನ ಅಲ್ಪ ಅಂಡಲ್ಲ ಇದ್ದಿಂದ ಒಂಜಿ ಜನ ಕರಿಪುಣ ಅಂಡಲ್ಲ ಅಲ್ಪಡ ತಕ್ಕಲಿಗೆ ಒಂಜಿ ಮನಸ್ಸು ಒಂದು ಆತು ಬುತ್ತ ಕಟ್ನ ಎಡ್ಡೆ ಒಂದು ನಮಗೆ ಊರಿಗೊಂಜಿ ಎಡ್ಡೆ ನರ್ಮಾಣಿ ಅಂತ ಒಂಜಿ ಪಣಿಕೆರ ಸ್ಥಾನ ಕೊರತು ಬೋಡೊಂದು ಪಡ್ದು ಪಣಿಕೆರ ಮಾಡ್ಪುಣಿ ಆ ಪಣಿಕೆರ ಮಾಡ್ಪುಣಿ ಬಂಡ ಪಣಿಕರ್ ಮಲ್ಪನ ಕ್ರಮ ಪಣಿಕರ ಮಾಲ್ಪನ ಕ್ರಮ ಉಂಡ 10 ಜನಕ್ಕೂ ಸೇರತ್ತು ಪಣಿಕರ ಮಾಲ್ಪುಂಡ ಪಣಿ ಆಕ್ಲೆ ದುಂಬೆ ಪಣಪೇರು ಇಂಕ್ಲ ಒಂಜಿ ಬಳೆ ಕೊರೋಡು ಅಪ್ಪ ಪಣಿಕರ ಇಂಚಿನ ಜನ ಬೂತ ಕಟ್ಟೋಡು ಬಂದ್ಬಿಡು ಇಂಕ್ಲ ಒಂದೇಟು ಏರು ಬೂತ ಕಟ್ಟನ ಫಸ್ಟ್ ಬೂತ ಕಟ್ಟನ ಒಂಜಿ ಹುಡುಗಿ ಅಂಡಲ ಪಂತ ಪ್ರಾಯ ಹೋಯಿನ ಆ ಜನಕ್ಕೂ ಬಳೆ ಕೊರೋಡು ಬಂಡ ಆ ಜನ ಪುದಾರ ಪಂಡಿತ್ತು ಇನಿ ಆ ಬೂತ ಕಟ್ಟೋಡು ಬಂದು ಆ ವಿಷ್ಣುಮೂರ್ತಿ ಅಂಡ್ಲ ರಕ್ತೇಶ್ವರಿ ಅಂಡ್ಲ ಓ ಬೂತ ಅಂಡ್ಲ ಆ ಬೂತ ಕಟ್ಟಿರ ಬಂದ್ಬಿಟ್ಟು ಆ ಬೂತ ಕಟ್ಟಿತು ಬಳೆ ಕೊರ್ಪಣೆ ಬಳೆ ಬೂತ ವಿರಿತ ಆದ ಬೂಳೆ ಕೊರಿಯರುಂಡತ್ತ ಬೂತ ಕರಿ ಆ ಪೂರ್ತು ಬಳೆಯೆಲ್ಲ ಒಂದು ಪಟ್ಟಲ ದೀರ್ತು ಬಳೆಯ ಪಟ್ಟಲ ಅದು ಕೊರಿಯರಿ ಆ ಕೊರ್ನೆಡ್ತ ಬುಕ್ಕ ಈ ಬಳೆಯನ್ನು ಆ ಕೊರ್ನ ಅಕ್ಕಳು ಮಾತೆಲ್ಲ ಸೇರ್ತು ಅಲ್ಪದ ಕುಟುಂಬದಗಳಂಡ ಇತ್ತು 10 ಜನ ಅದು ಸೇರ್ತು ನಮ್ಮ ತಂತ್ರಜ್ಞಾನ ಪೋದು ಪಂಡದು ಅಲ್ಪಾಡ್ದು ಮಾಯ್ಪಾಡಿಗೆ ಓಡು ಮಾಯ್ಪಾಡಿ ಅರಮನೆಗೆ ಓಡು ತುಳು ಪಂಡಗ ಪಡಿ ತಂಚಿಂಚು ಆವು ಪಂಡ ಏನು ಮಲೆಯಾಳ ತಂಚು ಅಂತಾರೆ ಮಾಯ್ಪಾಡಿ ಅರಮನೆ ಪೋತು ಅಕ್ಳು ಬಳೆ ಕೊರ್ನ ಅಕ್ಳು ಪನ್ನೋಡು ಬಳೆ ಇಂಕ್ಲೆ ಕೊರ್ನ ಅಕ್ಳು ಅಲ್ಪ ಪೋತು ಪನ್ನೋಡು ಇಂಚಿನ ಗ್ರಾಮದ ಒಂಜಿ ಜನಕ್ಕೂ ಇಂಕ್ಲು ಬಳೆ ಕೊರ್ತ ಬಳೆ ಕೊರ್ನ ಆ ಜನಕ್ಕೂ ಪುದಾರಲೆಪ್ಪಡು ಪಣಿಕ್ಕೆರ ಸ್ಥಾನ ಕೊರೋಡು ಐಕೆ ಇಂಚಿತ್ತಿನ ದೈವೋಗ ನೇಮ ಕಟ್ರೆ ನಿಘಂಟು ಮಲ್ತದ ಅರೆಗೆ ಪಣಿಕ್ಕಾರ ಸ್ಥಾನ ಕೊಡ್ದು ಪುರಾಪುಲೆಪ್ಪೋಡು ಪುರಾಪುಲೆಪ್ಪೊಡು ಪಂಡಿತು ಅಕ್ಲೇಟ ಪಂಡಿತು ಅಲ್ಪಡ್ತು ಅಕ್ಲೆ ಬರೋಡು ಬತ್ತದ ಬುಕ್ಕ ಇಂಕ್ಲೇನ ಎತ್ತೊಂದು ಪೋಡು ಇಂಕ್ಲೇಂಟ್ ಆಡೆ ಪೋಡಂಡ ಈ ಬಳೆ ತೀರ್ಥ ಆರು ಆಚಾರ ಲೆಪ್ಪೊಡಂಡ ಈ ಬಳೆ ತೀರ್ಥ ಲೆಪ್ಪೊಡ್ ಪಣಿಕ್ಕೆರಂದು ಲೆಪ್ಪೊಡಂಡ ಎಂಕ್ಲ 4 ಪಣಿಕ್ಕೆರ ನಕ್ಲು ಒಟ್ಟು ಬೇತೆ ದುಂಬು ಪಣಿಕರ ಆತಿನ 4 ಪಣಿಕರ ನಕಲು ಬೋಡು ಅಕ್ಳು ಬತ್ತದ ಇಂಕ್ಲಿಗೆ ಅವು ಕಲ್ಪಾತ ಕೊರೋಡು ಈ ಪಣಿಕರ ಆಪಣೆಯಾಗ ಕ್ರಮ ಗೊತ್ತೇವು ಬೋಡತ್ತ ದುಂಬು ಪಣಿಕರ ನಕ್ಲು ಬತ್ತದ ಆಡ ದೇವಸ್ಥಾನ ಹೋಗ್ಬೋದು ಮೈಪಾಡಿ ದೇವಸ್ಥಾನ ಹೋಗ್ಬೋದು ರಾಜರಾಜೇಶ್ವರಿ ದೇವಸ್ಥಾನ ಅಲ್ಪ ನಮ್ಮ ಒಂದು ಪಂಡದು ಬೊಕ್ಕ ಅರಸುಲೇಟ ನಮ್ಮ ಒಂದು ಕಾಣಿಕೆ ಬರೋದು ಹಿರಿಯರು ಉಂಟು ಅವಾಕ್ಲಿ ಎಂಕ್ಲೆಲ್ಲ ಎತ್ತೊಂದು ಹೋಯ್ನಕ್ಲಿ ಕಾಣಿಕೆ ಬರೋದು ಇಡ್ತಾರೆ ಕಾರು ಪತ್ತದ ಆದರೆ ಅಕ್ಲಿ ಪನ್ಪೇರಪ್ಪ ಅಲ್ಪ ಅಲ್ಪ ಪೂಜೆ ಅಲ್ಪ ರಾಜರಾಜೇಶ್ವರಿ ದೇವಸ್ಥಾನ ಪೂಜೆ ಹಾಕೊಂಡು ಆ ಪೂಜೆ ಹಾಕೊಂಡಾಗ ಬಟ್ಟಲು ಪನ್ಪೇರು ನಿಲ್ಬೋದು ಮೀದು ಬಲ್ಲೆ ಬಂದಾಗ ಎಂಕ್ಲ ಪೋತಲ್ಪ ಎಂಕ್ಲೆ ನೀ ಹೊಸ ಪಣಿಕರ ಹಾಪಿನ ಜನರು ಮೀಪಾಡು ಮೀಪಾತ್ ಬತ್ತದು ಹೊಸ ಕುಂಟು ಹೊಸ ಅಂತ ಪೂರ ಸುತ್ತದು ಕೆಂಪು ಗುಂಟು ಅಂತ ಸುತ್ತೋಡು ಕೆಂಪು ವಸ್ತ್ರ ಬೊಡ್ದು ಸುತ್ತದ ಐತ ಮಿತ್ತು ಕೆಂಪು ಒಂಜಿ ಸಾಲು ಕಟ್ಟೋಡು ಈಗ ಕಟ್ಟದು ಅಲ್ಪ ಐತಿ ಈ ಬಳೆಯೆಲ್ಲ ಬಟ್ಟಿಲ್ಲ ಕೊರತು ಅಲ್ಪ ಅರ್ಥ ಆರು ಕೊರ್ಪೇರು ನಮ್ಮ ಗೈಟ್ ಕೊರತು 6 ನಮ್ಮ ಬಾಕಿತನ ಪಣಿಕರ್ನಕ್ಲು ಬರ್ತದೆ ಅಕ್ಲಿ ಬಳೆ ಪಾಡೋಡು ಅರಸುಲು ಪಣಿಕರ್ನಕಲ್ನ ಕೈಟ್ ಕೊರತು ಆ ಬಾಕಿ ಪಣಿಕರ್ನಕಲ್ ಹೊಸ ಪಣಿಕರ ಆಪನಾಗೆ ಕೈಕ ದೀಡ್ಡುಡ ಬಲತ ಕೈಕ ದತ್ತ ಕೈಕ ಬಲದ ಕೈಕ ಅವು ಆಕೆ ಕ್ರಮ ಉಂಟು ನಾಮವಂತ ಪಾಡಿರೋಂಡು ದುಂಬದ ಪಣಿಕರ್ನಕಲ್ ಪಾಡದಾಗ ನಾಮವಂತ ಪಾಡದು ಆ ಬಳೆ ದೀಡ್ತಾದು ತಂತ್ರದಾಡ ಕೊಂಚಿ ಐಟು ಕ್ರಮಟ್ಟು ಲೆಪ್ಪುಣ ಅಂಜುಂಡು ತಂತ್ರಧಾರೇನೆ ಇಂಕ್ಲ ಅಲ್ಲಿ ಪಾಡ ಒಂದು ಅರಸರೇನು ಆ ಲೆಪ್ಪುಣ ಕ್ರಮಟ್ಟು ಇಂಕ್ಲಲ್ಲಿ ಎತ್ತದ ಅಲ್ಪ ಕೈ ಮುಗಿತಾನಾಗ 6 ಉಳ್ಳ ಇಡ್ತು ಲೆಪ್ಪೇರು ಇದು ಕೃಷ್ಣ ಪೋತು ಕೃಷ್ಣ ಪಣಿಕೆ ತೆನ್ನಾಂಟ ಅಂಚ ಅದು ಪುದರ್ ಪಂಪುನದು ಪಣಿಕರ್ ಕೃಷ್ಣ ಪಣಿಕರ್ ಮೂಜಿ ಸರಿ ಪುರಪುಲೆಪ್ಪುಡು ಆ ಲೆತ್ತ ಅನಾಗ ಬುಕ್ಕ ಎಂಕ್ಲ ಬಾಕಿ ದನಗಳಿಗೆ ಪಣಿಕರಿಂದ ಲೆಪ್ಪುಳಿ ಆ ಲೆತ್ತು ಬತ್ತು ಈ ಪಣಿಕರ ಅದು ಇಲ್ಲಾಡೆ ಬತ್ತು ಎಂಕ್ಲ ಇಲ್ಲಾಡೆಗೆ ಬರ್ಪಾತ ಇಲ್ಲಾಡೆ ಬಂದಾಗ ಪಣಿದ ಗಮ್ಮತ್ತು ಮಾಡ್ತದೆ ಆಕೆಂದು ನಮ್ಮ ಉಪ್ಪು ಮದ್ರ ಪಾಯಸ ಮಾಡ್ಪೇರಂಡು ಅವು ಮಾಡ್ತು ಆಕ್ಳು ಬರೋಡು ಈ ಬಳೆ ಕೊರ್ನಕಲು ಇರ್ನಿಲ್ಲಡೆ ಬರೋಡು ಅನ್ನದಾನ ಅಕ್ಳಿಗೆ ಕ್ರಮ ಮಾಡ್ತದೆ ಅಕ್ಳು ಅರಿವಂತ ಪಾಡಿರಂಡು ಈ ಪಣಿಕರ ಸ್ಥಾನದ ಅರಿವಂತ ಪಾಡಿದು ಅನುಗ್ರಹ ಕೊರತು ಮತ್ತೆಲ್ಲ ಅನುಗ್ರಹ ಇರ್ತದೆ ಬುಕ್ಕ ಪಣಿಕರ ಆಯ ಹಿಡಿತು ಬುಕ್ಕ ನಮ್ಮ ಆ ಶಿಷ್ಟಾಚಾರ ನಮ್ಮ ಉಂಟು ಆ ಭೂತದಾರ ಶಿಷ್ಟಾಚಾರ ಬಂಡ ನಮ್ಮ ಆಯ್ತು ಒಂಜಿ ಪಣಿಕರ ಅಂಡ ಬಾಕಿತನ ವ್ಯವಸ್ಥೆಗಳು ವೈರವಲ್ಲಿ ನಮ್ಮ ಆಚಾರ ಎಂದೇಟು ಉಂಟೋಡು ಸೈತಿನ ಮರಣ ಮುಟ್ಟಿಯರಂಡ ನಮ್ಮ ಒಂದು ಮರಣ ತಳಿಪೋಳಿ ದೂರ ಉಂಟದ್ದು ಬಾಕಿ ವ್ಯವಸ್ಥೆ ಪುರ ಮಾಡ್ಕೊಳ್ಳಿ ಬುಕ್ಕ ನಮ್ಮ ಇಲ್ಲ ಒಂದು ಅಂಡ ಹಂಚೋಳು ಬುಕ್ಕ ಒಂಜಿ ಬಳೆ ದೀಡ್ತು ತೇನು ಸರ್ಟ್ ಮಾಡ್ತು ಬತ್ತೆ ಬಳೆ
ಬಳೆ ಪಾಡ್ತಾನಾಗ ಸಟ್ಟು ಪಡಿ ಇರ್ತಿ ಸಟ್ಟು ಹಂಗೆ ಹಂಗೆ ಇಜಿನ ಬಲೆ ನಿಕಲು ದೆತ್ತು ದಿಡ್ಡೋನು ಅದೇ ಇಲ್ಲ ಅಳಿ ತೀರೋಣ ಇಲ್ಲ ದಿಡ್ಡೋಲ್ಲ ಶರ್ಟ್ ಪಾಡೋನ ಬಲೆ ದಿತ್ತಿ ಬೂತಗ போனாங்க ಬಳೆ ತೀರ್ತು போಡು ಬಳೆ ತೀರ್ತು போது ನಮ್ಮ ಒಬ್ಬ ಬೂತ ಸುಮಾರು ಬೂತ ಕಟ್ಟು ಅವು ಬೂತಲ್ಲ ತೊಂದರೆ ಇದೆ ಆ ಬೂತ ಕಟ್ಟೋಡು ಆ ಕಟ್ಟದು ಅಪ್ಪ ಬಳೆ ತೀರೋದು ಬಳೆ ತೆಂಚಂತ పోనగా తీరోడు తిత్తి ఈ బಳೆ కొంచెండు ఎంకలే ఆచారుడు మల్ల ఆచారం ఉంది పడికెరత్తంది అವು ಸಮುದಾಯಾಚಾರ ಕುಲಾಚಾರ ಅವು ಒಂಜೊಂಜಿ ತರವಾಡ ತಕ್ಲೆಗೆ ಒಂಜೊಂಜಿ ರೀತಿ ಬರ್ಬೋದು ಎಂಕ್ಲೇಟ್ ಕೋಲಪ್ಪೆರಿಮೆಲೆ ಎಂದು ಬಂದ್ರು ಕೋಲಪ್ಪೆರಿಮೆಲೆ ಎಂದು ಬಂದ್ರು ಎಂಕ್ಲಾಚಾರ ಕೋಲಪ್ಪೆರಿಮೆಲೆ ಮಲಯಾಳದ ಶಬ್ದ ಆಯ್ತಾ ತುಳು ಅರ್ಥದ ಕೋಲಪ್ಪೆರಿಮೆಲೆ ಅಂಡ ಅವು ನಮ್ಮ ಒಂಜಿ ಪೆರಿಮೆಲೆ ಎಂದು ಬರ್ಬೋದು ಮಲ್ಲ ಒಂದು ಮಲ್ಲಾರ ತರವಾಡಿಂದೆ ಆ ನೇಮ ಕಟ್ಟು ನಕ್ಲಿಡೆ ಮಲ್ಲಾರ ಪಣಿಕರದಲ ಒಂಜೊಂಜಿ ತರವಾಡು ಒಂಜೊಂಜಿ ತರವಾಡ ಒಂಜೊಂಜಿ ಒಟ್ಟು ಏತು ತರವಾಡು ಉಂಟು ಪನಿವಾರ ಅವು ಎಂಕ್ಲೆಗೆ ಇಂದು ಒರ್ಂಬ ಎಂಕ್ಲ ಬರಿತಲಕ್ಕ ಉಂಟು ಒರ್ಂಬ ಬರಿ ತಕ್ಲೆ ಎಂಕ್ಲ ಐಟ್ ಐತೆ ಆಚಾರ ತಕ್ಕೊಂಡ ಒಂಜೊಂಜಿ ದಿಕ್ಕಟ್ಟು ಒಂಜೊಂಜಿ ಆಚಾರ ಎಂಕ್ಲೆಗೆ ಎಂಕ್ಲ ಅಡೂರದ ಮಲೆವರೆಗೆ ಎಂಕ್ಲ ಕೋಲಪ್ಪರ ಮೇಲೆ ಎಂದು ಮಾಡ್ಕೊಂಜಿ ಆಚಾರ ಬೊಕ್ಕ ಈ ತಿರ್ಕಣ್ಯಾಡು ಉಂಟ ತಿರ್ಕಣ್ಯಾಡು ಅಂಚಿ ಇತರ ಮಲೆವರೆಗೆ ಅಂಚ ಎಳಂಗುಟ್ಟಿ ಸ್ವರೂಪದಲ್ಲಿ ಎಳಂಗುಟ್ಟಿ ಪರಿಮೆಲೆ ಎಂದು ಅಂಟು ಮಲಯಾಳ ಶಬ್ದವು ಎಳಂಗುಟ್ಟಿ ಪರಿಮೆಲೆ ಬುಕ್ಕ ಅಂಚ ಸುಮಾರು ಉಂಟು ಎಳಂಗುಟ್ಟಿ ಸ್ವರಮೇಲೆ ತಲಾಯಿ ಪಡತ್ರ ತಲಾಯಿ ಬುಕ್ಕ ಅಂಚಿನ ಸುಮಾರು ಉಂಟು ಆಚಾರ ಅಕುಲು ನಿಕಲ ಪಣಿಕರ್ ನಕ್ಲೆಡ್ದು ಮಿತ್ರ ಕುಲಟ್ಟು ಎಂಕಲ್ನ ಒಂಜಿ ತರವಾಡ ತಕ್ಲು ತರವಾಡ ಮೂಪೆ ಮೂಪೆ ಯಜಮಾನ ತರವಾಡ ಯಜಮಾನೆ ಅಕ್ಲೆಗೆ ಅಕ್ಲೆಗೆ ಆಚಾರ ಉಂಟು ಬಳೆ ಇದ್ದಿ ಅವು ಕಚ್ಚಿ ಒಂಜಿ ಒಂದು ಪಚ್ಚ ಸಾಲ ತಲಕ ಒಂಜಿ ಇಂಚ ಕಟ್ಟರ ಉಂಡು ಕೊಂಚ ಆಯುಧ ಉಂಟು ಆಯ್ತು ನಮ್ಮ ಆಯುಧ ಇಂಚ ದೀಡ್ತು ಹೊರಕ್ಕೆ ಆಯುಧ ದೀಡ್ತಾ ಒಂಜಿ ಆಚಾರ ತಾವು ನಮ್ಮ ಈ ಅವು ಸೂರ್ಯ ನಮ್ಮ ಕಡ್ತಲೆ ಉಂಟತ್ತ ವಿಷ್ಣುಮೂರ್ತಿ ಕಡ್ತಲೆ ಅಂಚಿನ ಒಂಜಿ ಎಲ್ಲೇ ಒಂದು ಅವು ಇಂಚ ದೀಡ್ತು ಅಕ್ಲೆ ಆ ಆಚಾರ ವಿಚಾರ ಓಡೆ ಪೋನಾಗಲ ಆ ಜನಕ್ಕೂ ಎಡ್ಡೆ ಕ್ರಮ ಒಟ್ಟು ರೀತಿ ಇಟ್ಟು ಉಂಟೋಡು ಆ ಜನ ಉಂಟೋಡು ಆ ಜನ ಆ ನಿತ್ಯ ಆರಾಧನೆ ನಿತ್ಯ ಪೂರ ಅಕ್ಕಳನ ದೇವಿಯನ್ನ ಓ ದೇವಿಯನ್ನ ನಂಬಿರ ಆ ದೇವಿಯನ್ನ ನಿತ್ಯ ಆರಾಧನೆ ಮಾಡ್ತಂದು ನಂಬೊಂದು ಬುಕ್ಕ ಮಾಡೋದು ಅಂಚನೆ ಪಣಿಕರನ ಅಕ್ಲೆಲ್ಲ ಉಂಡು ಅಕ್ಕಳನ ಕ್ರಮ ನಿತ್ಯ ಕ್ರಮ ಅಕ್ಳ ಮಾಡ್ಬೋದು ಆತ ಗೌರವ ನಮ್ಮ ಕುಲ ದೈವ ಬೊಕ್ಕ ದೇವೇರಿಯರಿ ಎಂಕಲ್ನ ಕೂಡ ಒಂಜೊಂಜಿ ಕುಳಕ್ಕೂ ಅದೇ ಎಂಕಲ್ನ ಎಣ್ಣ ತರವಾಡುಗು ಅಲ್ಲೇ ಬರಿಕಿ ಎಂಕಲ್ನ ಬರಿತ್ತಲೆ ಕೊಟ್ಟು ಎಂಕ್ಲೆ ಒಂಜೊಂಜಿ ತರವಾಡ ತಲೆ ಕೊಟ್ಟು ದೈವಗಳು ತರವಾಡದ ಎಂಕಲ್ನ ತರವಾಡುಗು ಎಂಕ್ಲ ಆರಾಧನೆ ಮಾಡ್ಬೋದು ದೈವ ಅಂಡ ವಿಷ್ಣುಮೂರ್ತಿ ಪೊಟ್ಟಬೂತ ಕೊರತಿ ಪಡ್ಡೈ ಜುಮಾತಿ ಎಂಗ್ಲ ಪಡಿഞ്ഞാറ് ജാമടി ಪಡ್ಡೈ ಜುಮಾತಿ ಮಲಯಾಳಟು ಪಡಿഞ്ഞാറ് ജാമടി ತುಳುಟ್ಟು ಪಡ್ಡೈ ಜುಮಾತಿ ಒಕ್ಕ ಗುಳಿಗೆ ಅವು ಈ ಐನು ಬೂತಗಳು ಎಂಕ್ಲ ತರವಾಡು ಎಂಕ್ಲೆಗೆ ಐಟ್ ಪ್ರಧಾನ ಎಂಕ್ಲೆಗೆ ಧರ್ಮದೇವಿ ಯಾರು ಆತಿ ಎಂಕ್ಲೆ ಕಟ್ಟದ ಎಂಕ್ಲೆಗೆ ಧರ್ಮದೇವಿ ಪಡ್ಡೈ ಜುಮಾತಿ ಅದು ಎಂಕ್ಲ ಕಟ್ಟುಂಡ ವಿಷ್ಣುಮೂರ್ತಿ ಊರ ಎಂಕ್ಲ ಕಟ್ಟುಂಡಲ್ಲ ಎಂಕ್ಲೆ ಇಲ್ಲಿ ತರವಾಡ್ತ ದೇವಿ ಪಡ್ಡೈ ಜುಮಾತಿಗೆ ವಾರಾಹಿ ಸ್ವರೂಪ ಪಂಚ ಸ್ವರೂಪ ಅತೆ ಅವು ಮೆಕ್ಲು ಕಟ್ಟಿಯರಿ ಹೌದು ಎಂಕ್ಲ ಕಟ್ಟುಂಡ ಅವು ಅದೇ ಈಗ ಎಂಕ್ಲ ಇಲ್ಲೇ ಊತಾಪುಂಡ ಎಂಕ್ಲ ಸಮುದಾಯದ ಅಕ್ಲೆ ಕಟ್ಟು ಬೇತ ಕಟ್ಟೋಡು ಎಂಕ್ಲ ಇಲ್ಲದಕ್ಲೆ ಕಟ್ಟು ನಿಖಲ್ನ ಸಮುದಾಯದ ಕುಲ್ಲ ಕಟ್ಟ್ರೆಜ್ಜಿ ಸಮುದಾಯದ ಕಟ್ಟು ಎಂಕ್ಲ ಊತ ವಿಷ್ಣುಮೂರ್ತಿ ಪೊಟ್ಟ ಊತ ವಿಷ್ಣುಮೂರ್ತಿ ನಿಖಲೆ ಇಂದು ಪಡ್ಡೈ ಜುಮಾತಿಗೆ ಕಟ್ಟೋಡ ಸಿಮೆಂಟ್ ಪಡ್ಡೈ ಜುಮಾತಿಗೆ ಪ್ರಧಾನ ನಲಿಕೆದಾಗ್ಲೆ ಕಟ್ಟು ಅತೆ ಈ ಕ್ರಮ ಬೊಕ್ಕ ಎನ್ನ ಒಂಜಿ ಪ್ರಶ್ನೆ ಇಡ ಇತ್ತೆ ನಿಖಿಲ್ ನೆಟ್ ಎಂಕ್ಲೆಗೆ ಎಂಚಕೆಂಡ ಈ ಮುದ್ರೆ ಆಯ್ಬೇಕು ಎಂಕ್ಲೆಗೆ ಕಾಂತತ್ವ ಆಯ್ಬೇಕು ಎಂಕ್ಲೆಗೆ ಅಮೆ ಸುತ್ತಕ ಪಣಪನ ವಿಚ್ ಒಂಜಿ ಮರಣ ಅಂಡ ಎಂಕ್ಲ ಕುಟುಂಬಡು ಮರಣ ಮುಟ್ರಜ್ಜಿ ಎಂಕ್ಲ ಬೋದು ನೇಮಕೋಲ ಕಟ್ಟುನಂಚಿತ್ತನ ಕ್ರಮ ಉಂಟು ಎಂಕ್ಲೆಗೆ ಅಪ್ಪೆಮ್ಮನ ಎಂಕ್ಲ ಆಪಡ್ತೊಡು ವಿನಾಯಿತಿ ದೆತ್ತೊಂದಿತ್ತಡ ಮುದ್ರೆ ದೀಪನ ಸಂದ ಎಂಕ್ಲ ಅಪ್ಪೆಮ್ಮನ ವಿನಾಯಿತಿ ಕೇಂಡವ ಆ ಸಂದರ್ಭಡು ಎಂಕ್ಲೆಗೆ ಅವಿನ ದೆತ್ತೊಂಡಡ ಎಂಕ್ಲೆಗೆ ಮೂಜಿ ದಿನತ್ತ ಇಂಚ ಆಚರಣೆ ಮಲ್ಪೆರೆ ಉಂಟು ಅಂಚದಾಲ ಉಂಟು ಅವು ಏನು ಪಂಡಿಜಿ ಮಲ್ಲ ಆಚಾರ ಒಂದು ವಜ್ಜ ಆ ಆಚಾರ ತಗ್ಲಿಕ್ಕೆ ಅವು ದಾಲತ್ತಿ ಆ ಒಂದು ಬರ್ಪಣಿಟ್ಟು ಮುಖ ಈ ಪಣಿಕರ್ನ ಎಂಕ್ಲೆಗೆ ಒಬ್ಬರು ಉಂಟು ಎಂಕ್ಲೆಗೆ ಆಮೆ ಸುತ್ತಕ್ಕೆ ಬರದೆ ಮುಖ ಈ ನಮ್ಮ ಈ ಆಮೆ ಸುತ್ತಕ ದೆಪ್ಪನೆಂಚ ಅಂಡ ಐತೆ ಎಂಕ್ಲೆಗೆ ಭೂತ ನಮ್ಮ ಲೆಕ್ಕನ ಏಪಳ ಕಂಟಿನ್ಯೂ ಭೂತ ಪಂಡದ ಅಪ್ಪ ಎಂಕ್ಲ ಇಲ್ಲೇ ತೇರಲ್ಲ ಜನ ತೀರ್ ಪೋಂಡ ಆ ತೀರ್ನ ಆಮೆ ಸುತ್ತಕ ಇತ್ತಂಡ ಐತೆ ಎಂಕ್ಲೆಗೆ ಭೂತ ಕಟ್ಟಿರ ಆ ಪೂಜಿ ಬಂಡ ಕಟ್ಟೋಡ ನಿತ್ಯ ಕಟ್ಟೋಡ ಅಪ್ಪ ಐಕೊಂಜಿ ಪೂರ ತಕ್ಕಳೆ ಒಂಜಿ ಮಾಡ್ತಾರೆ ಮೂಜಿ ದಿನಟ್ಟು ಆಮೆ ಸುತ್ತಕ ಐಕ ಮೂಜಿ ದಿನದ ಆಮೆ ಸುತ್ತಕ ಎಂಕ್ಲೆಗೆ ಭೂತ ಕಟ್ಟೋಳಿ ಭೂತ ಕಟ್ಟುನಕ್ಲೆ ಅವು ಪೂರ ಕಾಲಡು ನಿಖಲ್ ನಕಲು ಮಲ್ತೊಂಬತ್ತ ನಂಚಿತ್ತನ ಕಟ್ಟ ಬಾಕಿ ತನ ಐತೆ ಇಲ್ಲ ಪೊಂಜ ನಕಲ ಬಾಕಿ ನಕಲೆಗಳು ಅಂಚ ಅಕ್ಲೆ ಪೂರ ಬದ್ದಾಜಿ ಎಂಕ್ಲೆಗೆ 16 15 16 ಒಂದು
ಐಟ್ ಅಂದ್ ಬುಕ್ಕ ಈ ಭೂತ ಕಟ್ಟಲಿಕ್ಕೆ ಆನಿ ಮೂಜಿ ಅಂದ್ ಅಂದ್ ಕಟ್ಟಡದತ್ತು ಕಟ್ಟಡದತ್ತು ಪಂಪು ಅಂಚಲ್ಲ ಎಂಕ್ಲೆ ಮುಗಿಂಡಿಂದು ಬುಕ್ಕ ಅವಳು ಕಂಟಿನ್ಯೂ ಆಪಿಜ ಅಂದ ಅಂಚ ಭೂತ ಇತ್ತಂದ್ರೆ ಅದೇ ಪೋಡು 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 ಭಾರಿ ಪೊರಲ್ದುತ್ತರ ತಂತ್ರಿದ್ದಾರೆ ಇತ್ತು ಒಂಜಿ 6 ಪ್ರಶ್ನೆ ಕೇಂದ್ರ ಕಡೆ ದಾದ ಕೆಂಡ ತಂತ್ರ ದೇವರಿಗೆ ಮಂತ್ರ ದೈವಳಿಗೆ ತಂತ್ರ ದಾದ ಅದು ಭಾರಿ ಸುಲಭಟುಳ್ಳ ಐನು ಉತ್ತರ ಒಂದು ಗಂಟ ಇತ್ತೆ ಮಾಡ್ತಾ ಮೂಲ ವೇದ ನಮ್ಮ ಓ ಆಚರಣೆಗಳ ಮೂಲ ವೇದ ವೇದ ಆ ವೇದೋರ್ಥ ಬತ್ತಂಚಿತ್ತ ಸ್ವರೂಪ ಬೇತೆ ಬೇತೆ ಪದ್ಧತಿಗಳೇನು ನಂಗೆ ಒದಗಿಸೋದು ಕೊರಿಯರು ಅವಾಗ ಈತೆ ಈ ನುಡಿಕಟ್ಟಿಟ್ಟು ಬರ್ಪಣಚಿತ್ತ ವಿಷಯದಂದೆ ಗಂಟ ದೇವರಿನಲ್ಲಿ ಬುಕ್ಕೋ ಪ್ರತಿಷ್ಠಾಪನೆ ಆಯಿ ಬುಕ್ಕೋ ದೇವರನ್ನ ಪೂಜೆ ಮಾಡ್ಕೊಂಡು ಒಳ್ಳೆ ತಂತ್ರದ ಉಪಯೋಗ ಜಲ್ಲ ಮಂತ್ರತ್ವೇ ಉಪಯೋಗ ಮಂತ್ರತ್ವನೇ ಉಪಯೋಗ ವೇದೊಟ್ಟು ಪಂಡಂಚಿತ್ತ ಮಂತ್ರ ಉಂಟು ವೈದಿಕವಾಯಿನಂಚಿತ್ತ ಕರ್ಮಗ ಉಪಯೋಗ ಪಂಡಂಚಿತ್ತ ಮಂತ್ರ ಉಪಯೋಗ ಅವೇಯ ತಾಂತ್ರಿಕವಾಯಿನಂಚಿತ್ತ ಕರ್ಮೋಟ್ ಎಂಕ್ಳಿಗೆ ಬೀಜಾಕ್ಷರಗ ಪ್ರಾಧಾನ್ಯತೆ ಉಳ್ಳ ಬೀಜಾಕ್ಷರ ತಾಂತ್ರಿಕವಾದ ಉಳ್ಳ ಐತೆ ಅಡ್ತಾನ ತಾಂತ್ರಿಕ ಕರ್ಮ ಕಷ್ಟ ದಾನ ಕಷ್ಟ ಬುಕ್ ಒಂಜೊಂಜಿ ಬೀಜಾಕ್ಷರಲ್ಲ ಆಯ್ತು ಅರೆಟದು ಇಡ್ತೆ ಕೆಲಸ ಮಾಡ್ಕೊಡತ್ತೆ ಒಂಜಿ ಅಕ್ಷರ ಅಪಭ್ರಂಶಾಂಡ್ಲ ಪೋಂಡು ಅಪ್ಪ ಇಡ್ತಾವರ್ನ ತಾಂತ್ರಿಕವಾಯಿನ ಕರ್ಮ ಮಲ್ತೋಂಡು ಬರ್ಪಣ ಇಡ್ತಾರೆ ದಾನೆ ಅನ್ನೋದು ಗಂಟ ಆ ಐನು ಪಣೋಂತು ಪೈನಾಗ ಈ ರೀತಿ ವಿಸ್ತರಿಸೋದು ಪಣಿಯರ ಆಪುಜಿ ಅದಕ್ಕೋಸ್ಕರವಾದ ದೇವರಿಗೆ ಮಂತ್ರ ದೈವಗಳಿಗೆ ತಂತ್ರ ತಂತ್ರ ಅಂದ ಅಡೆಗೆ ಅವಿನ ಎಂಜಿನ ಒಕ್ಕಣೆಡು ಅಡೆಗೆ ಕುಲ್ಲಾದ ಬಿಡ್ತಾನ ಆಯ್ತು ಬುಕ್ಕಲ ಇದೆ ಖಾಲಿ ತಾಂತ್ರಿಕವಾಯಿನ ಕರ್ಮಟ್ಟು ಮಾತ್ರ ಅತ್ತ ನಮ್ಮ ತೋಪಣೆ ಇದೆ ದೈವತ ನೇಮ ಆಯ್ನಗ ಸಮೇತ ಅಲ್ಲ ನಮ್ಮಟ ಮಾಂತ ಪದ್ಧತಿಗಳಿಗೆ ಪ್ರಾಧಾನ್ಯತೆ ಆ ಪದ್ಧತಿಗಳು ಒಂಜೆ ಇಡ್ಬೇಕು ಒಂಜೆ ಅವಂತು ಪೋಡು ಈ ಪದ್ಧತಿನೇ ಅತ್ತ ತಂತ್ರ ಒಂದು ಮಲ್ಪೊಣೆ ಈ ಪದ್ಧತಿಯೇ ತಂತ್ರ ಮಂತ್ರ ಇಜ್ಜಂತೆ ಮಲ್ಪುಣ ಚಿತ್ತ ಮಾಡ್ತ ತಂತ್ರನೇ ಅಂತ ಕರ್ಮ ಮಂತ್ರ ಇಜ್ಜಂದೆ ಮಲ್ಪುನಂಚಿತ್ತನ ಪದ್ಧತಿ ಪಣಪನ ಕ್ರಮಕ್ಕಲೇನೆ ತಂತ್ರ ಅಂದ್ ಭಾರಿ ಸುಲಭಡೀರು ಕೊರಿಯರ್ ದಯಗಂಡ ಇಜ್ಜಿಂಡ ಈಗಲು ತಂತ್ರ ಪಂಡ ದಾದಪ್ಪ ಅಂದ್ ಪಣಪನ ರೀತಿ ಇತ್ತಂಡು ಅಯ್ನ ಬಾರಿ ಸರಳವಾದ ಸುಲಭವಾದ ಕೊರಿಯರ್ ನಮಸ್ಕಾರ ದಯಾನಂದ ನಮಸ್ಕಾರ ಏರು ಪಾತಿರಂದುಲ್ಲ ಹೇಳ್ತಿರೋದು ಪ್ರಸಾದ್ ಶೆಟ್ಟಿ ಮಧ್ಯ ಕುಲ್ಲಂಗಾಲ್ ಬಾಳಿಕೆ. ಓ ಬ್ರದಬಣ್ಣ ನಮಸ್ತೆ. ನಮ್ಮ ತಂತ್ರಿಲ್ ವೈದ್ಯರೇ ತಂತ್ರಿಲೆಗ್ ಕಾರ್ಗ್ ನೀಟಪ್ಪ ಊರೊಂದು ಹಿಂದೂ ಸಮಾಜದ ಕಾಸರಗೋಡು ತೈಟ್ ಸೈಡ್ದ ರಕ್ಷಕೆ ಹಿಂದೂ ಸಮಾಜಗೋಸ್ಕರ ಬಾರಿ ಬೇಣುದುಪ್ಪುನಂಚಿನ ಕುಂಟಾರ ಪರಮ ಪಾವನ ಪಾದೋಗು ಅಡ್ಡಬೂರೊಂದು ನಮಸ್ಕಾರ ಮತ್ತೊಂದುಲ್ಲ ಅಂಚೆನೆ ನಮ್ಮ ಪಾಣಿಕಾರ್ಲೆಗ್ಲ ಉಡಲ್ದ ಸೊಲ್ಮೇಲು ಬೊಕ್ಕೊರಿ ಎಂಗಲ್ನ ಆರಾಧ್ಯ ದೈವ ಮಾಯಕಾರ ದೈವರಾಜಗಳಿಗನ ಬಾರಿ ಪೆರ್ಮೆದ ಆರಾಧಕಿ ಅರೆಗಿಲ ಎನ್ನ ಉಡಲದಿಂದಿನ ಸೊಲ್ಮೇಲೆ ಸಂದೇಹ ಮತ್ತೊಂದಿಲ್ಲ ಎನ್ನ ಪ್ರಶ್ನೆ ಕುಂಟಾರ ಶ್ರೀಲೆಗೆ ದಾಪಂಡ ಇನಿಕೋಡೆಡು ಒಂಜಿ 10-15 ವರ್ಷೋಡು ಮಂತ್ರ ದೇವತೆ ಪೊಗ್ಗಂದಿನ ಇಲ್ಲಿಜ್ಜಿ ಏರಡಕೇನಂದಲ ಮಂತ್ರಮೂರ್ತಿ ಬೈದಿನ ಪುರಾಪು ಎಂಗುಲು ಕೇನೊಂದು ಬತ್ತಿನಂದಾಡ ಕುಂಟಾರಡ್ದು ಬೈದಿನ ಸತ್ಯ ಬಂದ್ಪೇರು ಅಂಡ ಎನ್ನ ಪ್ರಶ್ನೆ ಇತ್ತು ಎಂಚಿನ ಬಂಡ ಎರಡ ಪ್ರಶ್ನೆ ತಗಡ ಎರಡಲ ಕುಲಾಗ್ಲೇನು ಮಂತ್ರ ದೇವತೆ ಬೈದಂದು ನಂಬುಲೆ ಬಂದ್ಪೇರು ಐನು ಸೆನ್ಸ್ದ ಇಲ್ಲುಲು ಇರು ತುಯ್ಯರನ್ನಾಂಡ ಇನಿ ಕೋಡಿ ಐನು ಸೆನ್ಸ್ಲೆಗೆ ಪೊಗಿಯರನ್ನಾಂಡ ಮಂತ್ರ ದೇವತೆ ಉಪ್ಪನಿನ ಇಲ್ಲಿ ಇಚ್ಚಿ ಒಂದು ಎನ್ನ ಒಂಜಿ ಜಿಜ್ಞಾಸೆ ಇಂಚಿನ ಬಂಡ ಒಂದು ಪ್ರಶ್ನೆ ತಗುಲು ಮಲ್ತದ ಪನ್ಪಿನನ ಅತ್ ಅಪ್ಪೆ ಮಂತ್ರಮೂರ್ತಿ ಅಂಚ ಬರ್ಪಿನ ಶಕ್ತಿಯ ಪನ್ಪಿನ ಒಂಜಿ ನೆನ್ನೊಂಜಿ ಪ್ರಶ್ನೆ ಲವಣ ಎಪ್ಪೊಡ್ದಿಂಚಿ ಕಾತೊಂದಿತ್ತೆ ಈ ಪ್ರಶ್ನೆ ಒಂಜಿ ನೋಡು ಉದಲ್ದ ಒಂಜಿ ಜಿಜ್ಞಾಸೆ ಒಂಜಿ ಪರಿಹಾರ ಮಲ್ತು ನೋಡು ಬಣ್ಣದು ಲವಣ ಒಲ್ಪ ತುಂಡಲ ಇತ್ತೆ ತೋಜುನು ಒಂಜೇ ಶಕ್ತಿ ಮಂತ್ರ ದೇವತೆ ಪನ್ಪಿನ ಶಕ್ತಿ ಪ್ರತಿ ಐನು ಸೆನ್ಸದ ಇಲ್ಲಡ್ಲ ಆರಾಧನೆ ಅವನೊಂದು ಎಡ್ಡೆನೆ ಅಂಡ ಒಂದು ಜಿಜ್ಞಾಸೆ ಉಂಟು ಉದಾಹರಣೆ ಸರಿ ಆಯ್ತು ಸರಿಯಾದ ಉತ್ತರ ನಮ್ಮ ತಂತ್ರದಾರ ಕೊರ್ಪಿರದ ಯಾಕೆಂಡ ಕುಂಟಾರು ಕುಂಟಾಲು ಬಣ್ಣ ಬೇತ ಓಲಜ್ಜಿ ಕುಂಟಾರು ತಂತ್ರಿಲೆ ಅಂಜಾನ ಅವರ ಆರಡ ಈರ್ಕೇನ ಪ್ರಶ್ನೆ ಇಡ್ಡೆ ಅನ್ನೋದು ಮಸ್ತ್ ಜನತ ಸಂಶಯ ಎಲ್ಲ ಇತ್ತಂಡ ಎಕಡ್ಲೊಂಜಿ ಪ್ರಶ್ನೆ ಬರ್ತನತ್ತ ತಂತ್ರ ಮಂತ್ರ ಕುಂಬಳೆ ಸೀಮೆಟ್ ತಂತ್ರಲ ಮಂತ್ರೋಲ ರಡ್ಲ ಇತ್ತನಂಚಿನ ತಾಂತ್ರಿಕ ಸಾಧನ ಬಂಟನಾಡ ಕುಂಟಾರ ತಂತ್ರ ಮಂತ್ರ ರಡ್ಲ ಪ್ರಾಧಾನ್ಯತೆ ಇತ್ತನ ಮಂತ್ರ ಶಕ್ತಿಗಳು ಇತ್ತನಂಚಿನ ತಾಂತ್ರಿಕ ಸಾಧನ ಅಂದ ತಂತ್ರಿಲೆ ಕೊಂಜಿತ್ತರ ಈ ಕುಂಟಾರದ ಮಂತ್ರ ದೇವತೆ ಬೇತೆ ಬೇತೆ ಕಡೆಟ ಆಚರಣೆ ಉಂಟು ಒಂಜಿ ವಿಷಯದಾಯ್ತು ಅಂದ ಗಂಟ ಏನ ಐನು ಪರಡುದ ಅಂಟ ಈ ಕುಂಟಾರ ಮಂತ್ರಶಾಲೆದಾಯ್ತು ಐನೇನು ಸುರೂಪ ಇತ್ತೆ ಎಕ್ಕಡೆ ನಮ್ಮ ಪಾತಿರ್ಲಕ್ಕನೆ ಇತ್ತೆ ನಮ್ಮ ಕೇರಳ ಸಂಪ್ರದಾಯಟ್ ಮಾಂತ
ಆ ಪ್ರದೇಶ ಪುಣಂಚಿನ ಮಾಂತ ತಾಂತ್ರಿಕ ಮನೆತನ ಸಮೇತ ದೈವ ಲೆಪ್ಪುಣೆ ಆ ತಂತ್ರಿಗಳು ನೋಡ್ಪುಣಂಚಿನ ಪುದರ್ಲೆತ್ತತೆ ಲೆಪ್ಪುಣೆ ತಂತ್ರಿಗಳು ఉంది ತಂತ್ರಿಗಳು ಅವು ನನ್ನ ತ್ರಿಕನಾಡ ಪಂಡೆ ತಂದ್ರಿ ಬುಕ್ ಬೇತೆ ಬೇತೆ ಒಂಜೊಂಜಿ ದೇವಸ್ಥಾನಕ್ಕೆ ಹೋಗ್ತಿ ಮಧುರತ್ತ ತಂತ್ರಿ ಅಂಡ್ ಮಧುರ ಪಂಡೆ ತಂದ್ರಿ ಇದು ನಿಜವಾತಿ ಎಂಕ್ಲು ಕುಂಟಾರ್ ತಾಕುಳ ಅಂಟ ಸಮೇತ ಕುಂಬ್ಳೆ ಸೀಮೆಗೆ ಪ್ರಧಾನವಾತುಳ್ಳ ಚಿತ್ತ ದೇವಸ್ಥಾನ ಅಡೂರು ಎಂಕಣ್ಣ ಅಡೂರಪ್ಪಂಡೆ ತಂದ್ರಿಂದ ಲೆಪ್ಪಡು ನಿಜವಾತ್ ಮಾತ್ರ ದೈವ ಎಂಕ್ಲೆನ್ ಲೆಪ್ಪುಣೆ ಕುಂಡಾರು ವಿಷ್ಣು ದೇವಂಡೆ ಮಂತ್ರವಾದಿ ವಿಷ್ಣು ದೇವಂಡೆ ಮಂತ್ರವಾದಿ ಅವು ಕೇವಲ ಈ ತಾಂತ್ರಿಕ ಪರಂಪರೆಟ ಆ ಒಂದು ಸ್ಥಾನ ಉಳ್ಳಾಯಿನೇ ಕುಂಟಾರ್ಗೆ ಮಾತ್ರ ಐಟ್ ಜಿಜ್ಞಾಸೆಗಳು ದಿಂಜೋಂಡು ಚರ್ಚೆ ಮಲ್ಪುಣ ಪೇರು ಕುಂಟಾರ್ತಾರೆ ತಂತ್ರಗಳೇ ಆತಾರೆ ಮಂತ್ರವಾದಿ ಅಂಟ ದಾಯ ಬತ್ತನದಿಗೆ ಅಂಟ ಈ ಕುಂಟಾರ ನೋಡ್ಬಿಟ್ಟು ಒಂಜಿ ಮಣ್ಣು ನಂಗೆ ಕವಡಿಂಕಾನತ ರಕ್ತೇಶ್ವರಿನ ವಿಷಯ ಬಂದಾಗ ಬರ್ಪುಂಡು ಕವಡಿಂಕಾನತ ರಕ್ತೇಶ್ವರಿ ಬುಕ್ ಕುಂಟಾರ ತಂತ್ರಿಗಳು ಕುಂಟಾರ್ತಾರತ್ತು ಬುಕ್ಕ ಬರ್ಪಣೆ ಅಡೆಗೆ ಆ ಬರ್ಪುಣಂಚಿತ್ನ ಸಂದರ್ಭಟ್ಟು ಆರಟುಪುಣಂಚಿತ್ನ ಅಗಾಧವಾಯಿನಂಚಿತ್ನ ಆ ಶಕ್ತಿನ ಗ್ರಹಿಸೋವಂತ ಈ ಪ್ರದೇಶಟುಪುಣಂಚಿತ್ನ ಸಮಾಜಕ್ಕೆ ಬೋಡಾಯಿನಂಚಿತ್ನ ಸಂಕಷ್ಟ ಪರಿಹಾರ ಗಿತ್ತನಂಚಿತ್ನ ವ್ಯಕ್ತಿ ಆತಿ ಮಣ್ಣಟ್ಟು ಉಂತೊಡು ನೋಡ್ಪುಣಂಚಿತ್ನ ಒಂಜಿ ಆ ಸೂಚನೆ ಕೊರತು ಸ್ವಾಗತಿಸೋಪಣೆ ತಂತ್ರಗಳೇನೆ ಇನ್ನೀತೆ ಎಂಕ್ಲೆ ಕುಂಟಾರಟ್ ರಕ್ತೇಶ್ವರಿ ದೈವ ತಂತ್ರಗಳನ್ನು ಸ್ವಾಗತಿಸುವ ಏನಂಚಿತ್ನ ಜಾಗೆ ಪ್ರತ್ಯೇಕವಾತ ಉಂಡು ಅಲ್ಲ ಪ್ರತ್ಯೇಕವಾತ ರಕ್ತೇಶ್ವರಿಗೆ ಎಂಕ್ಲು ಬುಕ್ ಕಟ್ಟೆ ಅಂತ ನಿರ್ಮಾಣ ಮಾಡ್ತದೆ ಅಲ್ಲಿ ವಾರ್ಷಿಕವಾತ ಬುಕ್ ಆವಡ ಏನಂಚಿತ್ನ ಆಚರಣೆಗಳು ಅಂತ ಆಪುಂಡು ಇತ್ಯತ ಕಾಲಸ್ಥಿತಿಗೆ ಅನುಸಾರ ಮೂಜು ವರ್ಷಗಳಲ್ಲಿ ದೈವ ನೇಮಲ ಮಾಡ್ತೊಂದುಂಡು ದಾಯದಂಟ ತಂತ್ರಗಳನ್ನ ರಕ್ತೇಶ್ವರಿ ದೈವ ಸ್ವಾಗತಿಸುವ ಸಂದರ್ಭಟ್ಟೆ ತಂತ್ರಗಳು ಅಲ್ಲೇ ಆ ದೈವಗೊಂಜಿ ಪೂಜೆನೆ ಮಾಡ್ತೇನೆ ಆಯ್ತಾರ್ನ ಇನ್ನು ಎಂಕ್ಳಿಗೆ ಸಮೇತ ಅನೇಕ ಎಂಕನ ಕಾರ್ಯಗಳಿಗೆ ವಿಘ್ನ ಬಂದಾಗ ಬುಕ್ ಪ್ರಶ್ನೆ ಚಿಂತನೆ ಒಳಪನಾಗ ತೋಜಿನ ರಕ್ತೇಶ್ವರಿ ಇರ್ನ ಸುರೂಕೆ ಎದುರ್ಕೊಳ್ಳ ಜಾಗೆ ಅವಳು ಅಲ್ತ ವ್ಯವಸ್ಥೆ ಸರಿಯಾವಡು ಅಲ್ತ ಜೀರ್ಣೋದ್ಧಾರ ಆಯಿ ಬುಕ್ಕೋನೆ ಎಂಕಣ ಮಾಂತ ಕುಂಟಾರ್ಥ ದೈವಿಕವಾಯಿನ ಚಿತ್ರ ಸನ್ನಿಧಿಗಳು ಜೀರ್ಣೋದ್ಧಾರ ಅವರ ಶುರುವಾಯಿನೆ ಅಪ್ಪ ಆ ರೀತಿ ಒಂಜಿ ಬುಕ್ ಮಾಂತ್ರಿಕವಾಯಿನ ಚಿತ್ರ ಶಕ್ತಿ ಪುಣಂಚಿತ್ನ ಒಂಜಿ ಬುಕ್ ಮಣ್ಣವು ಏನು ಮುಂದುವರಿಸುವಂತ ಮನೆಗೆ ಏನು ಬಂದಾಗ ಉದಾಹರಣೆ ಬಂಡೆ ಎಂಕ್ಲೆ ಒಂಜಿ ಏನೋ ಒಂಜಿ ಹಿರಿಯರು ಏನು ಎಲ್ಲಿ ಒಪ್ಪನಾಗ ಬತ್ತೊಪ್ಪನಾಗ ಆರು ಬಂಡೇರು ಈ ಮಣ್ಣಿಟ್ಟು ಕುಳ್ಳಾಯಿ ಮುಳ್ತೊಂಜಿ ಕಲ್ಲದ ಎತ್ತದ ಕೊರಂಟ ಸಮೇತ ಆಯ್ನ ಸಂಕಷ್ಟ ಪರಿಹಾರ ಅವು ಆತ ಶಕ್ತಿ ಉಂಡು ಯಾನ ಬೈದೆ ಕುಂಟಾರಿಗೆ ಒಂಜಿ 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 ಗಂಟೆ ಪಾತೆರ ಪದರೆ ನನ್ನ ಕೆಲವು ಅವಾಗ ಬುಕ್ ಏನು ಎಲ್ಲಿ ಒಪ್ಪನಾಗ ಎನ್ನ ಅಮ್ಮೇರು ಬಾರಿ ಕೂಪಿಷ್ಟಿ ಆರೆಗೆ ಆರ್ನ ಮೂಡು ಸರಿ ಉಪ್ಪನಾಗ ಮಾತ್ರ ಆರು ಮಾಡ್ತಾರಟ್ಲ ಸರಿಯಾತ ವ್ಯವಹರಿಸುವರು ಬಾಕಿ ಸಮೇತ ಅಂಟ ಇಲ್ಲಲ್ ತಾಕ್ಲ ಗಂಟ್ಲ ಬಾರಿ ನೆರಡನೇ ದಿಕ್ಕು ಮತ್ತೆ ಒಂಜಿ ದಿವಸ ಕಾಂಡೆ ಮೀತ ಆರ್ನ ಒಂಜಿ ಪೂಜೆತ ತಯಾರಿಟ್ಟು ಇಂಚ ನೀರು ಕೊಂಡ್ರ ಅಂತ ಬೈನಾಗ ಒರಿಗೆ ಬುಳ್ತೋಡ್ದು ಬತ್ತದ ಅಲ್ಲೇ ಉದ್ದೊಂಡ ನಮಸ್ಕಾರ ತಗೊಂಡೆ ಎನ್ನ ನೀರು ಬದುಕೋಡು ಎನ್ನ ಬುಡತಿಗೆ ದಾಲ ಹುಷಾರಿಜ್ಜಿ ಆರಟ್ಟು ದಾಲ ಪಾತೇರಿಜ್ಜೇರು ನೀರು ದೆತ್ತಂತ ಉಳಾಯಿ ಬತ್ತೇರು ಎನ್ನ ಅಪ್ಪೆಲ್ಲೆತ್ತೇರು ನಾ ಪೋತ ದಿಗಲೆಡ್ತಂತೆ ಬೊಂಡಿಗೊಂಡ ఆయన బుడతి సౌఖ్య జిగవరా సైపల్ట సయ్యాడు సరియాపట్ట సరియా ಹೊಡೆದು ಬಂಡತ್ತು ಅಪ್ಪೆ ಬೊಂಡಿ ದಿಗಲ್ ಚೆಲ್ತೋಡ್ತು ಕೊಂಡತ್ತು ಕೊರಿಯರು ఆయన ಕಟ್ಟ ಮಾಡ್ತದೆ ಅಮ್ಮೇರು ಕೊಂಡತ್ತು ಕೊರಿಯರು ಏನು ಎಲ್ಲಿ ಏನು 10ನೇ ಕ್ಲಾಸದನ್ನ ಒಳ್ಳೆ ಏನು ಅಕ್ಕ ಮುಟ್ಟೊಳ್ಳಾಳು ಏನು ಅಕ್ಕಟಗಂಡೆ ಇಂಚೆ ಮಲ್ಪುಣ ಸರಿಯ ಅಮ್ಮೇರು ಈ ಬೊಣ್ಣಿಯ ಕೊರತು ಎಲ್ಲಿ ದಾನಂಟ್ಲ ಆಪತ್ತ ಅಂಟ ఆయన ಬುಡತಿಯಾಗಿ ನಷ್ಟ ಅವಂದ ಅಮ್ಮೇರ್ನ ವಿಷಯ ಪಾತ್ರೆ ಹೊಡ್ಚಿಂದು ಒಂಡಾಳ ಅಡಿಗೆ ಉಂತಾಯನ್ 2 ದಿವಸ ಕರಿತ್ತು ಅವ್ಯ ವ್ಯಕ್ತಿ ಕುಂಟಾರ್ಗೆ ಬರ್ತದೆ ಅಮ್ಮೇರಟ ಪಾತಿರೋನ್ ತುಪ್ಪನಾಗ ಏನು ಪೋಯೆ ಬಾರಿ ಕುತೂಹಲೊಟ್ಟು ಎನ್ನಲೆ ಕೊಟ್ಟು ಹೆಚ್ಚಿದ ಅಂಶ ಬಿಡಿಸಿ ಸಹಿತುಪ್ಪು ಬೇರ್ನ ಪ್ರಸಾದ ಒಂದು ಬೊಂಡಿ ಆತ ಆ ವ್ಯಕ್ತಿ ಬಂಡೇರು ಏನು ಮುರಾನಿ ಕೊಂಡೊತ್ತು ಆ ಪ್ರಸಾದ ಪಾಡಿ ಕೂಡ್ಲೆ ಎನ್ನ ಬಿಡತಿ ಹುಷಾರಾತ ನಾನೇ ಈ ಎಂಕೊಂಜಿ ಉರುಕು ಮಲ್ತದ್ದು ಕೊರೋಡು ಅಂತ ಆನಿ ಎಂಕವು ತಮಾಷೆ ತೋಜಿಂದ ಅಂಟ್ಲ ಇನಿ ಅವು ಸತ್ಯ ಅಂತ ತೋಜೋನು ದಾನಿದ ಎಂಟ ಏನೋ ವ್ಯಕ್ತಿಗತ ಅಲ್ಲ ಶಕ್ತಿ ಉಳ್ಳಾಯಿನಿ ಆ ಮಣ್ಣುಟು ಪುಣಂಚಿತ್ನ ಶಕ್ತಿ ಆ ಮಣ್ಣುಟು ಪುಣಂಚಿತ್ನ ಶಕ್ತಿ ಒಂಜಿ ಪೂರ್ಣವಾಯಿನಂಚಿತ್ನ ವಿಚಾರವನ್ನು ತೆರೆಯುವಂತ ಬತ್ನಾಕ್ಲಿಗೆ ಅಲ್ಲು ಪುಣಂಚಿತ್ನ ತಂತ್ರಗಳು ಬಂಡ ಪೇರು ದಾಲ ಪೊಡಿ ಪೊಡಿಚಿ ಪೊಲ ನಿನ್ನನ್ನು ಮಂತ್ರ ದೇವತೆ ಕಾತೊಂಡು ಪಳ ಪೋತು ಅಲ್ಲ ಮಾಂತ ಸರಿಯಾಗಿ ಬುಕ್ಕೋ ಈ ಪಾತೆರಗು ಒಲಿತ್ತು ಬತ್ತನಂಚಿತ್ನ ಆ ಒಂಜಿ ಶಕ್ತಿ ಅವು ದಾಲ ಸಾನ್ನಿಧ್ಯನು ಕೊಂಡ್ರೋನೆತ್ತು ಕೇವಲ ಬತ್ತದ ಅಳ್ತ ಆ ಶಕ್ತಿಗೆ ಶರಣಾಗತೆ ಆಯ್ನ ಪ್ರಾರ್ಥನೆಗೆ ನಿನ್ನೊಟ್ಟುಗ ಶಕ್ತಿ ಉಂಡು ನೋಡ್ಬಿಡ್ತಿದ್ದ ಒಂಜಿ ಪಾತೆರ ಅಲ್ತು ಬತ್ತನವು ಮೂಲ ಆರಾಧನೆ ಪ್ರಾರಂಭ ಅಂಡು ಅವು ವಿಸ್ತರಿಸೋಂಟು ಪೋಂಡು ಬುಕ್ಕೊಯ್ತೆ ಅವು ಈ ನಮ್ಮ ಆರಾಧನಾ ಸಂಪ್ರದಾಯಗಳು ಅಂಚನೆ ಅತ್ತ ಬುಕ್ಕ ಒಂಜೆಡ್ತು ಒಂಜಿ ಪೋಪುಂಡು ಬುಕ್ಕ ಎನ್ನ ಅಭಿಪ್ರಾಯಟೆ ಪ್ರಶ್ನೆ ಮುಖಾಂತರ ಚಿಂತನೆ ಬೆಳಪನಲ್ಲು ಒಳ್ಳ ಸಮೇತ
ಸರಿಯಾಯಿನ ಸ್ಫುಟ ಚಿಂತನೆ ಮಲ್ಪನಾಗ ಅಲ್ಲ ಆರಾಧನೆ ಮಲ್ಪಡಾಯಿನ ಚಿತ್ತ ದೈವಿಕವಾಯಿನ ಚಿತ್ತ ಶಕ್ತಿಗಳೇ ಬರುವಾತಿ ಜ್ಯೋತಿಷಾಸ್ತ್ರ ಮಲ್ಪನ ಚಿತ್ತ ವೇದತ ಕಣ್ಣು ಕಣ್ಣು ಐಕಾತ್ ಪ್ರಾಶಸ್ತ್ಯ ಇತ್ತೆ ಇನಿತೆ ಜ್ಯೋತಿಷಾಸ್ತ್ರ ಇನಿತ ಕಾಲಸ್ಥಿತಿ ನಮ್ಮ ಪಣ್ಪಣೆ ಬಡಿಚಿ ಐಟ್ ಬೋಡಾನಾತ್ ಎಡ್ಡೆಲ್ಲ ಉಂಡು ಹಳ್ಳ ಉಂಡು ಅಪ್ಪ ತಿಂದಂಡೆ ಗುರಿಗೆ ನೆನಪನ ಬಡಿಚಿ ಎಡ್ಡೆಲ್ಲ ಹಳ್ಳ ಬೋಡಾನಾತ್ ಉಂಡು ಈ ಹಾಲು ಇರ್ತಾವ್ರೆ ಎಡ್ಡೆಗಳ ಕೆಲವು ಸರ್ತಿ ಹಾಳು ಪುದರ್ ಬರ್ಪಣಿದ ಪರಿಸ್ಥಿತಿ ನಿರ್ಮಾಣ ಅಂಟ ಜ್ಯೋತಿಷ್ಯ ಏತು ಬಲವಾತ ಉಂಡೊಂದಿಗೆ ಅಂಟ ಇನಿತೆ ನಮ್ಮ ಆ ಸರಿಯಾದ ಚಿಂತನೆ ಮಲ್ತೊಂದು ಪೋಂಟ ಐಟ್ ಒಂಜಿ ವ್ಯಕ್ತಿನ ಪುದರ್ ಅಥವಾ ಒಂಜಿ ಸಮುದಾಯದ ಪುದರ್ ಮಾಂತ ಎಲ್ಲ ಗ್ರಹಿಸೋರ ಸಾಧ್ಯ ಆಪುಂಡು ಆತ್ ತಾತ್ವಿಕವಾಯಿನ ಚಿಂತ ಶಾಸ್ತ್ರ ಹೇಳ್ತಾರನ ಎಡ್ಡೆ ತೆರಿನಾಕ್ಲು ಚಿಂತನೆ ಮಲ್ಪನ ಚಿಂತ ಸಂದರ್ಭ ಅಂಚಿನ ನಿರ್ದೇಶ ಕೊರಾಯರು ಬುಕ್ಕ ಆ ತೆರಿಯನ್ ಚೆಪ್ನಾಕ್ಲು ದಾನೆ ಹೇಳ್ಪೇರಂದಿಗೆ ಅಂಟ ಆ ಭಾಗಟ್ಟುള്ള അതിನ ಸ್ಟೈಲು ಒಂದು ತುಪೇರು ಆ ಸ್ಟೈಲಿಗೆ ಪ್ರಾಶಸ್ತ್ಯ ಕೊಡ್ತಾರೆ ಅಲ್ಲೂ ಮಂತ್ರ ದೇವತೆ ಉಂಟಂದ್ರೆ ಮುಳ್ಳ ಮಂತ್ರ ದೇವತೆ ಇಂಗ್ಲಿಷ್ ಟ್ರೆಂಡ್ ಟ್ರೆಂಡ್ ಆ ರೀತಿ ಬುಕ್ ಕೆಲವರ ಇಂಚಾನೆ ಏನ್ ಇತ್ತೆ ಇತ್ತೆ ಉದಾಹರಣೆಗೆ ನಮ್ಮ ಈ ಪ್ರದೇಶ ಇತ್ತೆ ವರ್ತಮಾನ ಕಾಲಟ್ಟು ಕೊರಗಜ್ಜನ ಒಂಜಿ ಆರಾಧನೆ ಬಲವಾತ್ ನಡತೊಂಡು ಕಾರ್ಣಿಕಲ ಉಂಡು ನಮ್ಮ ಇತ್ತೆ ಇತ್ತೆ ಕೊರಗಜ್ಜನ ನೋಡ್ಕೊಂಡು ಚರಿತ್ರೆ ಒಂಜಿ ನರ್ಮಾಣಿ ನಮ್ಮ ತೂವಡ್ತು ಪೋಂಟ ಅಪ್ಪ ನರ್ಮಾಣಿಯೇ ದೈವಿಕವಾಯಿನ ಜಿತ್ನ ಬುಕ್ಕೋ ಶಕ್ತಿನ ಪಡೆಯೋಣ ಜಿತ್ನ ಚರಿತ್ರೆ ಬೋಡಾನತ್ತುಂಡು ಅವು ದಾನೆ ಪಡೆದ ಒಂಜಿ ಕಡೆಟ್ ಸಂಕಷ್ಟ ಕಾಲಟ ಆರಾಧನೆ ಮಲ್ಪಣದ ಅಂತ ಬುಕ್ಕೊಂಜಿ ಕಡೆಟ್ ಎಂಕ್ಲ ಬೋಡು ನೋಡ್ಪಣ ಜಿತ್ನ ಭಾವನೆ ಇಟ್ಟು ಬರ್ತನೆ ಅಂಚ ಆತುಪ್ಪೊಳಿ ಬುಕ್ಕ ಓಳು ಸಮೇತ ಕುಂಟಾರೆಡುತ್ತು ಈ ಮಂತ್ರ ದೇವತೆ ಚೈತನ್ಯನ ದೆತ್ತು ಕೊರ್ಪಣ ಜಿತ್ನ ಒಂಜಿ ಸ್ಥಿತಿ ಬರಂದ ದಾನೆ ಅಂತ ಎಂಕ್ಲು ಐನ ಅಧಿಕಾರಿಗಳತ್ತು ಎಂಕ್ಲು ಅಪ್ಪೆಗೆ ಕೈ ಮುಗಿಯರ್ಲ ಆ ಅಪ್ಪನ ಅನುಗ್ರಹಟ್ಟು ಪೋತು ಎಂಕನ ಕರ್ತವ್ಯ ಮಲ್ಪೇರಲ್ಲ ಅಧಿಕಾರ ಸ್ಥಿರತ್ತಂತೆ ಈ ಮುಳ್ತ ಆಡೆಗೆ ಪೋಲಾಂದು ಮಣಿಯರಿತ್ತಂಚಿನ ಅಧಿಕಾರಿ ಎಂಕಲಿಗೆ ಇಜ್ಜಿ ಐಕಿ ಶಕ್ತಿ ಇಲ್ಲ ಇಜ್ಜಿ ಅವು ಇತ್ತೆ ನಿಖಿಲ್ನವಳು ಅಣ್ಣರೊಂದು ಈ ಪ್ರಶ್ನೆ ಬಂದಾಗ ಅವನ ಪೂರ್ತಿ ಅನ್ಕೊಂಡು ನಮ್ಮವಳು ಆ ಶಕ್ತಿಗೆ ಸ್ವರೂಪದ ಆರಾಧನೆ ಐಕೆ ಆ ಮಂತ್ರದೇವತೆಗಿತ್ತೆ ಅಲ್ಲುಳ್ಳ ಏನಿದ್ನ ಪುದರೆ ಕವಡಿಂಕಾನಟ್ ಇತ್ಲಕ್ಕನೆ ಇತ್ತೆ ಕವಡಿಂಕಾನಟ್ ಓ ಸಂಪ್ರದಾಯ ಉಂಡೊಂದಿಗೆ ಅಂಟ ನಮ್ಮ ಇತ್ತೆ ಕವಡಿಂಕಾನ ಯಾತ್ರೆತ ವಿಷಯ ಬಂದಾಗ ಕಲ್ಲಪಾಪು ನೋಡ್ಬಿಟ್ಟು ಜಾಗೆ ಬರ್ಬೋದು ಈ ಕಲ್ಲಪಾಪು ಕರಿಗೂಡ್ಲೆ ತಿಕ್ಕೊಂಡವೇ ರಕ್ತೇಶ್ವರಿ ಕಲ್ಲು ನಂಗೆ ಅದ್ಭುತದೋಜಿ ಉಂಟು ಆ ಕಲ್ಲು ತೂಯಿನೇನು ಭಾರಿ ಮಲ್ಲ ಕಲ್ಲು ಆ ಮಲ್ಲ ಕಲ್ಲಿಟ್ಟು ನಮ್ಮ ಕವಡಿಂಕಾನ ಈ ವನತ ಒಳೆ ಪೋಪಣ ಹಿಡಿದು ತುಂಬು 1000 ಅಗೇಲು ಪಾಡುತ್ತೆ 1000 ಅಗೇಲು ಅಂತ ನಮ್ಮ ಸಾತ್ವಿಕರಿತ್ತು 1000 ಕೊಡಿ ಪಾಡುತ್ತೆ ತಂಬಿಲ ಅವಳು ಆ ತಂಬಿಲಾಪಣ ಜಿತ್ನ ಪೊರ್ತಿಟ್ಟು ಕಲ್ಲಪಾಪುಡ್ತು ಪಿದೈ ಈ ಕವಡಿಂಕಾನಗಳ ಅಡೂರು ಮಾಲಿಂಗೇಶ್ವರಗಳ ಸಂಬಂಧಪಟ್ಟ ಜಿತ್ನ ಒಂಜಿ ಮುಸಲ್ಮಾನ ವಿಭಾಗ ಕುಂಜಿಪಕ್ಕಿ ಅಂತ ಕುಂಜಿಪಕ್ಕಿ ಸಾವುಕಾರರು ಮಧುರಾಲ ಪುತ್ತೂರು ಆರು ಪಾತೆರ್ನಾಗ ಒಣಪೇರು ಎನ್ನ ಪೂರ್ವಿಕರು ಅಂತ ಹಿಂದೂಗಳೇನು ಒಣಪೇರು ಬೇತ ವಿಷಯ ಅಂತೂ ಇನಿತ ಸ್ಥಿತಿ ಆ ಕುಂಜಿಪಕ್ಕಿ ಸಾವುಕಾರನ ನೇತೃತ್ವಟ್ಟು 1000 ಕೋರಿತ ಆಹುತಿ ಅವನು ಅಪ್ಪಗ ಆ 1000 ಕೋರಿತ ಆಹುತಿ ಕೊರತು ರೌದ್ರ ರೂಪ ಚಿತ್ನ ಆ ಅಪ್ಪೇನು ಶಾಂತ ರೂಪದ ಅಪ್ಪೆ ಆತು ಸ್ವೀಕಾರ ಮಲ್ಪಣೆ ಐದು ಬುಕ್ಕ ಆ ವನತ್ತೊಳೆ ಪೋಯಿನಾಗ ತಂತ್ರೇಳಿಗೆ ಸಾದಿ ತೋಜಿ ಪೋಪಣ ಅಪ್ಪೆನ ಸಾನಟ್ ಉಂಟು ಅಲ್ಲಿ ಸಾದಿ ತೋಜಿ ಪೋಪಳದ ಚರಿತ್ರೆ ಅವೈತೆ ನಮ್ಮ ಪೂರ್ವಿಕమైన ಚರಿತ್ರೆಲ್ಲ ಅಂಚನೆ ಇತ್ತೆ ಪ್ರಶ್ನೆ ಚಿಂತನೆಗಳ ಬತ್ತನಲ್ಲ ಅಂಚನೆ ಅವೇ ಅಡೂರು ದೇವಸ್ಥಾನಟು ರಕ್ತೇಶ್ವರಿನ ಆರಾಧನೆ ಆಪುಂಡು ಅಡೂರು ದೇವಸ್ಥಾನಟು ರಕ್ತೇಶ್ವರಿಗೆ ಆರಾಧನೆ ನೇಮ ಆಯ್ನಾಗ ಸಾತ್ವಿಕ ರೀತಿ ಉಳ್ಳಾಯ್ನೆ ಅಲ್ಲಿ ಅಸುರ ಕ್ರಿಯೆ ಈ ಮಣಪನೆ ಆ ಮಂತ್ರ ಶಕ್ತಿದ ಅಪ್ಪೆ ರಕ್ತೇಶ್ವರಿಯೇ ಪ್ರತ್ಯೇಕತ್ ಅತ್ತು ಮಂತ್ರ ದೇವತೆ ರಕ್ತೇಶ್ವರಿಯೇ ಮಂತ್ರ ದೇವತೆ ಮಂತ್ರಾಧೀನದ ಶಕ್ತಿ ಅದ್ಭುತ ದುರ್ಗಾ ರಕ್ತೇಶ್ವರಿ ಅನ್ಪನಂಚಿತ್ತನ ಪುರಾಪುಡು ಅವಳು ಆರಾಧನೆ ಪುನ್ ಭಾರಿ ಪೊರ್ಲುದ ಒಂಜಿ ವಿಚಾರದ ಒಂಜಿ ಸ್ಪಷ್ಟತೆ ನಮ್ಮ ಜನಕ್ಲೆ ತಿಕ್ಕಂಡು ನಮಸ್ಕಾರ ಏರು ಪಾತ್ರಂದುಲ್ಲ ರಲ್ತರದು ದೇವರ ದಯಾನಂದ ಕಟ್ಟಾಲ್ ಸಾರಿಗೆ ಪೊರ್ಲುಡು ಪಡುವ ಸ್ವಾಮಿಲು ಏನು ಆಶೀರ್ವಾದ ದೇವರ ದಯ ಹಿಂದೂ ಸಂಘಟನೆಯ ಕುಡಂಜಿ ಶಕ್ತಿ ಬ್ರಹ್ಮಶ್ರೀ ಕೊಂಟಾರು ರವೀಶ ತಂತ್ರಿಲು ಹಿಂದೂ ಸಮಾಜದ ಒಂಜಿ ಮಲ್ಲ ಕಣ್ಣು ಇಡೀ ಕೇರಳದ ಹಿಂದೂ ಐಕ್ಯ ವೇದಿ ಇನ್ಪುನ ಒಂಜಿ ಸಂಘಟನೆದ ಮಲ್ಲ ನೇತಾರೆ ಅದ್ಭುತ ಯಶಸ್ವಿ ನೇತಾರೆ ಅಂಚಾದ ಅರೆಗೆ 2 ಕರ್ಮ ಉಂಟು ಒಂಜಿ ವೈದಿಕ ಒಂಜಿ ಧಾರ್ಮಿಕ ಇನ್ನೇನ ಧಾರ್ಮಿಕ ವೈದಿಕ ಸಂಪನ್ಮೂಲ ಅಂಡಲ್ಲ ಸಾಮಾಜಿಕ ಕರ್ತವ್ಯಲೇದು ಬಹಳ ವಿಶೇಷ ಫಲ ಬಿತ್ತಿನಾರು ಮಾನ್ಯ ಕುಂಟಾರ ರವೀಶ್ ತಂತ್ರಿಲು ವಿಶೇಷ ಅಭಿನಂದನೆ ನಮ್ಮ ಊರಿಗೆ ಬರ್ತದ ಒಂಜಿ ಚಾನೆಲ್ ಕುಲ್ಲುದು ಈ ವಿಷಯ ಸಮಾಜಕ್ಕೆ ಪಟ್ಟುನವೆ ಕಾರ್ ಮನಸ್ಸು ಮಲ್ತಿನಕ್ಕೆ ವಿಶೇಷ ಅಭಿನಂದನೆ
ನನ್ನ ಒಂಜಿ ಕೃಷ್ಣ ಪಣಿಕ್ಕಾರುಲ್ಲೇರು ದೈವದ ಆ ಭಾಗದ ಕಟ್ಟುನಾರಾರು ರಕ್ತೇಶ್ವರಿ ವಿಷ್ಣುಮೂರ್ತಿ ದೈವಾಗ ಮಾತ ಬಹುಶಃ ಆರ್ ಕಟ್ಟುವೇರು ಅಕ್ಲೆಗ್ಲ ವಿಶೇಷ ಸೊಲ್ಮೇಲು ಗೋಪಾಲಕೃಷ್ಣ ವಾಂತಿ ಜಾಲ್ರು ಒಂಜಿ ಮಲ್ಲ ಆಸ್ತಿ ದೇಗಂದ್ಗೆಂದ ಈ ಮಧು ದೈವಾಗ ಪನ್ಪುನ ಮಧುತ ವಿಷಯ ಬೊಕ ದೈವದ ಕೇರಳ ಸಂಪ್ರದಾಯದ ಆಚರಣೆದ ಬಗ್ಗೆ ತಿಳುವಳಿಕೆದ ಮನುಷ್ಯ ಅಕುಲು ಅಕ್ಲೆಗ್ಲ ದೇವರ ದಯ ಪ್ರಾರ್ಥನೆ ಮಂತೊಂದು ಒಂಜಿ ವಿಷಯ ಒಪ್ಪುನದಾದ ಬಂಡ ಈ ರಕ್ತೇಶ್ವರಿ ಆರಾಧನೆದ ಪ್ರಾದೇಶಿಕವಾಯಿನ ಭಿನ್ನತೆಯಲ್ಲಿ ಉಂಡು ಪ್ರಾದೇಶಿಕವಾದ ಭಿನ್ನತೆಯಲ್ಲಿ ಇತ್ತುಂಡಲ್ಲ ರಕ್ತೇಶ್ವರಿನ ಒಂಜಿ ಸಂದಿಡ್ ಕುಂಟಾರದ ಪುದಾರ್ ಬರ್ಪುಂಡು ಅಂದೆ ಅಂದೆ ಕುಂಟಾರದ ಪುದಾರ್ ಬರ್ಪುಂಡು ಈ ಕುಂಟಾರದ ಪುದಾರ್ ಬಂದಾಗ ಕುಂಟಾರದ ರಕ್ತೇಶ್ವರಿ ಉಗಮ ಮಾಡೋ ಅಥವಾ ಕುಂಟಾರ ಮನೆತನದ ಪೂರ್ವ ಇತಿಹಾಸ ಪನ್ನಗ ಅವು ಮನೆತನ ಒಂಜಿ ಬಾರಿ ಮಲ್ಲ ಮನೆತನ ದೇ ಬಂದ ಅವು ತಂತ್ರುಲು ಬಂದ್ಲೆಕ್ಕನೆ ಒಂಜಿ ತಾಂತ್ರಿಕ ಸಾಧನ ಪನ್ನಗ ಇದು ಬಾರಿ ಪರಂಪರೆ ಉಂಡು ಇತಿಹಾಸ ಉಂಡು ಆ ಮನೆತನಗ ಇತಿಹಾಸ ಉಂಡು ಅಂಚ ಅದು ಮೇರ್ನ ಹಿರಿಯಾರ್ ನಮ್ಮ ತೆರಿದಿನ ಪ್ರಕಾರ ಬ್ರಹ್ಮಶ್ರೀ ಸುಬ್ರಾಯ ತಂತ್ರಿಲು ಉಂದೇತ ಬಗ್ಗೆ ಉಲ್ಲೇಖ ಮಲ್ದೇರು ಪನ್ಪುನ ಒಂಜಿ ಇತಿಹಾಸನ ತೆರಿದಾನಮ್ಮ ಅವಿನ ಒಂಜಿ ಸ್ಪಷ್ಟಪಡಿಸಾವುಡು ತಿಳುವಳಿಕೆ ಆರ್ನ ಮನಸ್ಸಿಗೆ ಗೌರವದ ಅವಿನ ಆರ್ ವ್ಯಕ್ತಪಡಿಸಾವುಡು ರಕ್ತೇಶ್ವರಿ ಕುಂಟಾರಿಗೆ ಆಶೀರ್ವಾದ ಪಡಿಸಾವೆ ರಕ್ತೇಶ್ವರಿ ಕುಂಟಾರಿಗೆ ಪ್ರಥಮ ಬತ್ತನವ ಅತತ್ ಅತತ್ ಸ್ವಾಮೀಜಿ ಯಾವ ರಕ್ತೇಶ್ವರಿನ ಮೂಲ ಸ್ಥಾನನೇ ಕವಡಿಂಕಾನ ಕವಡಿಂಕಾನ ಆ ಕವಡಿಂಕಾನತ ರಕ್ತೇಶ್ವರಿ ಬುಕ್ ಕುಂಟಾರ ತಂತ್ರಿಗಳಿಗೆ ಈ ಬುಕ್ ನಮ್ಮ ತಾಂತ್ರಿಕವಾಯಿನ ಕರ್ಮೊಟ್ಟು ಒಂಜಿ ಸಮಾಜಟು ಪುಣಂಚಿತ್ನ ಬುಕ್ ಬೇತೆ ಬೇತೆ ರೀತಿಯ ಸಂಕಷ್ಟಗಳು అంటే ಈ ಮಾಂತ್ರಿಕರ ರೀತಿಯ ಪುಣಂಚಿತ್ನ ಸಂಕಷ್ಟಗಳನ್ನು ಪರಿಹಾರ ಒಳಪೆ ರೀತಿಯ ಅವಕಾಶ ತಾಂತ್ರಿಕೊಟ್ಟಿಜ್ಜಿ ತಾಂತ್ರಿಕೊಟ್ಟು ದಾನಿತ್ತಿರಲಿಲ್ಲ ದೇವರಿನಲ್ಲೇ ಆವಡಾನಿಚಿತ್ನ ಕರ್ಮಾದಿಗಳು ಮಾತ್ರ ಮೂಳು ಪುಣಂಚಿತ್ನ ಈ ಸಮಾಜದ ಜನತೆಗೆ ಪರಿಪೂರ್ಣವಾದ ಅಂಚಿತ್ನ ಆ ಸಂಕಷ್ಟಗಳನ್ನು ಬಿಡುಗಡೆ ಒಳಪೆ ರೀತಿಯ ಒಂಜಿ ಶಕ್ತಿ ಆ ಕುಂಟಾರ್ಗೆ ಬಂದಗನೆ ಎಂಕ್ಲು ನಿಜವಾದ ಕುಂಟಾರ್ ತಕ್ಲತ್ತು ಬರ್ಪಣೆ ಬುಕ್ ಒಂಜಿ 1000 ವರ್ಷದ ಪಿರಾವತ ಕತೆವು ಕುಂಟಾರ್ಗೆ ಬತ್ತನಾಕ್ಲು ಆ ಬರ್ಪಣಂಚಿನ ಸಂದರ್ಭಟು ರಕ್ತೇಶ್ವರಿಯೇ ಸ್ವಾಗತಿಸೋತು ಯಾನು ಮೂಳು ನೆಲೆಯಾತು ಅಂತದ್ದು ನಿನ್ನ ಮಾಂತ್ರಿಕ ಕರ್ಮಗಳಿಗೆ ಪರಿಪೂರ್ಣವಾದ ಚಿನ್ನ ಶಕ್ತಿನ ಒದಗಿಸೋತು ಕೊರಪೆ ಅಂತ ಪಣ್ಣ ಇಡ್ತಾವರ ಕುಂಟಾರ ಮಂತ್ರಶಾಲೆ ಇಟ್ಟು ಬುಕ್ಕ ನೆಲೆ ಹಾಪಣಿ ದಾನೆ ತಂಟ್ಲ ಇನ್ನು ಎಂಕುಳ್ಳ ಅಲ್ಲ ಆರಾಧನೆ ಮಾಡ್ಪನಾಗ ಕವಡಿಂಕಾನ ರಕ್ತೇಶ್ವರಿಯಿಂದೇ ಎಂಕುಳು ಪ್ರಾರ್ಥನೆ ಮಾಡ್ಪಣಿ ಆ ಮಂತ್ರ ಶಕ್ತಿನ ಮಂತ್ರ ದೇವತೆನ ನಿಖಿಲ್ನ ಮಂತ್ರ ಶಾಲೆಡ್ ಕೌಡಿಕ್ಕಾನ ರಕ್ತೇಶ್ವರಿಂದೇ ನಿಖಿಲು ಆರಾಧನೆ ಮಲ್ಪನು ಮೂಲ ಕೌಂಡಿಕ ನಿಖಿಲಿನ ಕೌಂಡಿಕ್ಕಾನ ರಕ್ತೇಶ್ವರಿ ಆ ತಂತ್ರಿಕಳನ್ನು ಎದುಕೊಂದು ನಾವು ಸ್ವಾಗತ ಮಾಡ್ತ ನಾವು ಅವಳು ನಿಖಿಲಿಗೆ ನೆಲೆ ಕೊರ್ದು ಅವಳು ನಿಖಿಲಿಗೆ ಬಲ ಕೊರೊಂದು ಬರ್ತಾನೆ ಅತೆ ಹಾ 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 ಸ್ವಾಮಿಲ್ಲ ಒಂಜಿ ಪ್ರಶ್ನೆಗೆ ಉತ್ತರ ತಿಕ್ಕಿಂಡಂತೇಳಿವೆ ತಂತ್ರಿಗಳೇ ಭಾರಿ ಒಂಜಿ ಈ ರೆಕಾರ್ಡ್ ಒಂಜಿ ಮಂತ್ರ ಪಂಡರ್ ಓ ಕೆಂಡ ಏಕಂ ಸತ್ವಿಪ್ರಾಹ ಬಹುದಾ ವದಂತಿ ಯಾನ್ಲ ಹೆಚ್ಚಿನ ಕಡೆ ಒಂದೇನೇ ಪಂಡ್ರೆ ಒಪ್ಪನೆ ಜಗತ್ತಿನ ಶಕ್ತಿ ಒಂಜೆ ಅತೆ ಬೇತೆ ಬೇತೆ ಸ್ವರೂಪಡು ನಮ್ಮ ಆರಾಧನೆ ಮನ್ಪನು ಅಂಡ ಆರಾಧನೆ ಆ ಶಕ್ತಿಲ ಹಾಳತ್ತೆ ಆ ಶಕ್ತಿದ ಆರಾಧನೆ ಸಮಾಜ ಎಡ್ಡೆ ಅವಳು ಅವು ಕೆಡುಕಾಯರದಲ್ಲಿ ಅತೆ ಅಂಜನದವರ ನಿಖಿಲ್ನ ಈ ಕುಂಟಾರದು ಏರಿಗಳ ದೈವ ಪೋಲ ಕೊರ್ಲ ಪಣಪನವ ಇಜ್ಜಿ ಅಂತ ರೆಕಡ್ ಪಂಡರ್ ಅಂಚಂದು ಕನ್ನಡ ಕಡದುಕ್ಕ ಬುಡ್ದು ಸಂಕಷ್ಟದ ನಟ್ಟಿಯರ್ನಂಡ ನಿಖುಲು ಕೊರ್ನ ತಪ್ಪುಲಾಪುಂಡು ಬೊಣ್ಯಲಾಪುಂಡು ಅವಲಿ ಪುನಃ ಐತ ಪಿರವು ಆನೆ ಹಾಲು ಕೊಡ್ತನ ಪಾತೆರ ಇಲ್ಲಿ ಕೌಡಿಕ್ಕಾನ ರಕ್ತೇಶ್ವರಿ ಕೊರ್ಪನೆ ನಿಖಿಲ್ನ ಮಂತ್ರ ತಂತ್ರಜ್ಞಾನ ಬಲ ಕೊರ್ಪೆ ಪಣ್ಣ ಪಾತೆರದ ಶಕ್ತಿರ್ದಾತ್ರ ಒಂಜಿ ದಿಕ್ಕಿಲ್ದ ಬೊಣ್ಣನ ಅಮ್ಮೆರು ಕೊರಿಯರ್ನಂಡ್ಲ ಆ ಪೊಣ್ಣನ ಜೀವ ಬದುಕದ ಬತ್ತಂಡಿಗೆ ಪಣಪನ ಈನ ಪಾತೆರ ಮತ್ತೆ ಅಪಗಂದಂಡ ಇತ್ತೆಲ ಈ ಒಂಜಿ ಆ ಪ್ರದೇಶಡು ನಮಕ್ ತಂದ ಇಂಚಿನ ಮಂತ್ರ ಶಾಲೆ ಇಂಚಿನುಂಡ ಅವಳು ಈ ಕ್ರಮಕ್ಕೂ ನಡತುಂಡ ನಿತ್ಯ ಅವೇ ನಡ್ತೊಂಡು ಮಾಂತ್ರಿಕವಾಯಿನ ವಿಚಾರೋಟು ಬುಕ್ ಏತೇತೋ ರೀತಿಯ ಸಮಸ್ಯೆಗಳು ಆ ಸಮಸ್ಯೆಗಳಿಗೆ ಬುಕ್ ಪರಿಹಾರಕ್ಕೆ ಕೊಡತ್ತು ಇತ್ತೆಲ್ಲ ಕುಂಟಾರ್ಗೆ ಬರ್ಪಣೆ ಕುಂಟಾರ ತಗೊಂಡೋಪಣೆ ಇತ್ತೆ ಉದಾಹರಣೆಗೆ ಬುಕ್ ಕುಡ್ಲಾಟ್ ಎನ್ನ ಸಮ್ಮಾನ ಮಗಳ ಅಲ್ಲಿ ಸೈಕ್ಯಾಟ್ರಿಸ್ಟ್ ಇತ್ತೆ ಅಲ್ಲಿ ದುಂಬು ಕುಡ್ಲ ಕಂಕನಾಡಿ ಹಾಸ್ಪಿಟಲ್ ಇತ್ತೆ ಮದ್ಮೇತ ಅಲ್ಲಿ ಬಾಂಬೆ ಇಟ್ಟುಳ್ಳ ಆಳು ಸೈಕ್ಯಾಟ್ರಿಸ್ಟ್ ತುಪ್ಪನಾಗ ಬುಕ್ ಕುಂಟಾರ್ಗೆ ಏತೋ ಸರ್ತಿ ಬತ್ತನಾಳು
ಮಾತ್ರ ಅಂದೇನು ಸ್ಟಡಿ ಒಳ ಪೇರ ಮಾಡತ್ತೆ ಆಳು ಹೊರ ಬರ್ತಾಳೆ ನನಗೆ ಆಳು ಮಾಡ್ಪಣೆ ಎಂಕ್ಲೆ ನಾಡಿಗೆ ಬರ್ಪಣ ಜೊತೆ ಅನೇಕ ಪೇಷಂಟ್ಗಳು ಎಂಕ್ಲು ಕುಂಟಾರಟದ ಪೋತು ಪ್ರಸಾದ ಕೊಂಡತ್ತಿ ಬುಕ್ ಹುಷಾರಾಯ ನೋಡ್ಪಣ ಪಾತೆರ ಮಾಡಪೇರು ಅಪ್ಪಗ ಈ ಬುಕ್ ಸೈಕ್ಯಾಟ್ರಿಕ್ ಸೈಕಾಲಜಿ ಮನಃಶಾಸ್ತ್ರಗಳ ಬುಕ್ ಈ ಮಾಂತ್ರಿಕಗಳು ಒಂಜಿ ಸಂಬಂಧ ಉಂಟು ಪರಸ್ಪರ ಎಂಕ್ಲೆಗೆ ಆಪಣ ಏನು ಎಂಕ್ಲು ಮಲ್ತಿದ್ದು ನನ್ನ ಬಾಕಿತ್ತನೇನು ಕುಂಟಾರಿಗೆ ಪೋಲೆ ಎಂದು ಮಣಪು ನಿಕ್ಲು ಮಲ್ಪಡಾನೇನು ಮಲ್ತಿದ್ದು ನನ್ನ ಮನಃಶಾಸ್ತ್ರಜ್ಞನ್ನು ತೂಲೆ ಎಂದು ಮಣಪೇರು ಚಿನ್ನ ಅನೇಕ ರೀತಿಯ ಸಮಸ್ಯೆಗಳ ಪರಿಹಾರಗೋಸ್ಕರವಾದ ಇನಿ ಸಮೇತ ಕುಂಟಾರನ್ನು ಸಂಪರ್ಕಿಸುವ ಪೇರಿತ್ತೆ ಈ ಲಾಕ್ಡೌನ್ ಆಯ್ಬೇಕು ಇತ್ತೆ ಎಂಕ್ಲೆಗೆ ನಿಜವಾದ ಎಂಕ್ಲು ಭಾರಿ ಆರಾಮಟ್ಟುಳ್ಳು ಮಾತ್ರ ಎಂಕ್ಲೆಗೆ ಆರಾಮಜ್ಜಿದ್ದಾನೆ అంటే ಏಪಲ ಫೋನ್ ಮಲ್ತದ ಕೇನುಂಡೆ ಏಪ ಸುರು ನೋಡೋ ಪ್ರಶ್ನೆನೇ ಬರ್ಪಣ ಚಿಂತಿಸಿದ್ರು ಇನ್ನಿಕ್ಕೆಲ್ಲ ಅವು ಮಾತ ಆರಾಧನೆಗಳ ಕ್ರಮ ಪ್ರಕಾರ ನಡ್ತೊಂಡು ಬುಕ್ ಈ ವ್ಯವಸ್ಥೆಗಳು ನಡ್ತೊಂಡು ಗುರುಕುಲ ಯಾನು ಕರೆನ ಒಂಜಿ 3-4 ವರ್ಷ ಪಿರಾಕಡೆ ಬತ್ತಿತ್ತೆ ಅವಳೊಂಜಿ ಒಂಜಿ ಉಪನ್ಯಾಸ ಎಲ್ಲ ಕೊಡ್ತಿತ್ತೆ ವಾಸ್ತವಾದ ಯಾನ ಬೈದಿನ ಒಂದುವೇ ಸಂಶೋಧನೆಗೋಸ್ಕರ ಬೈದಿನಾಯಿ ಯಾನನ್ನು ತಿರುದಿದ್ದೇನೆ ಇರುಡಲ ಬಂಡದಿಚ್ಚಾಂಡು ಮುಲ್ಪ ಜನಕ್ಕುಲ್ಡಲ ಈ ಕೌಡಿಕಾನ ರಕ್ತೇಶ್ವರಿಯ ಮಂತ್ರದ ಹೆಂಗೆ ತೆರಿದಿತ್ತಂಡು ಅವನ ನೀರಿನ ಅನ್ನಡವನ ಪಾತ್ರಗತೆ ಮಣ್ತಿತ್ತೆ ಹೆಂಗೆ ತೆರಿಪಾದಿತ್ತೇರಿ ಆಂಡೆ ಯಾನ ಮುಲು ಪ್ರಕಟ ಮಣ್ತದಿಜ್ಜಂಡು ಯಾಕೆಂಡ ಐತ ಹಕ್ಕದಾರ ನಿಕುಲು ಅವು ನಿಕಲ್ನ ಬಾಯಿಡೆ ಬದರೋಡತ್ತಂದೆ ಎಂಕಲ್ನ ಬಾಯಿಡೆ ಬತ್ತಂಡ ಅವು ಕಟ್ಟುಕತೆ ಕತ್ತಲ ಸಾರ ಪಣಪನೆ ಅಂತ ಅವಡು ಆಪುಂಡು ಐಕೋಸ್ಕರ ಯಾನೊಂದಿನ ಸೂಕ್ಷ್ಮವಾದ ಅರ್ಥ ಮಣ್ತೊಂದು ಯಾನೇನು ಬಂತೆ ಅವಳು ಆ ಕಾರಣಗಳ ಕಂದ ಮೂಲ ಫಲತ ಆರಾಧನೆ ಅವೇನು ಯಾನು ಇಂಚ ಅವೇನು ಕೆಲವು ಸೂಕ್ಷ್ಮಗಳನ್ನು ಪಂತೆ ಅವಳು ಕಂದಮೂಲ ಫಲತ ಆರಾಧನೆ ಆ ಶಕ್ತಿ ಪಣಪನ ಉಂಡು ಈ ರೀತಿಯ ಆರಾಧನೆ ಅಕ್ಲ ಮಂತ್ರ ಶಕ್ತಿ ಆಯ್ಕೆ ಈ ಪುದರ್ ರಕ್ತೇಶ್ವರನಿಗೆ ಕೊಡಿಸಿದೆ ಆಮೇಲೆ ಗೊಂದಲ ಹಾಕೊಂಡು ಜನಕ್ಕೆ ಗೊಂದಲಾಯರೆ ಬಲ್ಲಿ ಪಣಪನ ನಿಲ್ಲಿಟ್ಟು ಅವಿನ ನಡೆಗೆ ಹೊಂತದಿತ್ತೆ ಅವಿನ ಕರಿನ ಒಂಜಿ 3-4 ವರ್ಷ ಪಿರಾಕಡೆ ಯಾನ ಬೈದಿನೇ ಸುರುಕು ನಿಖಲ್ ಲೆತ್ತುಂಡಲ್ಲ ಯಾನ ಬೈದಿನ ಸಂಶೋಧನೆಗೋಸ್ಕರವೇ ಬೈದಿನವು ಆಯ್ತಾ ಕತೆಕ್ಲೆಲ್ಲ ಯಾನ ಬರೆದಿತ್ತು ನಾವು ಉಂಡು ಅಂಚೆ ಅದು ಭಾರಿ ಸಂತೋಷ ಉಂಟು ಯಾಕಂದ್ರೆ ಶಂಕರದ ಬತ್ತುಂಡನೆ ಅವು ತೀರ್ಥ ಇಂಥ ದಿನ ಭಾರಿ ಪುರ್ಲುಡು ಇರು ತೆರಿಪ ಇರಿಗೆ ಮಲ್ಲ ಸೊಲ್ಮೇಲೆ ಇತ್ತೆ ನಮ್ಮಡ ಅಣ್ಣರೆ ಕೌಡಿಕ್ಕಾನ ರಕ್ತೇಶ್ವರಿಗೆ ನೇಮ ಕಟ್ಟು ನರಿಯಿರು ಆಯ್ತಾ ಕತೆ ಅನಾರ್ಡ ಕೇನಗ ಬಂಡ ಒಂತೆ ನಮಕ್ ನಡುಟ ಮಧ್ಯಾಂತರ ಕೊರಕ ಅರೆಗೆ ಕೌಡಿಕ್ಕಾನ ರಕ್ತೇಶ್ವರಿಗೆ ನೇಮ ಕಟ್ಟನಗ ಐತ ಕಟ್ಟು ಕ್ರಮ ಕುಲಿಯಂಚ ಈಗ ರಕ್ತೇಶ್ವರಿ ಬಣ್ಣ ಒಂಜಿ ಕರಡು 1000 ಆಹುತಿ ಒಂಜಿ ಮುಸಲ್ಮಾನ ಸಮುದಾಯದಾರು ಕೊರಪನಂಚಿತ್ತನ ಕೊರ್ತೆರು ಐದು ఒక ಅಲ್ತರದ ಪರಮ ಸಾತ್ವಿಕಾದ ದೈವನು ಮಕ್ಕಳ ಆರಾಧನೆ ಮಲ್ಪುನಿ ನಿಕ್ಕಲ ಆ 1000 ಅಗೆಲ್ನ ಏಂಚನ ಏತ ಎಡೆ ಇರೆ ಬಲಸನು 1000 ಆ ಇರೆ ಬಲಸ ಸಾತ್ವಿಕತೆಡವಿನ ಕೊರ್ಪುನ ವ್ಯವಸ್ಥೆ ಆತಂಡು ನಿಕ್ಕುಲು ಆ ಕೌಡಿಕ್ಕಾನ ರಕ್ತೇಶ್ವರಿಗೆ ಮಲ್ಪನಂಚಿತ್ತನ ಆರಾಧನೆ ಕ್ರಮ ನೇಮದ ಕ್ರಮ ರಕ್ತೇಶ್ವರಿನ ನೇಮದ ಕ್ರಮ ಪಂಡ ಅಡೂರ್ತ ಜಾತ್ರೆ ಉತ್ಸವ ಆಗಿತ್ತು ಮನದಾನಿ ಅವಳು ಒಂದು 19-20 ಎಂಕ್ಲ ರಕ್ತೇಶ್ವರಿ ಕೂಡಣೆ ಉಂಟು ಅನಿ ರಾತ್ರಿ ಕತ್ತಲೆ ಬಹುದು ಕತ್ತಲೆ ಆಯ್ಕೆ ರಕ್ತೇಶ್ವರಿನ ಚಾಕರಿ ತಕ್ಕಲು ಬಂದು ಮಣಿಯಾಣಿ ವರ್ಗದ ಒಂಜಿ ಜನ ಮಡಿವಾಳ ಒಂಜಿ ವರ್ಗ ಬಿಲ್ಲವ ಸಮಾಜದ ಒಂಜಿ ಜನ ಬೊಕ್ಕ ಒಂದು ಪಾಟಾಳಿ ಸಮುದಾಯದ ಒಂಜಿ ಜನ ಇತ್ತು ಜನ ಕೂಡ ಐಕೆ ಚಾಕರಿ ತಕ್ಕಲಿ ಎಂಕ್ಲ ಕಟ್ಟೋಣಕ್ಲಿ ಅಂಚಾದ ಆತಿ ಚಾಕರಿ ತಕ್ಕಲಾಡೆ ಬತ್ತ ಭಂಡಾರ ಬರ್ಪಣೆಯಿಂದ ಬರ್ಪಣೆ ಕ್ರಮ ಉಂಟು ಅವು ಆ ಅಡೂರ್ ಗ್ರಾಮಡು 4 ಇಲ್ಲುಂಡು ಮಣಿಯಾಣಿ ನಕ್ಕಲು 4 ಇಲ್ಲುಂಡು ಪ್ರಧಾನತೆ ಪಂಪನ ಇಲ್ಲು 4 ಉಂಡು ಅಲ್ಪ ಒಂಜಿಲ್ಲಡು ಈ ರಕ್ತೇಶ್ವರಿನ ಭಂಡಾರ ಒಂಜಿಲ್ಲಟ್ಟು ಒಂದು ಅತ್ತಂಡಿ ಪಂಪನ ಇಲ್ಲಟ್ಟು ವಿಷ್ಣುಮೂರ್ತಿನ ಭಂಡಾರಲ್ಲ ಚೀನಪ್ಪಾಡಿ ಪಂಪನ ಇಲ್ಲಟ್ಟು ರಕ್ತೇಶ್ವರನ ಭಂಡಾರಲ್ಲ ಉಂಟು ಮುಖ ಮೂರ್ತಿ ಬಾಳ ಭಂಡಾರ ಬುಕ್ಕ ದೇವಸ್ಥಾನ ಪೂಜೆ ಆಪಣ ಆಯುಧಗಳು ಅಲ್ಪ ನಿತ್ಯ ಪೂಜೆ ಆಪಣ ಆಯುಧಗಳು ಉಂಟು ಆಂಡ ಈ ಜಾತ್ರೆಗಾರ್ದು ಈ ಭಂಡಾರ ಬತ್ತದ ಆನಿತ ರಾತ್ರಿ ಭಂಡಾರದ ಬತ್ತದ ಅದು ಆ ಭಂಡಾರ ದೇವಸ್ಥಾನದವರು ಸುತ್ತ ಬತ್ತದು ಇಡೀ ನಮ್ಮ ಬಡಕೆ ಬಾಗಿಲು ಪಂಪ ಜಾಗ ಉಂಟು ಅಡೂರು ಬಡಕೆ ಬಾಳ್ದು ಇಡ್ತು ಅಲ್ಪ ಕೊಡಿಯಾಡ್ತ ಮಟ್ಟದ ಇಡ್ತು ಅಲ್ಪ ತೊಡಂಗಿಲ್ಲ ಆಪಣ ರಕ್ತೇಶ್ವರಿಗೆ ಕೋಲ ನೇಮ ಅಲ್ಪ ತೊಡಂಗಿಲ್ಲ ಈಗ ನೇಮಗೂ ತೊಡಂಗಿಲ್ಲ ಫಸ್ಟದ ಕ್ರಮ ಉಂಟು ಆರಂಭ ಕ್ರಮ ಭೂತ ಕಟ್ಟಣ ನಮ್ಮ ಏನೇ ಕಟ್ಟಣ ಸುಮಾರು ವರ್ಷ ಏನೇ ಕಟ್ಟೊಂದು ದುಂಬು ಅಜ್ಜೆ ಅಮ್ಮೇರು ಪರಂಪರೆ ಬರ್ಪಣೆ ಇಂಕ್ಲವೇ ಪರಂಪರೆ ಬರ್ಪಣೆ ಅಪ್ಪ ಇಂಕ್ಲೆಯಲ್ಲಿ ಇಂಕ್ಲೆ ಒಂದು ವೀಳೆ ಕೊರಂಡು ಒಂದು ಕಟ್ಟಣ ಜನ ಇರು ಪಣಿಕರ ಕಟ್ಟೋಡು ಬಂದದ್ದು ಪಂಡದು ಹೊರದಕ್ಕಲು ಸೇರ್ತದೆ ಅಂದ್ರೆ ತಾರಲ್ಲ ಅಂತೆಲ್ಲ ಸೇರುತ್ತೆ ಅಲ್ಪ ಒಂದು ಪಂಪೇರು ಅಪ್ಪ ಎಂಕ್ಲ ನೀರು ತೆತ್ತದ ಭೂತಕ್ಕೆ ಶುರುವಾಂಡ ಅಲ್ಪ ಈ ಅಗೇಲ ಕ್ರಮ ಪೂರ ಪಾಟ್ನಗಳು ಮಣಿಯಾಣಿ ವರ್ಗದ ಈ ಪಂಡಾರ ಕೊಂಡ್ತಾನ ಹಾಕಿ ಮಡಿವಾಳಿ ಹಾಕ್ಲಿ ಬುಕ್ಕ ಭೂತ ಮನೆತಾನೆ ಆಪಣೆ ರಾತ್ರಿ ತೊರಂಗೆಲ್ ಗಾರಿಂದ ಅನ್ನಿದ ಅಲ್ಲ ಇದ್ದಿ
ತೊಡಂಗಲ ರಾತ್ರಿ ದಾಲದ್ದಿ ಈ ತೊಡಂಗಿಲ್ ಬಂಡ ಈರೆಗೆ ಪಡಿಯರಿ ಗೊರ್ಪನ ಕ್ರಮ ಎಂಗೆಲ್ಲ ಬೆರಾರ ಕ್ಷೇತ್ರ ಉಳ್ಳ ದುಮ್ಮನಾನಿ ಪಡಿಯರಿ ಗೊರ್ಪನೆ ಬಟ್ಟಕಂಬ ರಾಜಾಂಗಣ ಮನದನೆ ಅವು ಅರಿಗೊಣದ ಇಲ್ಲ ಆಗಿಲ್ಲ ಮಲ್ತದೆ ಅಂಚ ಕ್ರಮ ಉಂಡ ಇತ್ತ ಮನದನೆ ನೇಮೋತ್ಸವ ಎಂಕ್ಲೆಗಿದ್ದು ಕ್ರಮ ಉಂಡ ಈ ತೊಡಂಗೆಲ್ ಬರನ ಕ್ರಮಕ್ಕೆ ನೀರ್ಲ ಒಂಜಿ ಚೆಂಬು ನೀರ್ಲ ಬುಕ್ಕ ಐನು ಬಚ್ಚಿರ ಒಂಜಿ ಬಜ್ಜೆ ಈ ಮಣಿಯಾನ ಒಂದು ಕುಳ್ಳ ಜನ ಕೊರ್ಪೇರು ನಮ್ಮ ಕೈಟ್ ನೀರು ಕೊರ್ಪ ಆ ನೀರು ತೆತ್ತಿಂಕ್ಲ ಬರ್ತದು ನಮ್ಮ ದುಂಡತ ತರವಾಡ ಜಾಗ ಕುಳ್ಳುನ ಜಾಗ ಅವಳು ಬರ್ತದೆ ಎಂಕ್ಲಾಗ ಎಕಟ್ ಬಂಡ ಲೆಕ್ಕನೆ ಒಳ್ದು ಕುಂಟು ಸುತ್ತದ ಐತ ಮಿತ್ತು ಕೆಂಪು ಕುಂಟು ಸುತ್ತದು ಒಂಜಿ ಒಂದು ಸಾಲು ಕಟ್ಟದು ಅವಳು ಪೋತು ಅಂತದು ಈ ಪ್ರಾರ್ಥನೆ ಪನ್ನಡು ಅವ ಫಸ್ಟ್ಗೆ ರಕ್ತೇಶ್ವರನ ಪ್ರಾರ್ಥನೆ ಉಂಡ ಸ್ತುತಿಗಳು ಕೆಲವುಂಡು ಅವಂಡ ಫಸ್ಟ್ ಆಯ್ತಾ ಒಂದು ಸ್ತುತಿ ನಮ್ಮ ದೇವರನ ನಮ್ಮ ಮೈಕ್ ಲೆಪ್ಪುಣೆ ಅವ ಮಲಯಾಳ ಪಂಪೇನ വരിക വേണം കവടിയങ്ങാനത്ത് രക്തേശ്വരമേ കവടിയങ്ങാനത്ത് മടവാതില് അടൂർ വടക്കേമ്പാതില് നന്ദിമണ്ണകം ഊശമ്പാടി അരമന കൂളിക്കാട്ട് മാടം നെയ്യാറുകാവ് കുണ്ടാർ മന്ത്രശാല ഉളയത്ത് മണ്ണകം കണ്ടുകേട്ട് വസിക്കം ചെയ്താർ പോലെ സ്ഥാനത്തിങ്കിലേക്ക് എഴുന്നള്ളിക്കൊള്ളണം രക്തേശ്വരമേ കവടിയങ്ങാനത്ത് രക്തേശ്വരമേ വേണ്ടത് ലെപ്പണി ವಸ್ತ್ರವನ್ನು ಕೆಂಪು ಸುತ್ತವನ್ನು ತಯಾರಾದ ಕೊಡಿಯಡಿಕೆ ಅಲ್ಪ ತಮ್ಮ ಚೆಂಡ ತಕ್ಕಲು ಒಂದೆರಡು ಮೂರು ಜನಗಳು ಚೆಂಡ ತಕ್ಕಲು ನಮ್ಮ ಒಂದು ತಕ್ಕ ಶ್ರುತಿಬದ್ಧವಾದ ಚೆಂಡೆ ಒಟ್ಟೋಡು ಬುಕ್ಕ ನಮಗ ದುಂಬದ ಡೋಳು ತಂದು ಉಂಟು ಅವು ವೀಕಂದು ಹೊಡ್ಬಿಡು ಅವು ಪೀಠದ ಮಿತ್ತದ ಇಡ್ತಿ ಲೆತ್ತದ ಬರೆದ ಎಂಕ್ಲೆಗೆ ನಮ್ಮ ಶರೀರಕ್ಕೂ ಸ್ವಾಯತ್ತ ಆ ದೇವಿನ ಸ್ವಾಯತ್ತ ಮಾಡ್ಬೋದು ಸಂಕಲ್ಪ ಮಾಡ್ತಾರೆ ಆ ಸ್ವಾಯತ್ತ ಮಾಡ್ತದೆ ಈ ತೊಡಂಗೆಲ್ ಗಾರಿದಾದ್ರೆ ನಮ್ಗೆ ತೆರ್ಪೊಳಿ ತೆರ್ಪಣೆ ಬುಕ್ಕ ನಮ್ಮ ಕ್ರಮ ಆ ತೊಡಂಗೆಲ್ ಕರಿಯಿಂದ ಎಕಟಿ ಇರ್ಬಣ್ಣ ಲೆಕ್ಕ ತೊಡಂಗೆಲ್ ಕರಿಯಿಂದ ಆ ನೆಸ್ಟೇಡ್ ನಮ್ಮ ದೈವ ಆಂಡ್ ನಮ್ಮ ಆಡ್ಪಡ್ತೇವೆ ನಮಗೆ ದೈವ ತಂಜಿ ಆಯ್ತು ಬುಕ್ಕ ನಮ್ಮ ದೈವನೇ ಬುಕ್ಕ ಬೇತದಾಲ ವಿಷಯಗಳು ಬೇತ ಬತ್ತಿರದಾಲ ಇದ್ದಿ ಬುಕ್ಕ ಅವು ಭೂತರ ಬೊಡ್ಪು 8 ಗಂಟೆಗೆ ಆವಡು ಬಂಡ ನಮ್ಮ ಆ ಭೂತ ಲಕ್ಕದು ಆಯ್ತ ಕ್ರಮ ಬಂಡ ಒಂದು ಆಂಡ ನಮ್ಮ ಭೂತಾಂಡು ಭೂತ ಆದ್ ಅಡೂರು ತಂಜಿ ಕ್ರಮ ಉಂಡ ಅವಳು ಒಂದು ಕೋರಿ ತರಗು ಎರೆದ್ದಿ ದೇವಕ್ರ ಏಟು ಆಪುಣಿ ಅವು ಅಡೂರು ಬಡಕೆ ಬಾಲ್ಟಿ ಅಲ್ಪ ಅಡ್ಡೆ ಭೂತಗಳು ಆಪುಂಡು ಬಡ್ಡೆ ಜುಮಾತಿ ಉಂಟು ಬಡ್ಡೆ ಬಾಗಟೊಂಜಿ ಭೂತ ಆಪುಂಡು ಅವ ಕಟ್ ಬಣ್ಣ ಅಕ್ಲೆ ಕಟ್ಟು ಬಡಕೆ ಬಾಗ್ಲಿ ಎಂಕ್ಲನ ವಿಷ್ಣು ಎಂದು ರಕ್ತೇಶ್ವರಿ ಆತು ಮುಖ ತೀಡಿಯರು ಆಯ್ಕೊಂಜಿ ಕ್ರಮ ಅಲ್ಪ ಬೇತೇನೆ ಉಂಟು ಮಾತದ ಕಿಡ್ಲ ಇದ್ದವು ಅಲ್ಪ ಮುಖದ ಎತ್ತದು ಮಡಿಯಾಳ್ನಾಗ್ಲು ಮುಖದ ಎತ್ತು ಮುಖ ನೀರ ಹೋಗ್ಬಿಟ್ಟು ಮುಖ ವಾ ಸ್ವರೂಪದ ನರಮಾಣಿನ ಸ್ವರೂಪನ ಒಂದು ನರಮಾಣಿ ಸ್ವರೂಪನೇ ಅವು ಮುಖ ಒಂದು ಅವು ಕೆಲವು ರಡ್ಡು ವಿಧಾನ ಉಂಟು ಅಲ್ಪ ಅಡೂರು ತಂಜಿ ಮುಖ ಬೇತೆ ಬುಕ್ಕ ಬೇತ ಒಂಜೊಂಜಿ ದಿಕ್ಕಟ್ಟು ತರಟ್ಟುಂಡು ಅವು ಮಲಯಾಳದಲ್ಲಿ ವೀರೋಟಂದು ಬರೀ ವೀರೋಟ ಪೊಣ್ಣು ರೂಪದ ಪೊಣ್ಣು ಸ್ವರೂಪ ಮನುಷ್ಯ ಮುಖನೇ ಪೊಣ್ಣು ಸ್ವರೂಪ ಪೊಣ್ಣ ಸ್ವರೂಪದ ಮುಖ ಪೊಣ್ಣ ಸ್ವರೂಪದ ಮುಖ ಅವು ಮುಖದೆತ್ತದ ಆಡೆಗೆ ಮುಖದ ಪೊಪ್ಪುಣಿಜಿ ಕಲ್ಲು ಒಂದುಂಟು ಆಡೆಗೆ ಈ ರಕ್ತೇಶ್ವರಿ ಒಟ್ಟಿಗೆ ಹೋದು ಅಲ್ಪ ಮುಖದ ಇಡ್ತು ರಡ್ಡು ಸೂಟೆ ಕೊರು ಆರಿ ಬತ್ತನಂಜಿ ರೌದ್ರ ಬತ್ತಾರ ಅಂತ ಐತ ರಡ್ಡು ಚೂಟೆಲ್ಲ ಬರ್ತದೆ ಅರ್ಥ ಬರ್ತದೆ ಇಡೆಗೆ ಬರ್ತದೆ ಅದು ಮುಖದೆತ್ತದು ಮುಖ ಬಾಕಿತ ಕ್ರಮ ಬಾರನೇ ಬರೋ ಮುಖ ಇತ್ತೆ ಈ ರಕ್ತೇಶ್ವರಿ ಯಾನ ಎರಡ ಪಣಪನೆ ಹೇಳಿದ್ರೆ ಒಂದು ಹಿರೇಗಂತೆ ಮಲಯಾಳಿ ಹಿಡ್ದ ಏನು ಪಂಡ್ರಂತೆ ಕಷ್ಟ ಆ ತೌಡಿಕಾನದ ರಕ್ತೇಶ್ವರಿನ ಕಥೆದಾದೆ ತಂತ್ರ ನಮ್ಮ ದ್ವಾಪರ ಯುಗ ಇದು ನಮ್ಮ ತೋಡೈನೊಂದಿಗೆ ಎಂಟ ಶ್ರೀಕೃಷ್ಣ ಪರಮಾತ್ಮನ ಕಾಲ ಮಹಾಭಾರತದ ಕಾಲ ದ್ವಾಪರ ಯುಗ ಈ ಮಹಾಭಾರತ ಬುಕ್ ಅರ್ಜುನೇ ಶಿವನ ತಪಸ್ಸುಗಳ ಪುಣಂಚಿತ್ತೊಂದು ಕಥೆ ಉಂಟು ನಂಗೆ ಗೊತ್ತಿತ್ತು ನಾವು ಪಾಶುಪತಾಸ್ತ್ರಗಳು ಮಳಲ ಲಿಂಗ ಮಲ್ತತೆ ಅಯ್ ಶಿವನ ಪೂಜೆ ಮಾಡ್ತೀವಿ ಶಿವನ ಪೂಜೆ ಮಾಡ್ತದೆ ಶಿವೆ ಕಿರಾತ ಸ್ವರೂಪ ಬರ್ತದೆ ಯುದ್ಧ ಮಾಡ್ಪಣೆ ಆ ಯುದ್ಧ ಅಕೇರಿಗೆ ಸೋಲ್ಪುಳ್ಳಜ್ಜಿ ಗೆಲ್ಪುಳ್ಳಜ್ಜಿ ಎಲ್ಲ ಬಹಳ ಶಕ್ತಿ ಅಂತ ಅಕೇರಿಗೆ ಅಂತ ಪಾಶುಪತಾಸ್ತ್ರ ಆಗಿ ತಿಕ್ಕಂಡು ಈ ಅವು ಆ ಕತೆ ಅಡಿಗೆ ಮುಗಿಂಡು ದ್ವಾಪರ ಯುಗದ ಕತೆ ಮುಗಿಂಡು ಈ ಕಲಿಯುಗ ಬತ್ತಿದಾಯ್ತು ಅಂತ ನೋಡ್ಪಣ ವಿಷಯ ಬಂದಾಗ ಇತ್ತೆ ನಮ್ಮ ದಲಿತ ವಿಭಾಗ ಬರ್ಪಣಚಿತ್ತ ಮಲೆಕುಡಿಯ ವಿಭಾಗವನ್ನು ಮಲೆಕುಡಿಯರ ಈ ಮಲೆಕುಡಿಯರ್ನ ವಿಭಾಗ ತಾಯಿಗೆ ಕಾಡಿಗೆ ಪೋತಾಯಿನಾಗ ಒಂಜಿ ಲಿಂಗ ತಿಕ್ಕೊಂಡು ಆ ಲಿಂಗ ತೂತಾನಾಗ ಪೂಡಿತಾರೆ ನಿಜವಾದ ಪೂಡಿತತೆ ಸೀದೆ ಬರ್ತತೆ ಬೊಕ್ಕ
ಊರಿಗೆ ಬರ್ತದೆ ಅಲ್ಲ ಒಂಜಿ ಸ್ಥಾನಿಕ ಬ್ರಾಹ್ಮಣ ವಿಭಾಗತ ಸ್ಥಾನಿಕ ಸ್ಥಾನಿಕ ಬ್ರಾಹ್ಮಣ ವಿಭಾಗ ಅಪ್ಪ ಆ 6 ಬರ್ತದೆ ಬಂತು ಇಂಚಂಚಿ ಲಿಂಗ ತಿಕ್ಕಣದಪ್ಪ 6 ಸೀದ ಪೋಯಿರು పోతు ఆ లింగ ఇత్తన అడిగి ఈందుత సప్పుత చప్పరల పాడుతూ ఆరు బొక్క ದೇವರಿಗೆ ಗುಂಜಿ ಪೂಜೆ ಮಳಪೋಯಿರು ಆರು ಎದುರುಂತದ್ದು ಒಂದು ಜಾಗೆ ಓಲು ಕವಡಿಂಕಾರೇಶ್ವರನ ಜಾಗೆ ಆ ಉಲ್ಪವು ಅಡೂರು 7 ಕಿಲೋಮೀಟರ್ ದೇವಸ್ಥಾನ ಕಾಡು ರಿಸರ್ವ್ ಫಾರೆಸ್ಟ್ ಅಲ್ಲೇ ಎಲ್ಲ ಬೋಪೂಜೆ ಅಲ್ಲೇ ಆರು ಪೂಜೆ ಮಳಪೋಯಿರು ಆ ಪೂಜೆ ಮಳ್ಪೋಯ್ಬೇಕು ಆ ಕುಟುಂಬಕ್ಕೆ ಇನ್ನಿಲ್ಲ ಪುದರ್ ಶರಣಂತಾಯಿರ ದಯಂಟ ದೇವರಿಗೆ ಸುರೂಕು ಶರಣ ಐಡ್ತು ಬುಕ್ ರಾಜರೇಟ ವಿಷಯ ಅಂತ ಚರ್ಚೆ ಮಾಡ್ತದೆ ಈ ಬುಕ್ ಅಡೂರುಟ್ಟು ದೇವಸ್ಥಾನ ನಿರ್ಮಾಣ ಕೊನೆ ಆ ಈಶ್ವರಗೆ ಅವ ಪೂರ್ವಿಕವಾತ್ ನಮ್ಮ ಬುಕ್ ಗಮನಿಸುವಾಗ ಕವಡಿಂಗ್ ಕಾನ ಅಂತ ನಿಜವಾದ ಕಾಡು ಅವಾಗ ಕವಡಿಂಗ್ ಬಂಡ ಕವಡಿ ಈ ರಕ್ತೇಶ್ವರಿನ ಒಂಜಿ ನಾಮಾತು ಒಂದು ಅಂಕಿತ ಒಳ್ಳ ಐಕ ಆಧಾರ ತಿಕ್ಕು ಅಂಡ ಶಿವನವ ಬುಕ್ಕ ಒಂದು ಅರ್ಜುನನ ಜಾಗೆತ್ತು ಅರ್ಜುನ ತಪಸ್ಸುಗಳ ಜಾಗೆ ಅರ್ಜುನ ತಪಸ್ಸುಗೊಂಡಾಗ ಶಿವೆ ಅಡೆಗೆ ಯುದ್ಧ ಒಳಪೇರೊಡತ್ತು ಕಿರಾತನ ಸ್ವರಪಟ್ಟು ಬರ್ಪುಣ ಮಾತ್ರ ಮಳಲ ಲಿಂಗದಿಡ್ತು ಅರ್ಜುನ ಪೂಜೆ ಮಾಡ್ತಾನೆ ಜಾಗೆ ಅವು ಅವು ಈ ಮಹಾಲಿಂಗೇಶ್ವರನ ಮೂಲಸ್ಥಾನ ಆ ಮೂಲಸ್ಥಾನಕ್ಕೂ ಪರಿಪೂರ್ಣವಾದ ರಕ್ಷಣೆ ಒದಗಿಸೋದು ಕೊರಪನಲ್ಲಿ ಇರೋದಿಗೆ ಅಂತ ಆ ಕಾಡದ ಅಧಿಪತಿ ಆಯ್ನಚಿಂದ ರಕ್ತೇಶ್ವರಿ ಅಡ್ತಾವ್ರನ್ನೇ ದಾನಟ್ಲ ಶಿವದೇವರ ಬಂದಾಗ ರಕ್ತೇಶ್ವರಿ ಆ ಶಿವದೇವರಿಗೆ ಕೊರಪಣಚಿಂದ ಗೌರವ ಕೊರತೆ ಕೊರಪಳತ್ತು ನಮ್ಮ ಮಿತ್ತೇರು ತಿರ್ತೇರು ಅವು ತೂಯಿನಾಗ ಮಾಡ್ತಾ ಶಿವನ ಸೃಷ್ಟಿ ನೋಡ್ಬಿಡವು ಗೊತ್ತಿತ್ತು ಶಿವಕ್ಕೆ ರಕ್ಷಣೆ ಕೊರಿಯರ ಒಡತು ಅಡ್ತಾವ್ರನ್ನ ಇನ್ನಿಲ್ಲ ಈ ನಮ್ಮ ತೂಯಿನ ಕಲ್ಲಪಾಪು ಕರಿಗುಡ್ಲಿ ರಕ್ತೇಶ್ವರಿ ಕಲ್ಲು ಈ ರಕ್ತೇಶ್ವರಿ ಕಲ್ಲು ಕರಿಂಟ ಬುಕ್ ಏರ್ಲ ಬೋರೆಜಿ ತಂತ್ರಿಗಳು ಮಾತ್ರ ಆ ಕಾಡು ತೊಳೆ ಬೋರೆ ಇನ್ನಿಲ್ಲ ಕವಡಿಂಗಾನ ಯಾತ್ರೆ 405 ವರ್ಷ ಉಂಟುಂಡು ಆಯ್ತ ಬುಕ್ ಕತೆ ನಮ್ಮ ನನವರದೆ ಕೊಡತ್ತೆ ಆ ಕತೆ ತೆಪ್ಪು ಭಾರಿ ಉದ್ದೋಡು 405 ವರ್ಷ ದುಂಬು ಉಂಟುಂಡು ಐದು ಬುಕ್ ಅಡೂರು ಟಾವು ಪ್ರಾರಂಭ ಆಗೋದು ಅಂತಿದ್ದೆ 2013 ಇಸೆಟ್ ಪ್ರಾರಂಭ ಆಗಿದೆ ಈ 2013 ಇಸೆಟ್ ಪ್ರಾರಂಭ ಮಾಡ್ಪಡೋದಂటే నేను ಪೂರ್ತಿ ಚರಿತ್ರೆನ ಅಭ್ಯಾಸ ಮಾಡ್ತೈತಿ ಈ ಮಲೆಕುಡಿಯ ಸಮಾಜ ತಾಕೊಂಡು ನಾಡ್ತು ಬರ್ತೈತಿ ಆ ಮಲೆಕುಡಿಯ ಸಮಾಜ ತಾಕೊಂಡು 48 ದಿವಸ ವ್ರತಾಚರಣೆ ಮಾಡ್ತೈತೆ ಆಕಳು ಕವಡಿಂಗಾನಗೆ ಹೋದಾಗ ಒಟ್ಟಿಗೆ ಬರೋದು ಇರಿಕ್ಕಲ್ಲ ಆ ಸಂಪ್ರದಾಯ ಅಲ್ಲುಂಟು ಐದಾನ ಈ ಕವಡಿಂಗಾನ ಅನ್ಪುಣಜಿತ್ ನಾವು ರಕ್ತೇಶ್ವರಿನ ಮೂಲಸ್ಥಾನ ಮಾತ್ರ ಅಲ್ಲಿ ಶಿವೆ ಮಳಲಲಿಂಗ ಮಾಡ್ತತಿ ಈ ಬುಕ್ ಅರ್ಜುನೆ ಮಳಲಲಿಂಗ ಮಾಡ್ತತಿ ಶಿವದೇವ್ರನ್ನ ಪೂಜೆ ಮಾಡ್ತಾನೆ ಜಾಗೆ ಹಿಡಿದು ಬುಕ್ ಅಲ್ಲಿ ದೇವಾಲಯ ಎಲ್ಲ ಅಲ್ಲಿ ಇತ್ತು ದಯಂಟ ದೇವಾಲಯ ಇತ್ತು ಕೊಂಚ ಉದಾಹರಣೆ 2013 ಇಟ್ಟು ಮೂಲಸ್ಥಾನಕ್ಕೆ ಹೋತು ಅಲ್ಲಿ ಮೃತ್ತಿಕಾ ಪ್ರಸಾದವನ್ನು ಕೊಂಡತ್ತದು ದೇವಸ್ಥಾನಕ್ಕೆ ಬರ್ತದೆ ಬಿಚ್ಚೋತು ಮಾಡ್ತಾರಿಲ್ಲ ಪ್ರಸಾದ ವಿತರಣೆ ಮಾಡ್ಕೊಂಡ ಸಂದರ್ಭ ಇಟ್ಟು ಒಂದು ಎಲ್ಲಿಯ ಮಣಿ ತಿಕ್ಕಣಿ ಐನೇ ಎಂಕ್ಲೈವಂತ ತೂಯಿನಾಗ ಐಕೇತು ಪ್ರಾಯಾಣದ ಪಣಿಯರವಲ್ಲಿ ಗೊತ್ತಿತ್ತು ಹಾಕೊಳ್ಳಿ ಆಕ್ರಮಣ ತೂತು ಸಮೇತ ಆಕಳ ಐನ ಪ್ರಾಯನ ಪಡೆಯಲು ಸಾಧ್ಯ ಆಯ್ತು ಆಯ್ತಾ ಕಾಲಘಟ್ಟ ಲೆಕ್ಕಾಚಾರಕ್ಕೂ ತೆಗೆದಿತ್ತು ಅವಾಗ ಆ ಪ್ರದೇಶ ಅರ್ಜುನ ತಪಸ್ಸು ಮಾಡ್ತಿದ್ದ ಪ್ರದೇಶ ಐಡ್ದು ಬುಕ್ ಕಲಿಯುಗತ ಆದಿಟ್ಟು ಅಲ್ಲಿ ದೇವಾಲಯ ಆತು ಈ ದೇವರಿಗೆ ಆರಾಧನೆ ನಡ್ತೊಂಡಿತ್ತಂಡ ಪ್ರಾಚ್ಯ ವಸ್ತು ಸಂಶೋಧಕರಿಗೆ ಐತ ಪ್ರಾಯ ಪಂಡ್ರೆ ಆಯ್ತು ಅಪಂಡ ಆಯ್ದು ಅಪಗನೇ ದೇವಾಲಯ ಆದಿತ್ತು ಆತ ಪರ ಒಂಜಿ ದೈವಿಕವಾದ ಚೈತನ್ಯ ಇನ್ನಿಲ್ಲ ಇತ್ತೆ ಅಡೂರುಟುಳೈನ ಮಳಲಲಿಂಗ ಅರ್ಧನ ದೇವರಿಗೆ ಉಳ್ಳಾಯ ಅಭಿಷೇಕ ಇಜ್ಜಿ ಅಭಿಷೇಕ ಬೇತನೆ ಲಿಂಗ ಉಂಡು ಮಕರ ಸಂಕ್ರಮಣ ತಾನಿ ಪಂಟ ಈ ಮಕರ ಸಂಕ್ರಮಣ ನೋಡ್ಬಿಡೋ ಕವಡಿಂಗಾನ ಯಾತ್ರೆ ದಿನ ಮಕರ ಸಂಕ್ರಮಣ ತಾನಿ 1000 ಕೋಡ ಸಂಕ್ರಾಂತಿ ಬುಧನೆ ಈ ಕಡು 1000 ಕೊಡಪಾನ ಅಭಿಷೇಕ ಆಗುದು ದೇವರಿಗೆ 1000 ಕೊಡಪ ಕಲಶ ಪೂಜೆ ಮಾಡ್ತದತ್ತು ಕಲಶ ಪೂಜೆ ಮಾಡ್ತದತ್ತು ಬದಲಾತ ಐಕೊಂಜಿ ಕೆರೆ ಉಂಡು ಆ ದೇವರನ ಅಭಿಷೇಕದ ಕೆರೆ ಅಲ್ತ ನೀರು ಕೊಂಡದ ಅಭಿಷೇಕ ಆಗುದು ಅದೇ ಅಲ್ತ ನೀರು ಕಣಪನೆ ಅಭಿಷೇಕ ಇಂಜಿನ ಶಾಸ್ತ್ರ ಕಲಶ ಪೂಜೆ ಮಾಡ್ತದ ಅಭಿಷೇಕ ಹೌದಲ್ಲ ಅವೇ ಕಲಶ ಆ ತೀರ್ಥವು ಆತ ಪಾವಿತ್ರತೆ ಇತ್ತು ಆ ಅಭಿಷೇಕ ಮಾಡ್ಕೊಂಡ ಸಂದರ್ಭ ಈಂದಿತ ಚಪ್ಪರ ಪಾಡೋಡು ಅಭಿಷೇಕ ಪ್ರಾರಂಭ ಮಾಡ್ಕೊಡೋದು ಅಂದ್ರೆ ಶರಣಂತಾಯರೆ ದೇವರ ನಡಟ್ಟು ಅಂತದ್ದು ಪ್ರಾರ್ಥನೆ ಮಾಡ್ಕೊಡು
ಇತ್ತೆ ದೇವರನ್ನ ಇಟ್ಟು ಪ್ರಾರ್ಥನೆ ಮಲ್ಪೇರೆ ಪರಿಪೂರ್ಣವಾಯಿನ ಚಿತ್ತ ಅಧಿಕಾರಸ್ಥ ಕುಟುಂಬ ಇರೋದಿಗೆ ಅಲ್ಲ ತಂತ್ರಿಗಳಿಗೆ ಇಜ್ಜಿ ಬುಕೇಲಿ ಶರಣಂತಾಯೇನೇ ಮಲ್ಪೋಡು ಆರೆ ಶರಣು ಬೋಡು 6 ಗಂಟ ಮಾತ್ರ ಅವು ಮಾಲಿಂಗೇಶ್ವರ ನಾಡಿಗೆ ನೇರ ಎತ್ತುನೆ ಆ ಒಂಜಿ ಸ್ಥಿತಿ ಇಟ್ಟು ಈ ಕವಡಿಂಕಾನ ಅನ್ಪಣ ಚಿತ್ತನು ಒಂಜಿ ಬುಕ್ ಬಾಗೋಟು ಬುಕ್ ಆ ಶಿವನ ಲಿಂಗ ಇತ್ತಿನ ಚಿತ್ತ ಪ್ರದೇಶ ಐಕೆ ಇತ್ತೆಲ್ಲ ಒಂಜಿ ಪಾವಿತ್ರ್ಯತೆ ಉಂಡು ಆ ಪ್ರದೇಶ ಬುಕ್ ಏನು ಅಣ್ಣನೊಟ್ಟಿಗೆ ಅರ್ಧ ಸಾದಿ ಉಂಟ ಮಾತ್ರ ಪೋಳಿ ಅಂತ ಅಣ್ಣೆ ಪೋಯಿನ ಅಡೆಗೆ ಬುಕ್ ಅಲ್ಲಿ ದಾಯ್ತ ತೂತಾನ ಎಂಗ್ಲು ಕೇಣಿಯರ ಗೊತ್ತುಜ್ಜಿ ಕೇಂದ್ರಲ ಗೊತ್ತುಜ್ಜಿ ಪಣಿಯರ್ಲ ಗೊತ್ತುಜ್ಜಿ ಆ ಪಂಡತೆ ಕವಡಿಂಕಾನ ಯಾತ್ರೆ ಉಂತನೆ ಅಡ್ತಾನೆ ಏನು ಅಂಡೆ ಐದು ಪಣಿಯರ ಉಂಟು ಉದ್ದಾವು ತಂತ್ರಿಗಳು ಐನು ಪಂಡತೆ ಕವಡಿಂಕಾನ ಯಾತ್ರೆ ಉಂತನೆ 45 ವರ್ಷ ದುಂಬು ಅಡ್ತಾರನ ಇತ್ತೆ ಪಂಡೆನಂಟ ವಾಪಸ್ ಉಂಟು ಅದನ್ನ ಆಗ ಪಂಡಿಯರ್ ಮಾತ್ರ ಪಂಡೆದಾಯ್ತು ಒಂದು ಗಂಟ ನಿಜವಾತ್ ಬುಕ್ ಎನ್ನ ಬಿತ್ತೊಂಜಿ ಜವಾಬ್ದಾರಿ ಇತ್ತನೆ ಇರ್ತಾನೆ ಎಂಕು ವಾಪಸ್ ಬರೋಡು ತೋಜುಂಡು ಇಜಿನಂಟ ಅಳ್ಳು ಕುಳ್ಳು ತುಂಜಿ ತಪಸ್ಸು ಮಲ್ಪುಕೊಂಡು ತೋಜುಂಡು ಆ ರೀತಿ ಉಂಡು ಅಳ್ತ ವಾತಾವರಣ ಅಪ್ಪ ಆತ ಪಾವಿತ್ರ್ಯತೆ ಅಳ್ಳು ಉಂಡು ಆ ಬುಕ್ ಶಿವನ ಆ ಒಂಜಿ ಮೂಲಸ್ಥಾನ ರಕ್ಷಣೆ ಮಲ್ತಂತ ಇನಿಕ್ಕಲ ರಕ್ತೇಶ್ವರಿ ಉಳ್ಳಾಳು ಅತ್ತಂತ ನಾಕ್ಲು ಪೋಯಿನದಂಟ ರಕ್ತೇಶ್ವರಿ ಬಿಡುಪುಜ್ಜಾಳು ಎಂಕ್ಲು ಪೋಪುನೆ ಇಡ್ತು ತಂತ್ರಿಗಳು ಪೋಪುನೆ ಇಡ್ತು ಒಂಜಿ ವಾರ ದುಂಬು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ತಾಕ್ಲು ನನ್ನ ತಂತ್ರಗಳನ್ನ ಆನೆನೋ ಪಿಲಿಯೋ ಪತ್ತನೇ ಉಡ್ತಿದ್ದು ಹೊಂಡಿತ್ತು ಒಂಜಿ ಆಜಿ 7 ಜನ ಒಟ್ಟಿಗೆ ಆತು ಪೋಯರು ಆಕಳು ಉಳಾಯಿ ಕಾಡತ ಉಳಾಯಿ ಪೋಯಿನೇ ಒಟ್ಟಿಗೆ ಮಾತ್ರ ಆಕಳು ಪಿದಾಯಿ ಬತ್ತನೆ ಬೇತೆ ಬೇತೆ ಊರುಟ್ಟೆ ನನ್ನ ಮೆಕ್ಕಳು ಪೋತಾಯಿನಾಗ ಆಕಳು ಬದುಕದ ಬತ್ತನೋ ಭಾಗ್ಯ ಒಂದು ಹೊಂಡೇರು ಆನೆ ಆಕಳಿನ ಬಲಿಪೋಣ್ತು ಬತ್ತಂಡೆ ಆಕಳು ಬತ್ತತ್ತು ದೇವಸ್ಥಾನ ಬತ್ತತ್ತು ಒಂಜೇ ಪಂಡೆ ಕೈ ಮುಗಿತ್ತು ಈರೊರಿಯನೇ ಪೋರ ಬಲ್ಲಿ ಈರೊಟ್ಟಿಗೆ ಜನ ಬೋಡು ಅಲ್ಲ ಎಂಕಣ ಇಂಚ ಆತಂಡೆ ಆತನಾಗ ಎಂಕ್ಳು ಒಂಜೇ ಪಂಡೆ ಅಂಬೇರ್ಲ ಒಳ್ಳೆಯ ರಾಸಮೇಟ ಅಂಬೇರಿಗೆ ಪೋರಾಪುಜಿ ಪ್ರಾಯ ಆತಂಡೆ ಅಪ್ಪ ಅಂಬೇರ ಪಂಡೆ ಇಂಚಾನಿಗೆ ಅಂತ ಎಂಕ್ಳು ಕುಂಟಾರ್ಥ ಮನೆ ತನಟ್ಟು ಪುಟ್ಟುದು ಎಂಕ್ಳಿಗೆ ಮಾತ್ರ ಈ ಒಂಜಿ ಮಲ್ಲ ಬುಕ್ ಒಂಜಿ ಅವಕಾಶ ದೇವರಿಗೆ ಕೊರುತ್ತೆ ಈ ಕವಡಿಂಕಾನಗೆ ಹೋಗ್ಬೋದು ಬುಕ್ ನೆಟ್ಟನಿಗೆ ಜಾಂಬರಿಗೆ ಹೋಗ್ಬೋದು ಅಡ್ ತಾನು ಒಂಜಿ ವೇಳೆ ಕವಡಿಂಕಾನಗೆ ಪೋತು ಎನ್ನ ಮಗೆ ವಾಪಸ್ ಬತ್ತಿಜಿನ ಅಂತ ಆ ಶಿವದೇವರ ನಡಿಗೆ ಪೋಯಿಂದಿಲ್ಲ ಎಂಗ್ಳಿಗೆ ದಾಲ ಇಟ್ಟು ಬೇರೆ ಎಂಗ್ಳು ಕುಟುಂಬದಾಕ್ಳು ಮಾಡ್ತಾ ತಯಾರಾತೋಡು ಜನ ಬೇತೆ ಏರುದಾಯೆ ಕೌಂಡಿಂಕಾನದ ರಕ್ತೇಶ್ವರಿ ಮಂತ್ರ ದೇವತೆ ನೋಡ್ಲಲ್ಲ ಬಕ ಬೇತೆದಾಯ ಅಂಚ ಪೋತು ಆ ಕ್ರಮಟ್ಟು ಬೋಡಾಯಿನ ಆತು ವೃತ್ತಿಗೆಲ್ಲ ತುಂಬೊಂತು ಬರ್ಪುಣಜಿತ ಪರಿಸ್ಥಿತಿ ನಿರ್ಮಾಣ ಆಯ್ತು ಆ ಚರಿತ್ರೆ ಅವು ಅತ್ಯಂತ ಪವಿತ್ರವಾದ ಜಾಗ ಇದಕ್ಕೆಲ್ಲ ಆ ಪಾವಿತ್ರ್ಯತೆ ಉಂಟು ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರ ನೋಲ್ತರದು ಒಂದು ಭಾರತಿ ಮುಲ್ಕಿಡ್ದ ಪಾತ್ರನು ಪನ್ಲೆ ಭಾರತಿಯಮ್ಮ ಸರ್ ಒಂಜಿ ಪ್ರಶ್ನೆ ದಾದಿ ಪಂಡೆ ಉಂಡತೆ ಒಂಜಿ ಪೊಣ್ಣ ನಿಲ್ಲಡ ಮಂತ್ರದೇವತೆ ನಂಬುದಿತ್ತಂಡ ಆ ಪೊಣ್ಣು ಮದುವೆ ಅದು ಕಂಡ ನಿಲ್ಲಡ ಪೋಂಡ ಆ ಮಂತ್ರದೇವತೆ ಬೆರಿ ಬತ್ತಂ ಬರ್ಪುಂಡೆ ಕಂಡ ನಿಲ್ಲಾಗ ಯದ್ಭಾವಂ ತದ್ಭವತಿ ಎಂದು ಶಾಸ್ತ್ರ ಬಂಟ ನಮ್ಮ ಮನಸ್ಸಿಟ್ಟು ಅಗಾಧವಾಯಿನ ಚಿತ್ತ ಭಕ್ತಿ ಉಂಡು ಅಂಟ ನಮ್ಮ ಭಕ್ತಿಗೆ ಆ ಒಂಜಿ ಶಕ್ತಿ ಒಲಿತಿಂಡ ಅಂಟ ಅವು ನಮ್ಮ ಒಟ್ಟಿಗೆ ಪಿರಾವಟ್ಟು ಬರ್ಪಣ ಚಿತ್ತ ಸರ್ವೇ ಸಹಜವಾಯಿನ ಚಿತ್ತ ವಿಷಯ ಹೇಳ್ತಾರನ ಆ ಭಾವನಾತ್ಮಕವಾಯಿನ ಚಿತ್ತ ಸಂಬಂಧ ಆ ದೈವತೊಟ್ಟುಕೊಂಡು ಅಂಟ ಅವು ಖಂಡಿತ ಬರ್ಪುಂಡು ಮಾತ್ರ ಈ ಬರ್ಪುಂಡು ಮಾತ್ರ ಪನೊಳಿ ಎತ್ತಂತೆ ನಿಕ್ಕುಳು ಐಕಿ ಈ ರೀತಿ ಆರಾಧನೆ ಮಲ್ತಂಟನೇ ಅವು ಪೂರ್ಣ ಒಂದು ಪಡೆಯಲು ಸಾಧ್ಯ ಇದೆ ಎಂದು ಅಂಟ ನಂಗೆ ಮೂಜಿ ಮಾರ್ಗನು ಶಾಸ್ತ್ರ ಅಂತಂಡು ಒಂಜಿ ಕರ್ಮ ಮಾರ್ಗ ಒಂದು ಗಂಟ ದೈವಸ್ಥಾನ ಕಟ್ಟುಣೆ ಪ್ರತಿಷ್ಠೆ ಮಲ್ಪುಣೆ ಬುಕ್ ತಂಬೀಲ ಕರಿಪುಣೆ ಐಕೆ ನೇಮ ಗೊರಪುಣೆ ಎಂದು ಮಾಡಿದ ಕರ್ಮ ಮಾರ್ಗ ಐಕೆ ಅವೇ ವಿದ್ಯೆ ಅವಡು ಬುಕ್ ನಾನೈತೆ ಕತ್ತಲ ಸರ್ವ ಅಂತ ಬೋಡ್ಚಿ ಮಾಡಿದೆ ಎಂಕ ಕಾಂಟ್ರಾಕ್ಟ್ ಕೊರಲೆ ಬೂತೊಲ ಏನೇ ಕಟ್ಟಬೇಕು ಅಂತ ಪೂಜೆವು ಕಟ್ಟೋಡಾಯಿನಕ್ಲೆ ಕಟ್ಟೋಡು ಮಲ್ಪೋಡಾಯಿನಕ್ಲೆ ಮಲ್ಪೋಡು ಅವು ಕರ್ಮ ಮಾರ್ಗ ಐಟು ವ್ಯವಸ್ಥೆ ರಾಜಿಜ್ಜಿ ಬುಕ್ಕೊಂಜಿ ತಪೋ ಮಾರ್ಗ ನಮ್ಮ ಈ ಕಲಿಯುಗೊಟ್ಟ ಆಲೋಚನೆ ಮಲ್ಪನೆ ಮಾಡ್ತಿದ್ದ ನಾನು ನಂಗೆ ಸರಿಯಾದ ಒಂಜಿ ನಿಮಿಷ ಸಮೇತ ಏಕಾಗ್ರತೆ ತಿಕ್ಕುಜ್ಜಿ ಶರೀರಗೂ ದಂಡನೆ ಹೊರತು ಪುಣಜಿಂದ ತಪಸ್ಸು ಅವು ಆ ವಿಚಾರ ಅನುಸರಿತು ಬರ್ರೆ ಬುಕ್ಕೊಂಜಿ ಮಾರ್ಗವರು ಬಂಡ್ತೇನೆ ಭಕ್ತಿ ಮಾರ್ಗ ಅವು ಭಾರಿ ಪ್ರಾಮುಖ್ಯ ಭಕ್ತಿ ಮಾರ್ಗ ಒಟ್ಟು ಬುಕ್ ದೇವರನ್ನ ಆರಾಧನೆ ಮಲ್ಪೇರಾಯ್ತೆ ಎಂಕ್ಲೆಗಂಟ ಎಂಕ್ಲು ಕಾಂಡೆ ಮೀತು ಅವಲ ಬಹಳ ಮಡಿತ ವಸ್ತ್ರ ಮಡಿತ ಉಂಟು ಅಂಟದಾನಂటే ಎನ್ನ ಬುಡೆತ್ತಿ ಸೊಯ್ತು ಕೊರನು ಆ ಒಂದು ದೇವಸ್ಥಾನ ಸುತ್ತೋಡದಂಟ ಮಡ್ಯೋಳೆ ಕೊಂಡ ಗುಂಟೆ ಅವಡು ಆ ಶುದ್ಧ ಗೋಡು ಎನ್ನ ಬುಡೆತ್ತಿ ಕುಂಟು ಅರ್ಧದ ಕೊರಂಟ್ಲ ಇನ್ನು ಸುತ್ತಿರ ಬಲ್ಲಿ ಮಡಿವಾಳೆ ಅರ್ಧದ ಕೊರನ ಮಾತ್ರ ಮಡಿಯವು ಅವು ಕರ್ಮ ಮಾರ್ಗ ಏನು ಹೇಳ್ತಾರೆ ಅವು ಬೋಡು ಭಕ್ತಿ ಮಾರ್ಗ ಒಟ್ಟು ಕಾಂಡೆ ದೇವರನ್ನ ಆರಾಧನೆ ಮಲ್ಪೇರ ಮೀ ಒಡಿಚಿ ಏತು ಬರ್ತು ಕೊಡೋದಂಟ್ಲ ಮೇಲೆ ಆ ಭಕ್ತಿಟ ಆ ದೇವರನ್ನ ಆರಾಧನೆ ಒಳಪೇರಿತನ ಜನ ಅವಕಾಶ ಉಂಟು ನಮ್ಮ ಸಮಾಜಟ ಅವಧೂತೇರು ಮಾಡ್ಬೋದು ಅವಧೂತೇರ್ನ ಆಕಳಿಗೆ ಮೀಯರ್ಲಜ್ಜಿ ಆಕಳಿಗೆ ಕ್ರಮಲಜ್ಜಿ ಆಕಡೆ ತೂಯಿನಾಗ ಮರಲೆಲ್ಲ ಆಕಡೆ ತೋಜಿ ಉಂಟು ಅಂಡ್ ಆಕಡೆ ಆಕಳು ದೇವರನ್ನ ಒಲಿಸೋ ಭಕ್ತಿ ಮಾರ್ಗ ಉಂಟು ಅಡ್ತಾನೆ ಭಕ್ತಿ ಮಾರ್ಗ ಉಪ್ಪನಾಗ
ಮನೆಯವ ಮನುಷ್ಯಾಣಂ ಕಾರಣಂ ಬಂಧ ಮೋಕ್ಷ ಎಂದು ಅನ್ಪಣ ರೀತಿ ಇಟ್ಟು ಒಂಜಿ ದೇವರನ್ನ ಕೊಂಡಿಟ್ಟು ದೇವರನ್ನ ದೀಪ ದೀಡ್ತು ನಮಸ್ಕಾರ ಮಾಡ್ಕೊಂಡಾಗ ಮಂತ್ರ ದೇವತೆ ನನ್ನ ಕಾಪಲ ಅಂತ ಪ್ರಾರ್ಥನೆ ಮಾಡ್ತಾರಲ್ಲ ಧಾರಾಳ ಯಾರು ಭಾರಿ ಅದ್ಭುತ ಸಂದೇಶ ಕೊರಿಯರ್ ತಂತ್ರಿದ್ದಾರೆ ಮೊರನೊಂಜಿ ಸಾಮಾಜಿಕ ಜಾಲತಾಣ ಒಂದುವೇ ವಿಚಾರ ಒಂಜಿ ಅರವಿಂದಣ್ಣೆ ಈರು ಪಂಡರ್ತ ಅವಧೂತ ಸ್ವರೂಪದ ರೀತಿಡೆ ಬತ್ತಾಗಿ ಸಂದೇಶ ಕೊಡ್ತೇನೆ ಅವಾಗ ಒಂಜಿ ಸಾಮಾಜಿಕ ಜಾಲತಾಣ ಬರ್ತೇವೆ ಒಂದು ದೈವದ ಕಲನ ಅತ್ತು ಮರ್ಲೆದ ಕಲನ ಆ ಮರ್ಲು ಬಂಡ ಶಬ್ದ ಪಂಡ ಆ ಒಂಜಿ ಶಬ್ದ ಬಂಡ ವಾ ಇಂಚಿನ ಅವಧೂತ ಸ್ವರೂಪದ ನೆಕ್ ಈರೊಂಜಿ ಭಾರಿ ಪೊರ್ಲು ಉತ್ತರ ಕೊರಿಯರ್ ಭಾರಿ ಪೊರ್ಲು ಉತ್ತರ ಪ್ರತ್ಯೇಕ ನಮ್ಮ ಉತ್ತರ ಕೊರಡೊಂದಿಚ್ಚಿ ಬೊಕ್ಕ ಅರೆಗ್ ಕೊರ್ನ ಭಾರತಕ್ಕೆ ಗೀರು ಕೊರ್ನ ಚಿತ್ತನ ಉತ್ತರ ಒಂದು ಸಾರ್ವತ್ರಿಕವಾದ ಮಾತೆಲ್ಲ ಖಂಡಿತವಾದ ನಮ್ಮ ಅಪ್ಪೆ ನಮ್ಮ ಬೆರಿ ಬತ್ತ ಬರ್ಪಲ್ಲ ದಯಪಂಡ ನಿತ್ಯ ಪ್ರಾರ್ಥನೆ ಮಲ್ತೊಂದಿಪ್ಪ ಆಂಡ ಅಪ್ಪೆನ ಉಡನಡುದೀದ ಆರಾಧನೆ ಮಲ್ಪಡು ದೇವರಿಗೆ ತುಡರ ಬೊತ್ತಾನಾಗ ಸ್ವಾಮಿ ಅಪ್ಪೆ ಕಾಪಲ ಅಂದೆ ನಟ್ಟುಂಡ ಯಾರುಂಡು ಅಂಚಂದ ನೀರು ಪಣಪನಗ ಅವಳು ಮನೆ ಮಂಚ ಉದೀದ ಆರಾಧನೆ ಮಲ್ತದ ನಂಬುಡು ಪಣಪ ನಾವು ಇದ್ದಿ ಅತೆ ಸರಿ ನಮಕ್ ಕೌಡಿಕ್ಕಾನದ ಬಗೆಟ್ ಇರು ಪಾತಿರ ಆಯ್ತಾ ಮೂಲ ಪುರಾಪುದ ಅದೇ ಮೂಲ ಕೌಡಿಕ್ಕಾನಂತೆ ಇನಿಕ್ಕಲ ಅಡೆ ಪೋಡ್ಡ ತಂತ್ರಿಲತ್ತಂದು ಬೇತಕ್ಲೆಗೆ ಪೋಯರೆ ಸಾಧ್ಯನೆಜ್ಜಿ ಈ ಮಲೆಕುಡಿಯ ಸಮುದಾಯದಕ್ಕೂ ಅರ್ಧ ಮುಟ್ಟ ಮಾತ್ರ ಬರ್ಪ ನಾವು ಅಂತೆ ಅಕ್ಲು ಈ ಕಲ್ಲಪಾಪ ಮುಟ್ಟ ಅಕ್ಲು ಬರ್ಪೇರಿ ಮಾತ್ರ ಕಲ್ಲಪಾಪ ಮುಟ್ಟ ಬರ್ಪೇರಿ ಅಂಟ್ಲ ಅಲ್ಲಿ ಬುಕ್ ತಂತ್ರಿಗಳು ಕವಡಿಂಕಾನ ಯಾತ್ರೆಯನ್ನು ಪೂರೈಸೋತು ಪರಿಪೂರ್ಣವಾದ ಒವ್ವೇ ರೀತಿ ತೊಂದರೆಗಳಿಜ್ಜ ಅಂತ ಬರಿಯರ ಓಡಾತು ಆಕಳು ತಂತ್ರಿಗಳೊಟ್ಟಿಗೆ ಮಂಡಲ ವ್ರತ ಆಚರಣೆ ಮಾಡ್ಕೊಡು 48 ದಿವಸ ಆಕುಳ್ಳ ಭಜನೆಗೆ ಗೊಳ್ಳೋಡು ದೇವಸ್ಥಾನ ಆ ಸಂದರ್ಭ ಆಕಳು ಏರೆಲ್ಲ ಭೇಟಿ ಅವರಜ್ಜಿ ಏರ್ಲ ಆಕಳ ತೂವರಜ್ಜಿ ಆ ಕ್ರಮಟ್ಟ ಆಕಳು ಪಾಲನೆ ಒರಿಯೇನೆ ಆ ಸಮಾಜದ ಒರಿಯೇ ಈ ಸರ್ತಿ 2 ಸರ್ತಿ 15 ಆಕಳ ನಾಡ್ತ ಬತ್ತೇರ್ನೆ ಎಂಗಳಿಗೆ ಬಾರಿ ಭಂಗ ಆತ ಅನ್ನಟ್ಟ ಆಕಳೇ ಕುಳ್ಳೋಡಾತಿ ಆಕಳು ಮಲ್ತೊಂಟನೆ ಮಂಡ್ಯ ಎಂಗಳ ಎನ್ನ ಭಾರಿ ಆತ್ಮೀಯರ್ನಕ್ಲು ಎಂಗ್ಲ ಪೋಸ್ಟ್ ಆಫೀಸರ ರೇಸಿ ಬಂದಿಲ್ಲ ಮಲೆಗುಡಿಯರು ಭಾರಿ ಭಾರಿ ನಮ್ಮ ಬಗ್ಗೆ ಭಾರಿ ಅಭಿಮಾನ ಇತ್ತು ನಗ್ಲು ಅಜ್ಜಿನ ಸಂದರ್ಭದಲ್ಲಿ ಎಂಗ್ಲು ಕಡಪಡುವ ಪಂಡಣ್ಣ ನಂಚಿತ್ತಿನ ಒಂಜಿ ಸುಬ್ರಹ್ಮಣ್ಯ ಪ್ರದೇಶಡು ಅಗ್ಲು ಕಂಡಾಬಟ್ಟೆ ಜನ ಇಂಚ ಕ್ರಮ ನಮಕ್ ಇತ್ತೆ ನೆತ್ತ ಬಗೆ ಟಾಂಡಿತೆ ಜಾಂಬ್ರಿದ ವಿಚಾರ ಮಸ್ತ್ ಜನ ಯಾನ ಮರಣೆ ಪ್ರಚಾರ ಬಂದೆ ಈ ಜಾಂಬ್ರಿ ಬಂಡದಾದ ಆ ಜಾಂಬ್ರಿದ ಆರದ ಎಂಕುಲು ನಮ್ಮ ಟಿವಿಯರ ಮಲ್ತದ ಎಲ್ಲ ಕಥೆನೆ ಪಣಪರಂಚುತ್ತನ ಕಾರ್ಯಕ್ರಮಡು ಗೌರವಾನ್ವಿತ ಅವೇನು ಮಲ್ತದೇರು ನವೀನ್ ಶೆಟ್ಟಿ ಅಣ್ಣ ಮುಖೇನ ಮಲ್ತದುಂಡು ಆ ಜಾಂಬ್ರಿದ ಬಗೆಟ್ಟು ನಂಗೆ ಒಂಜಿ ತೆರಿಪಾದ ಕೊಡು ಇತ್ತೆ ನಮ್ಮ ದೈವಿಕವಾದ ಜಿತ್ತ ಆರಾಧನೆ ಒಂಜಿ ಈ ಕಾಲೋಟ ನಮ್ಮ ದೇವಸ್ಥಾನ ಘಟನೆ ಉಂಟು ಆರಾಧನೆ ಮೆಳ್ತನ ಉಂಟು ಬುಕ್ಕೊಂಜಿ ಪೂರ್ವಿಕವಾದ ಯುಗೊಟ್ಟ ಆರಾಧನೆ ಮೆಳ್ತತ್ತು ಅವು ಬುಕ್ ಸುಪ್ತವಾತು ಅಂತ ನಂಗೆ ಗೋಚರಿಜ್ಜ ಅಂತ చెప్పిన ಬುಕ್ಕ ಪುನಃ ಆರಾಧನೆ ಮಲ್ಪಣ ಜಿತ್ತ ಒಂಜಿ ವ್ಯವಸ್ಥೆ ನಿರ್ಮಾಣ ಆಗ್ತಂಡೆ ನಮ್ಮ ಒಂಜಿ ವಿಚಾರ ತುಯಿನಾಗ ಕರಾಸುರೆ ಪರಮ ಶಿವಭಕ್ತಿ ಕರಾಸುರನ ಶಿವಭಕ್ತಿ ಓಡೆ ಮುಟ್ಟಿ ಅಂತಂದ್ರೆ ನಮ್ಮ ಇಲ್ಲಾಳ ನಮ್ಮ ಇತ್ತೆ ಕಾಂಡೆಲಕ್ಕತ್ತು ಮೀತು ದೇವರಿಗೆ ಒಂಜಿ ತುಡರದು ಇಡ್ತು ಕೈ ಮುಗಿತು ನಾನು ನಮ್ಮ ಒಂಜಿ ಸಂಪ್ರದಾಯ ನೋಡ್ಪಣೋ ಅವೇ ರೀತಿ ಕರಾಸುರಾಗ ಆಯ್ನ ನಿತ್ಯ ಕರ್ಮ ಒಂದು ಗಂಟ ಮೂಜಿ ಶಿವಲಿಂಗ ಪ್ರತಿಷ್ಠೆ ಮಲ್ಪಣ ರಡ್ಡ ಕೈಟ್ಲ ಒಂಜಿ ಕೂಳಿಟ್ಲ ಆ ಪ್ರತಿಷ್ಠೆ ಮಲ್ಪಂತೆ ವಿನಃ ಆಯ್ನ ದಿನಚರಿ ಪ್ರಾರಂಭ ಆಪೂಜಿ ಆ ರೀತಿ ಕರಾಸುರ ಪ್ರತಿಷ್ಠಿತ ದೇವಾಲಯಗಳು ಬೋಡನಾಥ ಜಾಗೆಟ್ ಉಂಟು ಇನಿ ನಮ್ಮ ಇತ್ತೆ ಜಾಂಬ್ರಿತ ಒಂಜಿ ಬುಕ್ ವಿಚಾರ ಬಂದಾಗ ನೆಟ್ಟಣಿಗೆ ಮಾಲಿಂಗೇಶ್ವರ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟವು ಈ ಜಾಂಬ್ರಿ ನೆಟ್ಟಣಿಗೆ ಆಲಂಕುಡ್ಲು ಬಜಕುಡ್ಲು ನೋಡ್ಬೋದು ಕರಾಸುರ ಪ್ರತಿಷ್ಠಿತ ದೇವಾಲಯ ಅಂತ ನಮ್ಮ ಚರಿತ್ರೆನೇ ಮಾಡ್ಬೋದು ಅವಾಗ ಇಂದುಲ ಪೂರ್ವಿಕವಾದ ಇತ್ತನಂಚಿತ್ತ ವ್ಯವಸ್ಥೆ ದಾನ ಆನಂದ ಬಡ್ಪಣತ್ತು ವಿಷಯ ಕಲಿಯುಗೊಟ್ಟು ನಿಟ್ಟೋಣಿಯಿಂದ ಬಡ್ಪಣಂಚಿತ್ತ ಒಂಜಿ ದಲಿತ ಸಮಾಜದ ವ್ಯಕ್ತಿ ನಿಟ್ಟೋಣಿ ಆ ವ್ಯಕ್ತಿ ಇದೇ ರೀತಿ ಕಾಡಿಟ್ಟು ದಾಂಡ ಬೇಲೆ ಮಾಡ್ತಪ್ಪನಾಗ ಶಿವಲಿಂಗ ತಿಕ್ಕೊಂಡು ಆ ಶಿವಲಿಂಗ ತಿಕ್ಕಿಬೇಕು ಮಾಡ್ತಾ ಸಂಬಂಧಪಟ್ಟ ನಾಲ್ಕು ಪಂಡತೆ ಐನು ಕೊಂಡತ್ತೆ ಅದಕ್ಕೆ ಸರಿಯಾದ ಯೋಗ್ಯವಾದ ಸ್ಥಳ ತೋತು ಮೂಳು ಮಾಲಿಂಗೇಶ್ವರಿಗೆ ದೇವಸ್ಥಾನ ಕಟ್ಟದು ನೆಟ್ಟಣಿಗೆ ಬುಕ್ ಪುನಃ ಅಭ್ಯಾಸ ಮಳಪನಾಗ ಆಡೆಗೆ ಪರಿಪೂರ್ಣವಾದ ಚಿತ್ತ ಚೈತನ್ಯ ಬರೋಣ ಅಂತ ದೇನ ಮೂಲಸ್ಥಾನ ಉಂಡು ನೋಡ್ಬಿಡೋ ಗೊತ್ತಾಂಡು ರಡ್ಡೆ ತೂಯಿನಾಗ ಈ ಜಾಂಬ್ರಿ ಸ್ವಯಂಭೂ ಗುಹೆ ಈ ಸ್ವಯಂಭೂ ಅಂತ ನಂಗೆ ಬುಕ್ ನೆಟ್ಟಣಿಗೆ ಲಿಂಗ ತಯಾರು ಮಾಡ್ತಾನೋ ತಿಕ್ಕಿನ ಲಿಂಗ ಪ್ರಾಕೃತಿಕ ಆಯ್ತಾ ಸ್ವಯಂಭೂ ಗುಹೆ ಅಂತ ಪುದರ್ ಅಲ್ಲೇ ನಮ್ಮ ಅವನೊಂಚೂರು ದುಂಬು ಕನಕ ಒಂಜಿ ಕರೆಗಾತ ಬೇಜಾರಿಜ್ಜ ನಮಸ್ಕಾರ
ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ ಬನ್ಲೆ ಮಲಯಾಳ ನಮಗೆ ಕನ್ನಡದಲ್ಲಿ ಗೊತ್ತಿಲ್ಲ. ಯಾರು? ಇರ್ ಬರ್ತಾರೆ പറഞ്ഞോ പറഞ്ഞോ ಮಲಯಾಳ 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 ಗೊತ್ತು. ಪನ್ನೀರ್ പറഞ്ഞോ ಅಂಚ ಸರಿ ಅದು പറഞ്ഞോ. ഒരു സംശയം മാത്രമേ ഉള്ളൂ. സംശയം നെറ്റണിക്ക് ക്ഷേത്രത്തിന്റെ ജാമ്പി ഉത്സവ വിഷയത്തില് അവിടെ തന്ത്രികൾ പോകുന്നതിന് മുമ്പ് മറ്റവരെ കേട്ടത് എന്തെന്നുള്ളത് ഒരു സംശയം മാത്രമേ ഉള്ളൂ. అలాగే ಜಾಂಬ್ರಿಗೆ ಪೋಪುಂಡತ ತಂತ್ರಿಗಳು ಜಾಂಬ್ರಿ ಗುಹಾ ಪ್ರವೇಶ ಮನ್ಪುಣೆ ಪೋನಾಗ ತಂತ್ರಿಗಳು ದುಂಬು ಕಾಪಾಡೇರು ಪೋಪಿರ ಅವದನ್ನ ಅಕಲು ದುಂಬು ಪೋಪಣೆ എന്ന് പറഞ്ഞ സംശയമുള്ള അത് ഇപ്പോൾ ഞാൻ പറയുന്ന വിഷയത്തിൽ ഞങ്ങൾക്ക് മറുപടി കിട്ടുന്നത്. ഇപ്പൊ ഞാൻ സ്വയം ജാംബ്രിയുടെ വിഷയം പറയുന്നുണ്ട്, ആ പറയുന്നല്ലേ ಮರುವಡಿ ಕಿಟ್ಟುತ್ತೆ. ಸರಿ ಆ ಪೊರ್ತುಗಾರ ತೆರಿಪವೆ ಇತೆ ನಮ್ಮ ಎಕಡ ಪಂಡದ ಉಂತೋಯ್ನಲ್ಲಿ ಒಂದು ಗಂಟ ಇದನ್ನ ಮೂಲ ಸ್ಥಾನ ಇಂಚಿತ ಪ್ರದೇಶ ಉಂಡು ಒಂದು ಗೊತ್ತಾಂಡು ಅಡ್ತಾ ಅವ್ರನ್ನ ಒಂಜಿ ದೇವಸ್ಥಾನ ಬುಕ್ ಪ್ರತಿ 14 ವರ್ಷ ಹೊರ ಬುಕ್ ಅಷ್ಟಬಂಧ ಬ್ರಹ್ಮಕಲಶ ಸಾನ್ನಿಧ್ಯ ಪುಷ್ಟಿಗೋಸ್ಕರ ಅವು ನಿಯಮ ಅಂಚನೆಯ ಆ ನಿಯಮನು ದಿಡೊಂತು ಪ್ರತಿ 14 ವರ್ಷ ಹೊರ ಮೂಲಸ್ಥಾನಗೂ ಪೋತು ಆ ಮೂಲಸ್ಥಾನದ ಮೃತ್ತಿಕೆನ ಕೊಂಡಸತಿ ಈ ಗರ್ಭಗೃಹ ತೊಳೆ ಇದ್ದಿದ್ದಂಟ ಮಾತ್ರ ಈ ಲಿಂಗಗೂ ಪರಿಪೂರ್ಣವಾಯಿನ ಚೈತನ್ಯ ಬರ್ಪುಂಡು ಪರಿಪೂರ್ಣ ಚೈತನ್ಯ ಕಡೆ ಬರುಡುಂದಂಡ ಅಲ್ತ ಮೃತ್ತಿಗೆ ಬತ್ತಂಡ ಮಾತ್ರ 14 ವರ್ಷಗಳ ಮೂಲ ಬ್ರಹ್ಮಕಲಶ ಮಲ್ಪೊಡ್ಡ ಅಲ್ತ ಮೂಲ ಮೃತ್ತಿಕೆ ಜಾಂಬ್ರಿದ ಮೂಲ ಮೃತ್ತಿಗೆ ಬತ್ತಂಡ ಮಾತ್ರಕ್ಕೆ ಚೈತನ್ಯ ಇಜಿಂಡ ಮೂಲ ಏತ ಮಂತ್ರ ತಂತ್ರೋಡು ಏತ ಕಲಶ ಕಟ್ಟಲ್ಲ ಆ ಸಾನ್ನಿಧ್ಯ ಬರ್ಪು ಹೇಳ್ತಾರ ಐನು ಕೊಂಡತ್ತಿದ್ದ ಉಳಾಯಿ ಕಟ್ಟತ್ತು 14 ವರ್ಷ ದುಂಬು ಕೊಂಡತ್ತೀನಿ ಬುಕ್ಕೊಪ್ಪಿದಾಯಿ ನೆಪ್ಪುಣೆ ಆ ಸಂಪ್ರದಾಯ ಇನಿಕೆಲ್ಲ ಉಂಡು ಅವು ನಡ್ತೊಳ್ತೇ ಉಂಡು ಸ್ವಯಂಭುಗಚ್ಚು ಬುಕ್ಕ ಆರಕ್ಕೆ ಎಂದ ಪ್ರಶ್ನೆನೇ ಬರ್ಪುಣೆ ದಾಯೇ ತಂತ್ರಗಳತ್ತು ದುಂಬು ಬೋಪುಣೆ ಕಾಪಾಡ ವಿಭಾಗ ತಕ್ಕ ದುಂಬು ಬೋಪುಣೆ ಆಕುಳ್ಳ 48 ದಿವಸ ಸಂಪೂರ್ಣ ಶರೀರಟು ಉಳ್ಳ ರೋಮ ಒಪ್ಪಿರಬಲ್ಲಿ ಆ ರೋಮ ಸಂಪೂರ್ಣ ದೆತ್ತದೆ ಆಕಳು ಏನೆಗಳ ತೋಜಂತೆ ಆಕಳು 48 ದಿವಸ ವ್ರತಗೊಳ್ಳೋಡು ಆ ವ್ರತಗೊಳ್ಳೋ ಸಂದರ್ಭ ಆ ಕಡೆ ಚಾಕ್ರದೇಪ್ಯರು ಒಂಜಿ ವ್ಯಕ್ತಿನ ತೀರ್ಮಾನಿಸಿ ತಪ್ಕೊಂಡು ಆ ವ್ಯಕ್ತಿ ಮಾತ್ರ ಆಕಳಿಗೆ ಆಹಾರ ಕೊಂಡ್ರು ಮಾಡ್ತಕೊಂಡು ಮುಗ ಕಾಂಡೆ ಆಕಳು ಶೌಚ ಸ್ನಾನಗೂ ಮಾಡ್ತಾ ಪ್ರಕಾಶ ಬರ್ಪಣೆ ದುಂಬು ಪೋತು ಮುಗಿತು ಅಂತ ಬರೋಡು ಏನಿಲ್ಲ ತೋಜಂತೆ ಇಂಚ 48 ದಿವಸ ವ್ರತಗೊಂಡ್ಲ ಆಕಳು ಸುರುಕು ಪೋಡ್ದೈನೆ ಅಂತ ದೇವರ ತಿಕ್ಕಿನ ನಿಟ್ಟೋಣಿಗೆ ಅಪ್ಪ ಆ ಸಮುದಾಯಕ್ಕೆ ಸಂಬಂಧಪಟ್ಟ ಆಕಳು ಸ್ವಯಂ ಗುಹೆ ತೊಳೆ ಬೋಪೇರು ಆ ಅಕುಲೆ ಕಾಪಾಡೋರು ಬಂಡ ಅಕುಲೆ ಆಕಳು ಗುಹೆ ತೊಳೆ ಪೋತು ಆಕಳು ಪೋಯಿನಾಗ ದೊಂದಿದೆ ತೊಂದು ಬೋಪೇರು ಆ ದೊಂದಿನ ಕೊಂಡೊತ್ತು ಆಕಳು ಕುತ್ತು ಬತ್ತನಾಡಿಗೆ ಮುಟ್ಟ ಮಾತ್ರ ತಂತ್ರಿಗಳು ಪೋಳಿಯ ವಿನಃ ಐದು ಕಡತದ ತಂತ್ರಿಗಳು ಬಲ್ಲಿ ಅಲ್ಲ ತಂತ್ರಿಗಳು ಪೂಜೆ ಮಾಡ್ಕೊಡು ಪೂಜೆ ಮಾಡ್ತದ ಕೈ ಬಾಡಿದಾಗ ಯಾರಿಗೆ ವೃತ್ತಿಗೆ ತಿಕ್ಕೊಂಡು ಕೈ ಬಾಡಿ ಬೆಟ್ಟಿಗೆ ತಿಕ್ಕೊಂಡು ಈತನೇಟ ಕೈ ಬಾಡಿನ ಬೆಟ್ಟಿಗೆ ವೃತ್ತಿಗೆ ತಿಕ್ಕಿತುಂಡು ಈತನೇಟ ತಿಕ್ಕಂತೆ ಆತಿಜ್ಜಿ ಈತ ಈ ಕರಿನ ಬುಕ್ ಜಾಮೃತ ಸಮಯಟ ದಾನ ಹಿಡಿದುಕೊಂಡು ಇತ್ತೆ ನಮ್ಮ ಬುಕ್ ಸಾಮಾಜಿಕ ಜಾಲತಾಣ ಟಿವಿ ಮಾಧ್ಯಮಗಳು ಅಂತ ದಿಂಜ ದುಂಬು ಪೋನ್ ಹೇಳ್ತಾರೆ ಭಾರಿ ಪ್ರಚಾರ ಭಾರಿ ಜನ ಸೇರಂడి ಆ ಬತ್ನಾಕ್ಲಿಗೆ ಒರಿಯಾಗಲ ಕಡಿಮೆ ಆವಂಟ್ಲಕ್ಕನೆ ಮೃತ್ತಿಗೆ ಕೊರ್ತು ಬುಕ್ಕೊಲ ಮೃತ್ತಿಗೆ ಕೊಂಡತ್ತದೆ ಎಂಗ್ಳು ದೇವಸ್ಥಾನ ದೀಳುನಾತಿ ಈ ಸರ್ತಿ ತಿಕ್ಕುತ್ತಂಡು ಗುರುಕಡೆ ಒಂದು ಪಂಡ ಒಂಚೂರು ಪ್ರಶ್ನೆದ ತೂಕ ಕಮ್ಮಿ ಆದಿಪ್ಪು ಅಂಡ ಜನಕ್ಲು ಮಸ್ತ್ ಪಂಡ ತಳಮಟ್ಟದ ಜನಕ್ಲು నేను ತೂಪೇರು ಪಂಡ ಮಲ್ಲ ವಿದ್ವತ್ತಿತ್ತಿನಕ್ಲಿ ಇಡ್ದಲ್ಲ ತಳಮಟ್ಟದ ಸಾಮಾನ್ಯ ಜನಕ್ಲು ತೂಪೇರು ಯಾಂ ಪಣಪನೈತಿ ಆ ವ್ಯಕ್ತಿ ಕಾಪಾಡೇರು ಪಣಪನ ನಿಟ್ಟೋನಿ ವಂಶದ ಕಾಪಾಡೇರು ಪಣಪನಾರು 48 ದಿನ ತರೆ ಕುಜಲು ಸಮೇತ ದೆಪ್ಪೋಡು ಅವು ಈ ಶೌಚ ಮಲ್ಪುನು ಮಡಿವಾಳ ಸಮುದಾಯನ ಅವು ಐಕ್ಯ ಸಂಬಂಧಪಟ್ಟ ವಿಭಾಗ ತಾಕಲಿ ದೇವಸ್ಥಾನ ಬರ್ತದೆ ಅಕಲ್ನ ತರೆ ಕುಜಲು ಮೇಯ್ತ ಶರೀರದ ಮಾಂತಾರೋ ಪೂರ ಅವೇನ ದೆತ್ತದು ಅಕಲಿಗೆ ಅವಳು ಪ್ರದೇಶದ ಅಕಲೆ ಪ್ರತ್ಯೇಕ ಒಂಜಿ ಗೇರ್ಲ ತೂವಂದಿನ ಚಿತ್ತಿನ ಹೊರಲೋಕದ ಸಂಪರ್ಕ ಹೊರ ಪ್ರಪಂಚದ ಸಂಪರ್ಕದ ಅಂತೆ ಅರಿಗೆ ಸಹಾಯಕ್ಕೆ ಆದ ಉಪ್ಪು ನೀರು ಕೊರಪುನಂಚಿತ್ತನ ವ್ಯಕ್ತಿನ ಹೊರತಾದು ಅದೇ ಏರೆಗ್ಲಜ್ಜಿ ಆರು ಮೈಟು ತುಂಡು ಕುಂಟು ಬಾಡ್ರೆಲ್ಲ ಇದ್ದಿ ಐನೊಳ್ಳೆ ಅಂಚಲೆಕ್ಕ ಯಥಾರ್ಥ ಗುಹೆತ್ತ ಮೂಲಗು ಪೋಪುಣ ಎಕ್ಕಲು ನೆಕಲೊಂಜಿ ಅರ್ಧ ಮುಟ್ಟ ಅದನ್ನ ಅರ್ಧ ಮುಟ್ಟ ಆರಂಭಡು ಒಂದು ತರೆ ಇದ್ದು ಬತ್ತನ ಈ ಕುಜಲ್ ದೆತ್ತನ ಮಾತ್ರ ಬೊಕ್ಕ ಅಕಲೆಗ ಕೊಡಿತ ಬೇತೆ ಆರಂಭಡ ಪೂರ ದೆತ್ತುದಾದ ಐಡು ఒక ವೃತೋಕ 48 ಒಂಜಿ ಮಂಡಲ ಕಾಲ ಕುಳ್ಳುತ್ತು ಐಡು ಕಕ್ಕುಲು ಜಾಂಬ್ರಿದ ಗುಹಾಮೃತ್ತಿಕೆ ಕನೆಯರೆ
ದೊಂದಿದೊಟ್ಟಿಗೆ ಹೋದು ದೊಂದಿ ಊರ್ದು ಬರಡು ಅಲ್ತಿರ್ಬೇಕ ತಂತ್ರಿಗಳು ಹೋದು ಅಮೃತಿಗೆ ಆರು ಅಪ್ಪೆ ಕೊರ್ಪೇರು ಮಹಾಲಿಂಗಿ ಕೊರ್ಪನ ಅತೆ ತಂತ್ರಿಗಳು ದೊಂದಿ ಊರ್ನ ದಾಣೆ ಒಟ್ಟು ಮಾಂತ್ರಿ ತಂತ್ರಿಗಳೇ ಐದು ಅಂಚಿ ಅಕ್ಕಲು ಹೋಗ್ಬಣಿ ಅದನ್ನೇ ಈಗಲೂ ಪೋನಗ ದೊಂದಿ ಪೊತ್ತೊಂದು ಇಪ್ಪುಂಡು ಒಪ್ಪುಂಡು ಅಲ್ಲ ಒಪ್ಪುಂಡು ದಾಂಡ ಆಕಳು ಬತ್ತ ತಾಯಿ ಕೂಡ್ಲೆ ಎಂಕ್ಲು ಪೋಪಣೆ ಆಕಳು ಇತ್ತೆ ನಂಗೆ ಎಂಕ್ಲು ಪೋಡೈನ ಗುಹೆ ಇತ್ತೆ ಐನ ಉಳಾಯಿ ಪೋತಾಯಿನಾಗ ಎಂಕ್ಲಿಗೆ ಬೇತೆ ಬೇತೆ ಗುಹೆ ತೋಜುಂಡು ಬುಕ್ಕ ಪೋಯಿನಾಕ್ಲ ಅನುಭವ ಇತ್ತೆ ಅಣ್ಣೆ ಎಲ್ಲ ಎಲ್ಲ ಈ ಸರ್ತಿ ಪೋಯಿನೆ ದುಬ್ಬುತ್ತ ಸರ್ತಿ ಅಣ್ಣೆಲ್ಲ ಅಮ್ಮೇರ್ಲ ಪೋತುಪ್ಪನಾಗ ಆ ಗುಹೆ ತೊಳಗೆ ಪೋಯಿನಾಗ ತೋಜಿನ ಲಕ್ಕನೆ ಅತ್ತೇ ಅತ್ತಿ ಈ ಸರ್ತಿ ತೋಜುನೆ ಅಂತ ಅಣ್ಣೆ ಪಣ್ಣೊಂತಿಲ್ಲ ಏನಂಟ ಈ 12 ವರ್ಷ ಕರ್ನಾಗ ಐನ ಸ್ಥಿತಿ ವ್ಯತ್ಯಾಸ ಹಾಕೊಂಡು ಬೇತೆ ಬೇತೆ ಗುಹೆಗಳುಂಡು ಐಟೆ ಓ ಸಾದಿಟೆ ಪೋವಡು ಐನ ಏರ್ಲ ತೀರ್ಮಾನ ಒಳಪೇರಜ್ಜಿ ಅವು ಆಕಳು ಪೋಯಿನ ಜಿತ್ನ ಸಾದಿ ಆಕಳು ಗುರ್ತ ಪಾಡ್ತು ಪೋನ್ ತುಪ್ಪೇರು ಆ ಗುರ್ತೋಟೆ ಎಂಕ್ಳು ಪೋತು ಆ ದೊಂದಿ ದಿಂದಾಡಿ ಮುಟ್ಟ ಪೋತು ಅಲ್ಲಿ ಪೂಜೆ ಮಾಡ್ತದೆ ಮೃತಿಗೆ ದೇವಸ್ಥಾನ ಬರೋಡ ಐತ ಅಂಚಿ ತೂವರೆ ಇಜ್ಜಿ ಇತ್ತೆ ಮುಳ್ತು ಕುಡ್ಲಾಡ್ತಿ ಒಂಜಿ ಬುಕ್ ಬಾರಿ ಒಂಜಿ ಸಂಶೋಧನೆ ಮಾಡ್ಪುನಾರು ನಾಸ್ತಿಗೆ ಅಂತ ಬರೋಳಿ ಆರು ಸ್ವಯಂಭುಗಕ್ಕೆ ಪೋತು ಬತ್ತೆ ಎಂದು ಬಂಡೇರು ಬತ್ತು ಕುಂಟಾಟ ಬಾತನಕ್ಕೆ ಎಂಕ್ಳು ಎಣ್ಣೆ ಪ್ರಶ್ನೆ ಒಂಜಿ ಎಂಚ ಪೋಯಿನೆ ಆರು ಶೂ ಪಾಡ್ತೇರು ಪೂರ್ತಿ ಕಿಟ್ಟು ಪಾಡ್ತೇರು ಏತು ಮಲ್ಲ ಮರಿ ಕೊಡ್ತಂಡ್ಲ ಅರಗೆ ತಾಗಂಟ್ಲ ಕನೆ ಮಾಡ್ತಾ ಕವರ್ ಮಾಡ್ತೊಡ್ತೇರು ಆ ರೀತಿ ಪೋತೇರು ಕಾಪಾಡೇರ್ಲ ತಂತ್ರಿಗುಳ್ಳ ಪೋಯಿನಗಂದು ಓವುಲ ಅಜ್ಜಿ ಕಾಪಾಡೇರು ಕಾಲಿ ಒಂಜಿ ಕುಂಟು ತುತ್ತು ಪೋಪೇರು ತಂತ್ರಿಗಳು ಕಾಲಿ ಒಂಜಿ ಕಚ್ಚೆ ಪಾಡ್ತು ಪೋಪೇರು ಐನೊಳೆ ಬುಕ್ಕ ಎಂಕ್ಳು ದಾಲ ಪಾಡುಜ್ಜಿ ಐತಾರ ಐಕ್ಕು ವಿಶೇಷತೆ ಉಳ್ಳ ಇದೆ ನಮ್ಮ ಬುಕ್ ಶತ್ರುಡ ಬಾಗೊಡ್ತು ಬರ್ಪುಣಂಚಿತ್ನ ಒவ்வொரு ರೀತಿ ಆಕ್ರಮಣಗೂ ಬೋಡೇನ ರಕ್ಷಣೆ ಮಾಡ್ತೊಂಡ್ತು ನಮ್ಮ ಪೋಪುಣಿಕ ತರ್ಥೊಳ್ಳ ಇದೆ ಬದಲಾತ್ ನಮ್ಮನ ಪ್ರಕೃತಿ ರಕ್ಷಣೆ ಬಾರಿ ಪ್ರಾಮುಖ್ಯ ಅಪ್ಪ ಈತನೇಟ ಅದು ಅಂಚಿತ್ತು ಒಂಜಿ ನಿಮಿತ್ತೋ ಪೋತು ಬತ್ತನಾಕ್ಲೆಗೆ ದಾನ ಅಂಟ್ಲ ಒಂಜಿ ಅಲ್ಲ ದಾನ ಒಂಜಿ ಸಮಸ್ಯೆ ಆಯ್ನೋ ಅಂಚಿತ್ತ ದಾಲ ಈತನೇಟ ಚರಿತ್ರೇಟ ಆಯ್ನೋ ಒಂಜಿ ಬಾರಿ ಪೊರ್ಲುಟ್ಟು ಪೋತು ತಂತ್ರಿಗಳ ಯಾನು ಪನರ್ ಇಚ್ಛೆ ಮಲ್ಪನ ದಾದಕೆಂಡ ಅವಳು ತಿಕ್ಕು ನಂಚಿತ್ತನ ಮೃತ್ತಿಕೆ ಪ್ರಕೃತಿக்கு ನಂಚಿತ್ತನ ಲಿಂಗ ಮೂಲ ನಿವಾಸಿಲು ಅಕುಲ್ಲ ತಂತ್ರಿಕುಲ್ಲ ಕುಲ್ಲ ಮಲ್ಪುನಂಚಿತ್ತಿನ ಒಂಜಿ ವೃತ ನಿಯಮ ಐಕೆ ಪುನಂಚಿತ್ತಿನ ವೃತ ನಿಯಮ ಐತೊಟ್ಟಿಗೆ 16 ವರ್ಷಗರ ಮಲ್ಪುನಂಚಿತ್ತಿನ ಈ ಒಂಜಿ ಬ್ರಹ್ಮಕಲಶ ಬಿಡು ಆ ಮೃತ್ತಿಗೆ ಕಣತದ ಮಲ್ತಿಜಿಂಡ ಆ ಒಂದಿ ಪುನಂಚಿತ್ತಿನ ಮಹತ್ತಿಗೆ ಒಂದು ಜನಕ್ಲೇನು ಬರೀ ವಿಶೇಷವಾದ ಭಾವನಾತ್ಮಕವಾದ ಕಟ್ಟದು ಆ ಶಕ್ತಿ ವೃದ್ಧಿಯಾಪುಲೇಕ ಮಲ್ಪುನ ಮುಖೇನ ಜನಕ್ಲೇನು ಇನಿ ರಕ್ಷಣೆ ಮಲ್ತೊಂದು ಬರ ಸಮಾಜಡು ಆ ಎಂಚಿನ ದುರ್ಬುದ್ಧಿ ಬಣಪ ಎಂಚಿನುಂಡನ ಅತ್ತಂಡ ಕೆಟ್ಟ ನಡತೆ ಎಂಚಿನುಂಡೋ ಸತ್ಯದ ಮಾರ್ಗಕ್ಕೆ ಪೋಪನ ಹೊರತಾದ ಸತ್ಯಕ್ಕೆ ವಿರುದ್ಧವಾದ ಚಟುವಟಿಕೆಗೆ ಒಂಜಿ ತಡೆಗೊರ್ಪನ ಕೆಲಸ ಮಾಡ್ಕೊಂಡು ಅಂಚಂದು ವಿಜ್ಞಾನ ಯುಗದ ಪೋಪನ ರೀತಿ ನೀರು ಪೋಂಡ ಐಕ್ ಅರ್ಥನ ಹೆಚ್ಚಿ ಪೋಯರಂದ ಪೋದು ಬತ್ತೆಂದು ಬಂಡಿರೋ ಹೊರತಾದ ಐಟ್ ಮಹತ್ತಿಗೆದಾದ ಅಂದಿಚ್ಚು ಅತೆ ಒಂಜೇನು ನುಪ್ಪುಗು ಎದುರು ಬಲಸದಿದು ಅವೇನು ನುಪ್ಪುನು ದೇವರಂದು ಎನ್ನಿದು ಮಂತ್ರ ಮುಖೇನ ಅವೇನ ಕೈ ಮುಗಿದು ಅವು ಎಂಚ ತಿನ್ಪೆಂದು ಪ್ರಶ್ನೆ ಕೈ ಮುಗಿದ ಭಕ್ತಿ ಶ್ರದ್ಧೆಳು ತಿನ್ಪನೆಕ್ಕಲ್ಲ ಸೀರ ಕುಳು ಮುಕ್ಕನೆಕ್ಕಲ್ಲ ವ್ಯತ್ಯಾಸ ಉಂಟು ಅಂಚಂದ ಬಂಜಿ ಜಿಂಜುನ ರಡ್ಡೆಟ್ಲ ಜಿಂಜುಂಡು ಆ ಭಾವನೆ ಮಾತ್ರ ವ್ಯತ್ಯಾಸ ಪುಣ ಈ ಬಾರಿ ಅದ್ಭುತವಾದಿ ಈ ವಿಚಾರ ಪಂಡ ಮಾತ ವಿಭಾಗಗಿಪ್ಪುನಂಚಿತ್ತನ ಸಂಬಂಧ ಆರಾಧನೆಗಿಪ್ಪುನಂಚಿತ್ತನ ಸಂಬಂಧ ಪರಂಪರೆಗಿತ್ತಿನಂಚಿತ್ತನ ಸಂಬಂಧ ಬೊಕ್ಕ ಕಟ್ಟುಪಾಡುಗಿತ್ತಿನ ಸಂಬಂಧ ಬೊಕ್ಕ ಆ ರೀತಿ ಕಟ್ಟುಪಾಡಿಗೆ ಪೋಣಂದಂಡ ಪ್ರಕೃತಿಯೇ ನಮ್ಮನ್ನು ರಕ್ಷಣೆ ಮಲ್ಪುಂಡು ಪಣಪನ ಚಿತ್ತನ ಸಿದ್ಧಾಂತ ಬಾರಿ ಅದ್ಭುತವಾದ ಕೊರಿಯರ್ ಭಾರಿ ಸಂತೋಷ ಅಂಡು ಸಮಯ ಮುಗಿದುಂಡು ಆಂಡ ಮೆರೆಗೊಂಜಿ ಸಮಯ ಮೆರಡೊಂಜಿ ಕೇರ್ನ ಚಿತ್ತನ ಅಮೂಲ್ಯ ಉಂಡು ನನ್ನದ ಸಮಯ ಮೆರೆಗು ಎಂಕಲ್ನ ದಾದಂಡಿಗೆಂಡ ಮೇರಡಯಾನ ಸುರುಕ್ಕಿ ಪಂತೆ ಮಹಾವಿಷ್ಣು ಮೂರ್ತಿ ಅಂಚದ ಮರ್ಗಿಲ್ ಆರಾಧನೆ ಆಪನ ಚಿತ್ತನ ಮಹಾವಿಷ್ಣು ಮೂರ್ತಿ ಪಂಡ ದಾದ ಐತ ಆರಾಧನಾ ಕ್ರಮ ಇಂಚ ಪುಟ್ಟಪುರ ದುಂಬಾತ್ ಎಂಗ್ಲಿಗೆ ಗುರುಸ್ಥಾನ ಹೊಡಿತನಾರು ತಂತಿರ್ಲು ಕುಂಟಾರ ತಂತಿರ್ಲು ದೈವನೇ ಲೆಪ್ಪುನಂಚನೆ ಮಹಾವಿಷ್ಣುನ ಮಂತ್ರವಾದಿಯಿಂದ ಪನ್ಪುಣಂಚಿನ ರೀತಿ ಆರೇನು ಲೆತ್ತೊಂದಿಪ್ಪುಣಂಚಿನ ವಿಷಯ ಅಪ್ಪಗ ಒಂಜಿ ಮಹಾವಿಷ್ಣುನ ಕಥೆತ ದೈವದ ಕೋಲತ ವಿಷಯನು ಪನೋಡಾಂಡ ಆರನ ಎದುರೇ ಕೊಲ್ಲುದು ಪನ್ಪುಣಂಚಿನ ಮಹಾಭಾಗ್ಯ ಅವು ಎನ್ನ ಬಾಯಿಟ್ಟು ಬರ್ಪವನು ಎಂಕ್ ಎನ್ನ ಯೋಗ ಭಾಗ್ಯ ನೋಡು ಏನೇ ಎಕಡೆ ಇರು ಪಂಡಾರ ಈ ಹಿಂದೂ ಸನಾತನ ಸಂಸ್ಕೃತಿನ ಉರಿಪಾಯರೆ ಬೋಡಾತ ಏತ್ ಆರು ಪ್ರಯತ್ನ ಮನ್ಪೇರ ಅವೇ ಲೆಕ್ಕ ಕೊಂಬಳೆ ಸೀಮೆಡೆ ದೈವಾರಾಧನೆದ ಆಚಾರ ಕಟ್ಟುಕೊಟ್ಟೆಲ್ಲ ಒರಿಪಾಯರೆ ಬೋಡಾತ ಬೇರೆ ತಟ್ಟದು ಪ್ರೋತ್ಸಾಹ ಕೊರಬೇರಿ ಎಂಕಲ ಸನಾತನ ಸಂಸ್ಕೃತಿನ ಒರಿಪಾಯರೆ ಬೋಡಾತ ಜೌವನೇರಿಗೆ ಆರು ಬೇರೆ ತಟ್ಟದು ಕೊರ್ನಾಗ ಸತ್ಯಕ ಸಾಧಿದು ಪೋನಾಗ ಎಂಕಲ ಅಣ್ಣೆರೆ ಎಂದು ಲೆಪ್ಪುನಾಗ ಆರು ಅಣ್ಣೆ ಏರಿದಾಯ್ ಅಣ್ಣೆಂದೇ ಲೆಪ್ಪಲಿ ಎಂಕ ಆತ್ಮೀಯರು ರವಿಶಣ್ಣೆ ಆತಿರ ಆ ರೀತಿದ ಆತ್ಮೀಯತೆ ಎಂಕ್ಲೆ ಉಳ್ಳ ದಾನಂಡ ಸನಾತನ ಸಂಸ್ಕೃತಿ ಒರಿಪಾವನ ಬೆನ್ನರಿಗೆ ಜೌವನೇರಿಗೆ ಬೇರೆ ತಟ್ಟದು ಪೋಯರೆ ಅಪ್ಪ ಅಂಚಿನ ಆ ಮಹಾವಿಷ್ಣುನ ಸತ್ಯದ ಮನ್ನಡಿತನ ಆರನೇ ಎದುರ್ಲ
ಮಹಾವಿಷ್ಣುನ ಕೋಲ ನರ್ತನ ಸೇವೆಯನ್ನು ಕಟ್ಟುನಂಚಿನ ಕುಂಬಳಸಿಂಹದ ಪ್ರಧಾನ ಬಳೆಪಾಡಿನಂಚಿನ ಪಣಿಕರ್ನ ಎದುರ್ಲ ಒಂಜಿ ಮಹಾವಿಷ್ಣುದ ಕೋಲದ ವಿಶೇಷತೆ ಪನೋಡು ನಾಂಡ ಅವಲ ಇಂಕ ಯೋಗ ಭಾಗ್ಯ ಕೇವಲಂಚಿನ ಮಾಂತರಿಗಳ ಯಾನು ದುಂಬಾತಿ ಸೊಮ್ಮೆನು ಸಂದ ಒಂದುಲ್ಲೆ ದೈವಾರಾಧನೆದ ಪ್ರಪಂಚಡು ಮಹಾವಿಷ್ಣುನಾಥ್ ವಿಷ್ಣುಮೂರ್ತಿನಾಥ್ ಒಂಜಿ ಪ್ರಾಧಾನ್ಯತೆ ಪಡಿನೆಂಚಿನ ದೈವ ಬೇತೆ ಇದ್ದೀಂದು ನಂಕು ಪನುಳಿ ಅವಾಗ ಹೆಚ್ಚಿನ ಅವು ಪನ್ಪೆರವು ತೆನ್ಕಾಯ್ತ ದೈವ ಅವು ಮಲಯಾಳಿ ದಾಖಲ ದೈವ ಮಲಯಾಳ ಪಾತೆರುಣ ದೈವ ಅಂತ ಪನ್ಪಂಚಿನ ವಿಷಯ ಉಂಟು ಆಂಡ ನಿಜವಾತ್ ಅವು ತೆನ್ಕಾಯ್ತ ದೈವ ಮಾತ್ರ ಮಲಯಾಳ ಪಾತೆರುಣ ದೈವ ಅಂದು ಆನಂದ ಈ ವಿಷ್ಣುಮೂರ್ತಿನ ಪ್ರಧಾನ ರಡ್ಡು ಕಣ್ಣು ಎಂಕಲ ದೈವಾರಾಧನೆಯ ನಂಬುನಕಲು ರಡ್ಡು ಕಣ್ಣನ್ನು ಭೂ ವೈಕುಂಠ ಅಂದ ಪನ್ಪ ಆ ಭೂ ವೈಕುಂಠ ಐನ ಮೂಲ ಮುದಲು ನಮ್ಮ ಕುಡ್ಲದ ಮಣ್ಣು ಜಪ್ಪು ಕುಡುಪಾಡಿ ಮೂಲ ಅವೇ ಲೆಕ್ಕನೆಂದು ಆರಾಧನೆ ಪ್ರಥಮ ಬಾರಿ ಐನ ಮೂಲ ಅಂಚ ಆ ಕಥಕ್ಕೇನು ಬರ್ಪೆ ಅಪ್ಪ ಐನ ಬುಕ್ಕೊಂಜಿ ಜಾಗೆ ಕೋಟೆಪುರ ಅಂತ ಪನ್ಪಣಂಚಿನ ವಿಷಯ ದೈವದ ವಿಷ್ಣುಮೂರ್ತಿ ಕೋಲ ಕಟ್ಟುನಕಲು ಮಲವ ಸಮುದಾಯತಗಳು ಕಟ್ಟುನೆ ಅಪ್ಪ ಐನ ಆರಾಧನೆ ಒತ್ತೆ ಕೋಲ ಅಂದಲ ಬಯಲ ಕೋಲ ಅಂದಲ ಅಗ್ನಿ ಸೇವೆ ಅಂದಲ ಮೂಜಿ ರೀತಿ ಆರಾಧನೆ ಆವೊಂದುಂಟು ಸಾಧಾರಣ ಇಂಚಿದ ಭಾಗ ಕುಡ್ಲಡು ಒತ್ತೆ ಕೋಲ ಅವೇ ಜಪ್ಪು ಕೊಡಪಾಡಿರು ಒತ್ತೆ ಕೋಲ ಹಾಕೊಂಡು ಅವೇಲೆ ಕುನೆ ಪುತ್ತೂರು ಭಾಗ ಸುಳ್ಯ ಭಾಗ ಸಂಪಾಜೆ ಕಲ್ಲುಗುಂಡಿ ಇಂಚಿ ಕಾಸರಗೋಡು ಕಾಂಜಂಗಾಡು ಕಣ್ಣನ್ನೂರು ಬಡಗಮಟ್ಟ ಮುಟ್ಲ ಈ ವಿಷ್ಣುಮೂರ್ತಿನ ಆರಾಧನೆ ಪ್ರಧಾನ ಆತುಂಡು ತೆನ್ಕಾಯ್ಟು ಆ ರೀತಿ ಉಂಡು ಪಂಡ ಅವಲೊಂಜಿ ಕಲಿಯಾಟನೋ ಪೆರುಕಲಿಯಾಟನೋ ಮಹೋತ್ಸವ ಆವಡಾಂಡ ವಿಷ್ಣುಮೂರ್ತಿಗೆ ಪ್ರಧಾನ ಆರಾಧನೆ ಕುರಿತು ವಿಷ್ಣುಮೂರ್ತಿ ಕೋಲಾಪನಂಚಿನ ವಿಷಯ ಒಟ್ಟು ಉಂಟು ಅಡಿ ಪ್ರಧಾನವಾದ ಒತ್ತೆ ಕೋಲದ ಸೇವೆಟಿ ರಡ್ಡು ರೀತಿ ಬರ್ಕೊಂಡು ಕುಂಬಳೆ ಸೀಮೆಟಿ ಮೊಗೇರ ಸಮುದಾಯ ತಕ್ಕಲು ನಂಬುನಂಚಿನ ನಲಿಕೆ ತಕ್ಕಲು ಕಟ್ಟುನಂಚಿನ ಒಂಜಿ ಒತ್ತೆ ಕೋಲದ ರೀತಿ ಒಂದೇ ರೀತಿಯ ವ್ಯವಸ್ಥೆ ಆವೊಂದುಂಟು ಪಾತ್ರ ಮಲಯಾಳ ಆ ರೀತಿ ಅಲ್ಲ ಈ ರೀತಿಯ ಪ್ರಾಧಾನ್ಯತೆ ಪನ್ಪುನಂಚಿನ ಒತ್ತೆ ಕೋಲದ ಮೂಲ ವಿಷಯನು ತೀರ್ನಾಗ ಅವು ನರಸಿಂಹ ಅವತಾರದ ಒಂಜಿ ಕಥೆನಿ ಐನ ದೈವದ ಆದಿ ಸುರೂತ ನುಡಿಯೇ ಅಂಚನೆ ಭೃಗು ಮುನಿಯಿಂದ ಶಾಪ ನಿಮಿತ್ತ ഞാൻ 10 ಅವತಾರ ಎಡ್ಕಂಡಿ ಬಂದು ಭೃಗುಸು ತುಳುಟ್ಟು ಪನ್ಪುಂಡ ಭೃಗು ಮುನಿನ ಶಾಪದ 10 ಅವತಾರ ಅವ ಮೀನಾತ ಏಮಯಾತ ಪಂಜಿಯಾತ ನರಸಿಂಹವಾತ ಲೋಕ ಕಲ್ಯಾಣಾರ್ಥವಾತ ಯಾನು ಜನ್ಮದೆತ್ತದ ಅವತಾರದೆತ್ತದ ಬತ್ತೆ ಐಟ್ಲ ದುಷ್ಟಾಯನಂಚಿನ ಹಿರಣ್ಯ ಕಶಿಪನು ಕೆರಿಯರೆ ಬೋಡಾತ ಯಾನು ನರಸಿಂಹ ರೂಪ ಬತ್ತೆ ಎಂದು ಪನ್ಪುಣ ರೀತಿ ಉಂಡು ಭಕ್ತ ಪ್ರಹ್ಲಾದನ ಯಾನು ಉದ್ಧಾರ ಮಂತ್ರ ಪನ್ಪುಣಂಚಿನ ಕಥೆನೇ ಈ ವಿಷ್ಣುಮೂರ್ತಿನ ಕೋಲದ ಆರಂಭದ ಪಾತೆರ ಅವಂದನ ಮೂಲ ಆರಂಭದ ಪಾತೆರಗೂ ನರಸಿಂಹ ವಿಷಯನೇ ಉಂಡು ಯಥಾರ್ಥನ ಕಥೆ ಇಂಚಿನದಾದ ಅಂತ ಪನ್ಪುಣಂಚಿನ ವಿಷಯಕ್ಕೆ ಅನ್ನಾಗ ಟಿಯಾ ಸಮುದಾಯದ ವಿಷಯ ಒಂದಿಗೆ ಪ್ರಾಧಾನ್ಯತೆ ಇತ್ತನಂಚಿನ ಒಂಜಿ ದೈವದ ಕಲ ತೆನ್ಕಾಯ್ತ ಕೋಲತ್ತೂ ನಾಡು ಒಂದು ಪನ್ಪುಣಂಚಿನ ಆ ಜಾಗೆಟಿ ಕೋಲತ್ತೂ ನಾಡು ಪನ್ಪುಣಂಚಿನ ಅಲ್ಲಡ ತಂಬ್ರಾನೆ ಪನ್ಪುಣಂಚಿನ ರಾಜೆ ಆಯನ ಕೈ ತೀರ್ತಿ ಕೋಟೆಪುರ ಮಣಿಪುರ ಚಿರಪುರ ಪಳ್ಳಿಪುರ ಪನ್ಪುಣಂಚಿನ 4 ರಾಜ್ಯಗಳನ್ನು ಒಂಜೊಂಜಿ ಸಾಮಂತ ರಾಜರು ಆಡಳಿತ ಮಾಡ್ಕೊಂಡು ಇತ್ತೇರಿ ಐಟಿ ಕೋಟೆಪುರ ಅಂತ ಪನ್ಪುಣಂಚಿನ ಒಂಜಿಗಟ್ಟು ಕುರುವಾಟು ಕುರುಪ್ಪ ಪನ್ಪುಣ ಒಂಜಿ ಸಾಮಂತ ರಾಜೆ ನಿರ್ದಯಿ ಜನಪೀಡಕಿ ದುಷ್ಟೆ ಜನಕುಲೇನು ಶಿಕ್ಷೆ ಕೊರ್ಪುನಂಚಿನ ಕನ್ನಡಿ ಕನಿಕರೆಜ್ಜ ಅಂಚಿನ ಕುರುವಾಟು ಕುರುಪ್ಪ ಎಂದು ಪನ್ಪುಣಂಚಿನ ಮಲ್ಲ ರಾಜ ఆయన ಕೇನು ನಗಲೇ ಏರ್ಲಜ್ಜಿ ಆಯ ಹಿಟ್ಲರ್ ಎಂದು ಬನೊಳಿ ಆ ರೀತಿ ಅವು ಕಥೆಂಚ ಪನ್ಪೆರುವಂಡ ఆయన ಹಿರಣ್ಯಕಶಿಪುಗೆ ಹೋಲಿಸಾವೇರಿ ಆ ರೀತಿಯ ದೃಷ್ಟಿ ಅವಳು ಕಣ್ಣೇನು ಪನ್ಪುಣಂಚಿನ ತಿಯಾ ಸಮುದಾಯದ ಉಡುಗೆ ಅಪಾರ ಗೋಸಪ್ಪತ್ತಿ ಇತ್ತಿನ ಕುರುವಾಟು ಕುರುಪ್ಪುಗು ಅವಳು ಪೆತ್ತ ಮೇಪಾವನಂಚಿನ ಒಂಜಿ ವೃತ್ತಿನ ಕಣ್ಣೆ ಮಾಡ್ತಂದುಲ್ಲೆ ತೂಯರೆ ಬಾರೂ ಪೊರ್ಲು ಕಂಟದ ಜವ್ವನೆ ಎಡ್ಡೆ ಗುಣ ಸ್ವಭಾವ ಇತ್ತನಂಚಿನ ಜವ್ವನೆ ಈ ಜವ್ವನನ ತೂತು ಅವಳು ಇತ್ತಿನ ಕುರುವಾಟು ಕುರುಪನ ಮರ್ಮಲೆಗೆ ಪ್ರೀತಿ ಪುಟ್ಟುಂಡು ಪ್ರೀತಿ ಪುಟ್ಟದು ಒಂಜಿ ದಿನಂಬೆ ಕುಕ್ಕುದ ಮರಟ್ಟು ಕುಕ್ಕುದ ಬರಂದು ಕೊಯ್ಯರೆ ಪೋನಾಗ ಆಡೆಗೆ ಮರ್ಮಲ ಬತ್ತದು ಪ್ರೀತಿದ ವಿಷಯನು ಪ್ರಕಟ ಮನ್ಪಿ ಅಪ್ಪ ಗುಣ ಸ್ವಭಾವದ ಎಡ್ಡೆ ರೀತಿ ವ್ಯಕ್ತಿ ಆಯ್ನಂಚಿನ ಈ ಕಣ್ಣೆ ಆಲೆಗೆ ಬೋಧನೆ ಕೊರ್ಪೆ ನಿನ್ನ ಜಾತಿ ಮಿತ್ತು ಯಾನು ಓಲು ಈ ಓಲು ಆ ಸತ್ಯದ ಸಾದಿಗೆ ಪೋಯರೆ ಬಲ್ಲಿ ಆ ತಪ್ಪುದ ಸಾದಿಗೆ ಪೋಯರೆ ಬಲ್ಲಿ ಪನ್ಪಣಂಚಿನ ಬೋಧನೆ ಪ್ರೇಮ ಭಿಕ್ಷೆ ಕೊರ್ನಂಚಿನ ಮರ್ಮಾಲೆಗೆ ಪಾಂಡನಾಗ ದೂರುಡು ಕುರುವಾಟು ಕುರುಪು ತೂಪೆ ಅಪ್ಪಗ ಎದುರೇ ಬರ್ತದೆ ಆಗಿ ಶಿಕ್ಷೆ ಕೊರಿಯರೆ ಆಪುಜಿ 4 ಜನತೆ ಎದುರಾಗಿ ಶಿಕ್ಷೆ ಕೊರಡು ದಾನೆ ಪಂಡ ಎನ್ನ ಮರ್ಮಲೆನು ಕುಕ್ಕುದ ಕೊರಂಟ ದಕ್ಕದು ತಿಗಲದ ಭಾಗಗೂ ದಕ್ಕದ ಅವಮಾನ ಮಂಟೆ ಎಂದು ಪನ್ಪಣಂಚಿನ ರೀತಿ ಶಿಕ್ಷೆನು ತಾನಿ ಕೊರ್ಪುಣಂಚಿನ ವಿಷಯ ಬರ್ತೇನೆ ಅಪ್ಪಗ ನನಯಾನ ಮೂಲ ಉಂತುನ ನಾಡ ಎನ್ನ ಜೀವ ಬರಿಪೂಜಿ ಖಂಡಿತ ಎನ್ನ ನಿರಪರಾಧಿತ್ವನು ತೆರೆಯೋಡು ಪಂಡದ ಆನಿಗೆ ರಾತ್ರಿ ಆಯ ಊರು ಬಿಡುಪೆ ಇಂಚಿತೆ ಬಡ್ಕಾಯಿತ ಬಾಗಲಿಗೆ ಬರ್ಪೆ ಬಡ್ಕಾಯಿಗೆ ಬತ್ತದು ನೇತ್ರಾವತಿದ ಸುದೆ ಕಡತ್ತದು ಬಣ್ಣಾಗ ಆಗ ಒಂಜಿ ಮಲ್ಲ ಕೆದುತ್ತ ಜಾಗೆ ಅವಳು ತಿಕ್ಕದಂಡಿ ಅವಾಗ ಬಣ್ಣದನೇ ಆಯನ ಪಿರ ಒಂಜಿ ಅವೇದ್ಯವಾಯನಿಂಚಿನ ಅಗೋಚರ ಶಕ್ತಿ ಬತ್ತುತ್ತು ಸ್ಪಷ್ಟ ಅಪ್ಪ ಈ ಭಾಗಕ್ಕೂ ಬತ್ತದು ಆಯೆ ಒಂಜಿ ಕೆದುತ್ತ ಭಾಗಕ್ಕೆ ತನಗ ಆಗ ಬಚ್ಚೆಲಾಂಡು ಅವಳು ಆಡೆಗೆ ನಿದ್ರೆಗೆ ಪೋಯಿ ಆ ಬತ್ತು ತುಂತನಂಚಿನ ಜಾಗೆ ಹೋಗುದು ಪಂಡ ಇತ್ತನ ಜಪ್ಪು ಕುಡುಪಾಡಿ ಪನ್ಪುಣಂಚಿನ ಜಾಗೆ ಅವಳು ದುಂಬುತ ಕಾಲಗಟ್ಟುಡು ಜೈನ ಬಲ್ಲಾಡನಕಲ ಸ್ವಾಧೀನ ಇತ್ತದು
ಆ ಕಾಲಘಟ್ಟೋಡು ಕುದ್ರೋಳಿ ಭಗವತಿ ಕ್ಷೇತ್ರಗೂ ಸಂಬಂಧಪಟ್ಟನಂಕಲ ಒಂಜಿ ತಿಯಾ ಸಮುದಾಯ ತಗಲ ಸ್ವಾಧೀನಗೂ ಅವು ಬತ್ತಿತ್ತಿನಿ ಐಟ್ ಕುಟುಂಬ ನಾಶ ಬತ್ತದ ಒಂಜಿ ಅಜ್ಜಿ ಮಾತ್ರ ಒಂಜಿ ಪೊಣ್ಣ ಅಪ್ಪೆ ಮಾತ್ರ ಆ ತರವಾಡು ಇತ್ತನೆ ತಂದಲ್ ಮಾದ ಅಂತ ಪನ್ಪಣ ತಂದಲ್ ಪನ್ಪಣಕಲ್ನ ತರವಾಡತ ಮನೆತನಕ ಪುತ್ತಾರೆ ಮಾದ ಅಂತ ಪನ್ಪಣಂಚಿನ ಒಂಜಿ ಅಜ್ಜಿ ಐನ ಆ ಅವಲಿತ್ತನಂಚಿನ ಉಗ್ರ ನರಸಿಂಹಮೂರ್ತಿದ ಪ್ರತಿಷ್ಠೆಯಲ್ಲ ಪಿಲಿಭೂತದ ಆರಾಧನೆ ಮಂತೊಂದು ಇತ್ತನಂಚಿನ ಒಂಜಿ ಅಜ್ಜಿ ಏಕಾಂತೋಡು ಇತ್ತನೆ ಪುಲ್ಯಕಾಂಡೆ ಲಕ್ಕದ ಈ ದೈವಗಳಿಗೆ ಆರಾಧನೆಗೆ ನೀರು ಪೋರುಂದು ಕೆದುತ್ತಾಡಿಗೆ ಪೋನಾಗ ಈ ಕಣ್ಣೆ ಅವಳು ಜೆತ್ತುದಿಪ್ಪನ ವಿಷಯ ತೋಜುದು ಈ ಇಂಚಿನ ವಿಷಯ ಅಂತ ಪಣ್ಣಾಗ ಏನು ಈ ರೀತಿ ಬತ್ತನೆಂದು ವಿಷಯಗಳೇನು ಪಂಡು ಇಲ್ಲಾಡಿಗೆ ತರವಾಡಿಗೆ ಇಲ್ಲಾಡಿಗೆ ಎತ್ತೊಂದು ಪೋತು ಆಯ ಗಂಜಿ ತೆಲಿಗಂಜಿ ಕೊರತು ಆಯನ ರಕ್ಷಣೆ ಮಾಡ್ತಾರೆ ಇತ್ತೆಲ್ಲ ದೈವದ ಕೋಳಟುಂಡು എന്റെ ആദ്യം കഞ്ഞിവെള്ളം കുളിച്ച് രക്ഷിച്ച മാതാവ് എനിക്ക് സുരൂകാത്ത് ഗഞ്ചി വെള്ളം കുറഞ്ഞ അപ്പേ എന്ന് പറഞ്ഞ ലെപ്പു ഇത്തെല്ലാം ഉണ്ട് ಅವಾಗ ಅವಲೇ ಈ ನನ್ನ ದುಂಬಂಚಿಗೆ ಪೋಬಡ್ಚಿ ನಿಕ್ಕಿ ಯಾನೇ ಮೂಲ ಆಶ್ರಯ ಕೊಟ್ಟೆ ಈ ಮೂಲೆ ಉಂತನೊಂದು ಪನ್ಪಣಂಚಿನ ಜವಾಬ್ದಾರಿನ ಕೊರೊಂದು ಇಂಬೆಲ ಆ ಅಜ್ಜಿಗೆ ಆಶ್ರಯದಾತೆ ಆತು ಅವಳು ಇತ್ತಿನ ಪಿಲಿಭೂತದ ಆಯುಧವು ನಿತ್ಯ ನಿರಂತರ ದೀಪನವಲ ಅವೇಲೆ ಕೊನೆ ಪೇರು ದೀಪುನಂಚಿನ ಒಂಜಿ ವ್ಯವಸ್ಥೆಯನ್ನ ಈ ಕಣ್ಣಗೆ ತಂದಲ್ಮಾದ ಅಜ್ಜಿ ಕೊರ್ಪೇರು ಅಪ್ಪ ಬೊಲ್ಪುಗು ಪೇರು ದೀಪನೆ ಬಯ್ಯಡೈನ ಆ ಪೇರಿನ ಪ್ರಸಾದಾದ ಮಾಂತೆರೆಗಳ ಪಟ್ಟುನೆ ಈ ರೀತಿ ನಡತೋ ಒಂದು ಪೋತು 19 ವರ್ಷ ಕರೀನಿ 16ನೇ ವರ್ಷ ಕರೀನಾಗ ಈ ಅಪ್ಪೆ ಬಾಲೆತ ಸಂಬಂಧಗಳು ಭದ್ರ ಆತಿತ್ತಿಲ್ಲ ಈ ಆರಾಧನೆ ಮಂತ್ರನಂಚಿನ ಪೊರ್ತುಡು 19 ವರ್ಷ ಕರೀತು 16ನೇ ವರ್ಷ ಆನಾಗ ಬೇಗ ರಾತ್ರಿ ಕಣ ಕಟ್ಟುಡು ನಿನ್ನ ಆ ಈ ಮಣ್ಣಡಿ ಜಪ್ಪು ಕೊಡುಪಾಡಿದ ಮಣ್ಣದ ಆ ಸಮಯ ನಿಕ್ಕಿ ಕರೀಡು ನನ್ನ ನಿನ್ನ ಮಲ್ಲ ಒಂಜಿ ಕಾರ್ಯವನ್ನು ಈ ಕೂಡ ಕೋಟೆ ಪೊರಗು ಪೋಬಡು ಪನ್ಪಣಂಚಿನ ಕಣ ಕಣ್ಣಾಗ ಕಟ್ಟುಂಡು ದೈವರೂಪ ಅದು ಕಣ್ಣಾಗ ಕಟ್ಟುಂಡು ಅಂಚನೆ ತಂದಲ್ ಮಾದ ಅಜ್ಜಿಗಳ ಈ ನನ್ನ ಮೂಲ ಉಂತಾಯರ ಬಲ್ಯಾಯನು ಕಡ್ಪುಡ್ತು ಕೊರಡು ಪನ್ಪಣಂಚಿನ ಕನಲ ಬರ್ತದೆ ಮಂತನಿ ಬೊಲ್ಪುಗು ಲಕ್ಕದ ಅಕಲಿಂಚನೆ ಸಂಭಾಷಣೆ ಮನ್ಪಣ ಆಯಗಲ ಕಣ ಕಟ್ಟುತ್ತದೆ ಬೆರಗಲ ಕಣ ಕಟ್ಟುತ್ತದೆ ಅಪ್ಪಂದು ದಾನೋ ದೈವ ಪ್ರೇರಣೆ ಆ ತೀಪು ಪನ್ಪಣ ವಿಷಯ ಪಂಡದು ಆಯ ಪಿಲಿಭೂತ ನರಸಿಂಹಗು ಪೇರು ದೀಪಿ ಬಯ್ಯದ ಪೊರ್ತು ತೂನಗ ಪಟ್ಯರ ತೂನಗ ಪೇರಿಪ್ಪುಚಿ ಆ ಪೊರ್ತುಡು ಪ್ರೀತಿ ಅಮ್ಮ ಕೇನ್ವೇರಿ ಪಾಲು ಎಂದಾಯಿ ಕಣ್ಣ ಪೇರು ದಾನಾಂಡ್ ಮಗ ಕಣ್ಣ ಅಂತ ಕೇಳ ಇತ್ತೆಲ್ಲ ಆ ಪುದರ್ ಪಾಲಂದಾಯಿ ಕಣ್ಣಂದೇ ಪ್ರತೀತಿದುಂಡು ದೈವ ಪಾಲಂದಾಯಿ ಕಣ್ಣಂದೇ ಪಂಡದ ಪ್ರತೀತುಂಡು ವಿಷ್ಣುಮೂರ್ತಿ ಆತ ಲೆಪ್ಪನೇ ಒಂದು ಮಂಗಲಾವರ್ತೇವ ಫಸ್ಟ್ ಬೆಳಿಗ್ಗೆ ಮಂಗಲಾವರ್ತೇವ ಗುಣವರಣೆ ಮಂಗಲಾವೃತ್ತ ದೇವ ಅಂತ ಪನ್ಪಣಂಚಲ ಲೆಪ್ಪೇ ಉಂಡು ಅಪಗ ಆ ಪಾಲದಾನೆ ತುನಗ ಪಾಲಮಾಯಾತ ಅಪಗ ನಿಜವಾತೊಂದು ದಾನ ದೈವಲೀಲೆ ಆತಂಡ್ರಿ ನಮ್ಮ ಐಕ್ಯ ಬೋಡಾತು ಕೂಡ ಅಂಚಿ ಪೋಡು ಪನ್ಪಣಂಚಿನ ವಿಷಯನು ಕಡ್ಪುರ್ತು ಕೊರಿಯಲ್ಲ ಪೋಯರೆ ಕಣ್ಣೆಲ್ಲ ತಯಾರಾತಿಪ್ಪಿ ಆಂಡ ಆ ಪೊರ್ತುಡು ಅಪ್ಪೆನ ಭಾರ ಅಪ್ಪೆನ ಮನಸ್ಸದ ಪ್ರೀತಿ 16 ವರ್ಷ ಒಂಜಿ ಆರೈಕೆ ಮಂತನ ಮಗನ ಬುಡುತು ಕೊರಡು ಪನ್ಪಣಂಚಿನ ಮನಸ್ಸದ ಬೇನೆತ ದುಃಖ ಐನ ಎಡೆಟ್ಟಿ ದೈವದ ನಿರ್ದೇಶ ಆ ದೈವದ ನಿರ್ದೇಶನ ಕೊರತು ವಿಷಯ ದೈವ ಇತ್ತು ಉಂಡು ಮಗ ಈ ಪೋವಡು ಓಲಿತ್ತನೆಲ್ಲ ನಿನ್ನ ಬೆರಿಸಗಾಯತಿ ದೈವ ಬರುವುದು ಪನ್ಪಣಂಚಿನ ಪ್ರಾರ್ಥನೆ ಕೊರ್ನಾಗ ಆಗ ದರ್ಶನ ಬರ್ಕೊಂಡು ಪಾಲಂದಾಯಿ ಕಣ್ಣಾಗ ದರ್ಶನ ಬರ್ಕೊಂಡು ದರ್ಶನ ಬರ್ಪಣೆ ಮಾತ್ರ ಎತ್ತಿ ಅವಲಿತ್ತಿನ ಪಿಲಿಭೂತದ ನರಸಿಂಹದ ಆಯುಧನಾಯ ಪಥದ ಧರಿಪಿ ಆಯುಧನ ಧರಿಪಿ ಅಪ್ಪ ಇಡಮುಟ್ಟ ಏನು ಆರಾಧನೆ ಮಂತ್ರಂಚಿನ ಒಂಜಿ ದೈವ ದರ್ಶನ ಎಂಕ ಆಂಡು ಪನ್ಪಣಂಚಿನ ಸಂತೋಷದ ಭಾವ ಅಪ್ಪೆಗಳ ಆಂಡಿ ಅಪ್ಪಗ ಆ ಅಪ್ಪೆ ಪನ್ಪಣ ನಿಕ್ಕು ಕೊರಿಯರೆ ನಡ ಬೇತದ ಆಲ ಇಜ್ಜಿ ಮಗ ಇಂದ ಎನ್ನ ಒಂಜಿ ಉಳಿ ಮಡಲತ ಕೊಡೆ ಛತ್ರ ಉಂಡತ ಮಡಲತ ಛತ್ರನು ನಿಕ್ಕೇನು ಕೊರ್ಪೆ ಈ ಸಾದಿ ದುಂಬು ನಿನ್ನ ಬಡಕ ಚೆನ್ಕಾಯಿ ನಿನ್ನ ಮೂಲ ಊರಿಗೂ ಪೋವಲ್ಲ ಓಳು ನಿನ್ನ ನೆನಪು ಮಂತಲ್ಲ ದೈವ ನಿನ್ನೊಟ್ಟಿಗೆ ಬೆರಿಬತ್ತದು ಬರುವುದು ಪನ್ಪಣಚ ಈತಿಟ್ಟು ಆ ಅಪ್ಪೆ ಉಪದೇಶ ಕೊರ್ಪುಡು ಬಿ ದರ್ಶನೋಟೆ ಆ ಆಯುಧನು ತಿರುವಾಯುಧ ಅಂತ ಎಂಕಲ ಪಣ್ಣ ತಿರುವಾಯುಧ ಐನು ಬೊಲ್ದು ಕುಂಟುಡು ಸುತ್ತದು ಕೊಡೆಲ 11 ಆ ಪಾಲಂದಾಯಿ ಕಣ್ಣೆ ಕೂಡ ತೆನ್ಕಾಯಿಗೆ ಪೋಪಿ ಪೋಪುಣಗ ಒಂಜಿ ಕಡೆಟ್ಟಿ ಅಪ್ಪೆ ಬುಡುತು ಕೊರ್ಪುನಂಚಿನ ಆ ದುಃಖ ಒಂಜಿ ಕಡೆಟ್ಟಿ ದೈವ ಒಲಿದು ಪೋತು ದಾನ್ಯಾಪುಣ ಪನ್ಪುಣ ಭಯ ಆತಂಕ ಒಂಜಿ ಕಡೆಟ್ಟಿ ಈ ದೈವ ಸರಿಯಾದ ಇಂಕ ಹೊಸಯ ತೋಜಿತಿನ ಪನ್ಪುಣಂಚಿನ ಸಂತೋಷ ಅವೇ ರೀತಿ ನೇತ್ರಾವತಿ ಸುದೆ ಕಡತೆ ಆನೆ ಈ ನ್ಯಾಷನಲ್ ಹೈವೇನೋ ಈ ಬ್ರಿಡ್ಜ್ ದಾಲ ಇದ್ದಂಡು ಎಂಚ ಕಡತೆ ಬತ್ತೆ ಎಂಚ ಪೋಯೆಂದು ಪನ್ಪುಣ ದೈವತ ಮಹಾತ್ಮೆ ಸೀದಾ ನೇತ್ರಾವತಿ ಕರಿತು ಸೋಮೇಶ್ವರಪ್ಪನ ಸುಗಿತ್ತೊಂದು ಮಂಜೇಶ್ವರದ ಅನಂತೇಶ್ವರ ಸುಗಿತ್ತೊಂದು ಅಲ್ಪದ ಸಿರಿಯ ಶಂಕರನ ದೇವರಿನ ಪ್ರಾರ್ಥನೆ ಮಂತೊಂದು ಅವೇಲೆ ಕೊನೆ ಕುಂಬಳೆ ಕಡಿಪುರ ಗೋಪಾಲಕೃಷ್ಣ ದೇವರೇನು ಅವೇಲೆ ಕೊನೆ ಮುಜುಂಗಾವ ಪಾರ್ಥ ಸಾರಥಿನಿ ಮಂತೊಂದು ಚಂದ್ರಗಿರಿ ಸುದೆ ಕಡತದ ಕೀಯೂರು ಧರ್ಮಶಾಸ್ತ್ರವನು ಒಂದನೇ ಮಂತೊಂದು ದುಂಬು ಪೋಣಾಗ ಒಂಜಿ ಎಲ್ಲಿ ತಿಕ್ಕೊಂಡ್ರೆ ಆಗಿ ಆಡೆಗೆತ್ತನಗ ಬಾಜೆಲ್ ಹಾಕೊಂಡು ಬಾಜೆಲ್ ಆತನಗ ಆ ಒಂಜಿ ಇಲ್ಲಲು ಪೋಪೆ ಅವು ಕಂಡತ್ತಿಲಿ ಬೀಡಿನ ಪನ್ಪಣಂಚಿನ ತಿಯಾ ಸಮುದಾಯದ ಸದ್ಗುಣ ಸಂಪನ್ನವಾಯಿನ ಶ್ರೇಷ್ಠ ಇಲ್ಲಿ ಇಲ್ಲಿಲ್ಲ ವಿಷ್ಣುಮೂರ್ತಿನ ಪ್ರಧಾನ ಆರಾಧನೆ ಆಯ್ನಿಂಚಿರ ಇಲ್ಲಿ ಬಾಜೆಲ್ಗೆ ನಗವಲು ಅಪ್ಪೆ ಮಗೆ ಉಳೈ ಲೆಪ್ಪಾತು ಕುಲ್ಲಾತು ರಡ್ಡು ಮನೆ ಕೊರ್ತು ಒಂಜಿ ಮನೆಟ್ಟಿಗೆ ಪಾಲಂದಾಯಿ ಕಣ್ಣಲ್ಲ ಒಂಜಿ ಮನೆಟ್ಟು ಆಯುಧವಲ್ಲ ದೀಪಾತಿ ಅವರು ನೀರು ಪರತು ಕಟ್ಬಿಡ್ಬೇರು ಅವು ಇನಿ ಪ್ರಧಾನ ಅವನು ಐಡುಬುಕ ಉದಯಮಂಗಲ ದೇವಸ್ಥಾನ ಮಡಿಯಾಂಕುಂದು ದೇವಸ್ಥಾನ ಬೇತೆ ಬೇತೆ ದೇವಸ್ಥಾನಗಳು ಪೋತು ಪೋತು ಪನಿ ದುಂಬು ಪೋಣಗ ಈ ಆಯುಧನು ಪರಿತ ಮನಪಡು ಅಂಡಾಗಿ
ಅಪ್ಪಗ ಮುಲ್ಲಪಳ್ಳಿ ಪನ್ಪಡಿಂಚಿನ ಕೊಲ್ಲನಾಡೆಗೆ ಪೋತು ಐನ ಆಯುಧನು ಪರಿತ ಮನ್ಪಾಪಿ ಪರಿತ ಮನ್ಪಾತ ಅವಳು ದೀತ್ ಆಯುಧ ಪರಿತ ಆಯ್ನದಕ್ಕೆ ದೆಪ್ಪೆರೆ ಬರ್ಪಿಸಿ ದೆಪ್ಪೆರೆ ಆಯುಧ ಬರ್ಪಿ ಅಪ್ಪ ಐದು ಬುಕ್ಕ ಶುದ್ಧಿ ಕಲಶ ಐಕ್ಯ ಮಾಡ್ಬಿಡು ಇತ್ತೆಲ್ಲ ತಿರುವಾಯುಧವು ಶುದ್ಧಿ ಕಲಶ ಮಾಡ್ಬಿಡು ತಟ್ಟುನ ಅಧಿಕಾರ ಕೊಲ್ಲಲಿ ಏತೆ ಆಯುಧ ಅಲ್ಲ ಮೂಜಿ ಅಮಾವಾಸ್ಯನೋ ಆಜಿ ಅಮಾವಾಸ್ಯನೋ ವಿಷ್ಣುಮೂರ್ತಿನ ಆಯುಧ ಕೊಲ್ಲನಕಲೆ ತಟ್ಟೋಡು ಮಾಡ್ಬಿಡು ಉಂಟು ರೆಡಿಮೇಡ್ ಕೊಲ್ಲಬಂಡ ಕರ್ಬದ ಮೂಲಪಳ್ಳಿ ಪೆರಿಂಗೋಲ್ ಅದೇ ಐದು ಬುಕ್ಕಲ್ ಪಡೆದು ಮೂಲೋಟು ಮನ್ಪಡಿಂಚಿನ ಜಾಗೆಗೆ ಪೋತು ಅವಳು ಕೊಡೆದಿಲಿ ಅವಳ ವಿಷ್ಣುಮೂರ್ತಿ ಕ್ಷೇತ್ರ ಇತ್ತೆಂದು ಕೊಡೆದಾದ್ರೂ ಕೋಟೆಪುರದ ಕೈತಡೆಗೆ ಎತ್ತಿ ಕೋಟೆಪುರ ಎತ್ತನಗ ಪಾಲಂದಾಯಿ ಕಣ್ಣಾಗಿ ಸ್ಪಷ್ಟ ಉಂಟು ಎನ್ನ ಶತ್ರುవులు ಎನ್ನ ಜೀವಗ ಹಾನಿ ಆവുന്നു ಅನ್ಪಣ ಯಾಕೆ ಸ್ಪಷ್ಟ ಇತ್ತಲ್ಲ ದಾನೋ ಒಂಜಿ ದೈವದ ಆವೇಶ ಬಂದು ಕೋಟೆಪುರಗ ಪೋಪೆ ಆನೆ ಇಲ್ಲಡೆಗೆ ಪೋಪೆ ಪೋಪುಣಂಚಿನ ಸಾದಿ ಮಧ್ಯೆ ಕರಂತಾಡನ್ನು ಅನ್ಪಣಂಚಿನ ಮಣಿಯಾಣಿ ಹುಡುಗಿ ಮಣಿಯಾಣಿ ಬಂಡ ಎಲ್ಲಿ ಎಪ್ಪಣಗಂಬೆನೊಟ್ಟಿಗೆ ಪೆತ್ತ ಮೇಪ ಹೊಂದಿತ್ತನಾಯೆ 16 ವರ್ಷ ಕರೀತೆ ಆ ಕರಂತಾಡ ಈ ಕರುವಾಟು ಕುರುಪಣ ಕಾರ್ಯಸ್ತೆ ಆ ತಿಪ್ಪಿ ಆಯ್ ಪನ್ಪೆ ಆಯ್ಕೆ ಗುರ್ತದಿಕ್ಕಂಡು ಎಲ್ಲಿ ಎಪ್ಪಣಗ ತೂವಿನವತ್ತ ಗುರ್ತದಿಕ್ಕಂಡು ನೀ ಎನ್ನ ಇಲ್ಲಡೆಗೆ ಬಲ್ಲ ನಿಕ್ಕೆ ಬೋಡಾಯಿನಂಚಿನ ವನಸದ ವ್ಯವಸ್ಥೆ ಪೂರ ಮಾನ್ಪೆ ಅಂದು ಇಲ್ಲಡೆಗೆ ಲೇತೊಂದು ಪೋಪೆ ಕರಂತಾಡ ಮನ್ಪಣ ಮಣಿಯಾಣಿ ಹುಡುಗಿ ಪಾಲಂದಾಯಿ ಕಣ್ಣ ಅನ್ಪೆ ವನಸದ ವ್ಯವಸ್ಥೆ ಮನ್ಪುಗ ಯಾನು ಮೀತ್ ಬರ್ಪೆ ಅಂತ ಮನ್ಪಣ ಅವಳು ಕದಲಿ ಕೊಳ ಅಂತ ಮನ್ಪಣ ಕೊಳ ಉಂಡು ಆ ಕೊಳಕು ಮೀಯರ ಜಪ್ಪುನಗ ಅಂಬೇನ ಮಿತ್ತು ಕೆದುತ್ತ ಮಿತ್ತು ಈ ಛತ್ರ ಕೊಡೆಲ್ನ ಈ ಆಯುಧಲ್ನ ದೀತು ಮೀಯರ ಜಪ್ಪಿ ಆ ಕರಂತಾಡೆ ಮಣಿಯಾಣಿದಾಡೆ ಮನ್ಪೆ ಪಂಡನ ಅಪ್ಪಗಣಿ ಸುದ್ದಿ ಮುಟ್ಟಾಪೆ ಕುರುವಾಟು ಕುರುಪದು ಹೋಯಿನಂಚಿನ ಆಣಿನ ಶತ್ರು ಕೂಡ ಬರ್ತದೆ ಈ ಬೇಕಬಲ್ಲ ಕೆದುಟ್ಟು ಮೀಯೊಂದುಲ್ಲೇ ಪನ್ಪಣ ವಿಷಯ ದುಂಬುದ ಪಗೆತನ 16 ವರ್ಷ ಊರು ಬುಡ್ನ ಹೋಯಿನಂಚಿನ ಕೋಪಲ ಐಡ್ಲಾಯ ಜನಪೀಡಕ್ಕೆ ದುಷ್ಟೆ ಆಯ ಸೀದಾ ಬತ್ತದ ಮಲ್ಲ ಒಂಜಿ ಕಟಾರಿನಿಂದ ತಂದು ಮೀಪುನಾಡೆಗೆ ಬತ್ತದ ಮೆನ ತಾರೇನು ರುಂಡ ಮನ್ಪು ಕಡ್ತದೆ ಬಿಡುಪಿ ರುಂಡ ರಡ್ಡ ಹಾಕೊಂಡು ಇಡೀ ಕೆದು ಕೆಂಪ ನೆತ್ತೆ ಹಾಕೊಂಡು ಮಾತ್ರ ಅತ್ತ ಅವಲಿತ್ತನಂಚಿನ ಆಯುಧಲ್ನ ಅವಲಿತ್ತನಂಚಿನ ಕೊಡೆಲ್ಲ ಎಡತ್ತ ಗಾರಟ್ ಕೆದಪು ದಂಕದ ಬುಡ್ಪಿ ಬೇನ ಪುನಃ ಒಂಜಿ ಮಡಲದ ಒಯ್ತೊಂದು ಪೂತ ಹಂಚಿದಂತೆ ಈತ ಆಯಿನೆ ಆ ತಿರುವಾಯುಧ ಅಂದಪಣ ಆಯುಧ ಅವೇ ನರ್ತನ ದರ್ಶನ ಶುರುವಾಣಿ ಅವಲಿತ್ತಿನಂಚಿನ ಕೊಳೊಟ್ಟಿತ್ತನ ತಾವರೆ ಪೂನು ಪೂರ ಕಡ್ತದ ಪಾಂಡು ಮಿತ್ತು ಬತ್ತದ ಅಕಲ ಕುಟುಂಬ ಸಂಸಾರ ಏರು ಪೂರ ಉಲ್ಲೇರು ಕುರುವಾಟು ಕುರುಪ ಅಕಲ ಕುಟುಂಬದಾಗಲೇ ಪೂರ ದರ್ಶನ ಬಲ್ತೀನಿ ಬೆಲ್ಚಪಾಡನ ದರ್ಶನ ಬರ್ತೀನಿ ಇದಕ್ಕೆ ಪೋತು ಪೆತ್ತ ಕೈಕಾಂಜಿಗಳೇನು ಕೆಂದು ಪಂಜನಗಳಿಗೆ ಗರ್ಭಾವಸ್ಥೆ ಗರ್ಭಛಿದ್ರ ಮಾನ್ಪಾಂಡು ಉನ್ಮಾದ ಮಾನಸಿಕ ರೋಗ ಪೂರ ಮಾತ್ರ ಅಕಲ ಕುಟುಂಬ ಸಂಸಾರನೇ ಮುತ್ತು ತೊಂದರೆ ಆಪಣಕ್ಕೆ ಮಾಡ್ತಾರೆ ಇತ್ತೆಲ್ಲ ದೈವ ನುಡಿಟ್ಟು ಪನ್ಪುಡು ಕುರುವಾಟು ಕುರುಪನ ಕುರುಪನ್ನೇ ನಾನು ಅಡಿನಾಶ ಮಾಡ್ತೀನಿ ಪಣ್ಣು ಒತ್ತಾಯ ಅನ್ಪಣಂಚಿನ ಚರಿತ್ರೆ ಐಟ್ಟು ಬರ್ಕೊಂಡು ಈ ರೀತಿ ಸುದ್ದಿ ಮುಟ್ಟದ ಊರು ಆಣಗಳ ಅಂಬ್ಯಾಗ ಇಟ್ಟು ವಿಶ್ವಾಸ ಐತಿ ಊರುತ ಜನಕ್ಕೂ ಆ ಕಾಲಘಟ್ಟದ ನೀಲೇಶ್ವರದ ರಾಜ್ಯರು ಈ 4 ರಾಜ್ಯದ ಆಡಳಿತ ಪ್ರಧಾನ ರಾಜ್ಯ ಅಂಚಿನ ಅಲ್ಲಡ ತಂಬುರಾನಗೆ ಸುದ್ದಿ ಮುಟ್ಟಾಪೆ ಸುದ್ದಿ ಮುಟ್ಟಾತ ನುದಾದ ಸಂಗತಿಯಿಂದ ಪಂಡದು ಅಲ್ಪದ ಆಸ್ಥಾನ ಜ್ಯೋತಿಷ್ಯರಲ್ಲೇ ತೊಂದು ಅಷ್ಟಮಂಗಲ ಪ್ರಶ್ನಾಚಿಂತನೆಯನ್ನು ಮನ್ಪುಣಗ ಪ್ರಶ್ನಾಚಿಂತನೆ ತೆನಕಾಯ ಬಾಗುರದ ಅತಿಶ್ರೇಷ್ಠವಾಯಿನ ವೈಷ್ಣವಾಂಶವಾಯಿನ ನರಸಿಂಹ ರೂಪದ ಪಿಲಿಭೂತ ದೈವ ಇಂಚಿಗೆ ಬರ್ತುಂಡು ಆ ಪಾಲಂದಾಯಿ ಕಣ್ಣನ ಕರ್ತನ ಕೋಪೈಕೆ ಉಗ್ರವಾತುಂಡು ಐನಿಕ ದಾದ ವ್ಯವಸ್ಥೆ ಪರಿಹಾರ ಆವಡು ಇಜ್ಜಿನಡೆ ಕೋಲತ್ತು ನಾಡೆ ಪುತ್ತದ ಭಸ್ಮಾವು ಐಕೆ ಗುಡಿ ಕಟ್ಟಾತ ಈ ತಿರುವಾಯುಧನು ಪ್ರತಿಷ್ಠೆ ಮಾಂತದ ಕೋಲ ಕೊರಡು ಪನ್ಪುಣಂಚಿನ ನಿರ್ದೇಶ ರಾಜರಿಗೆ ಜೋಯಿಸರಿ ಕೊರಿಯ ಆ ಪೊರ್ತುಡು ಈ ಕುರುವಾಟು ಕುರುಪೆಲಲ್ಲಿ ಐನ ಎಡೆಟ್ಟಿಂಬಿ ಒಂಜಿ ಪರೀಕ್ಷೆ ಮಾನ್ಪೆರೆ ತುಪ್ಪೆ ಎಂಕಲ ಅಂಚಿಂಚಿನ ಒಂಜಿ ವೈಷ್ಣವ ವಂಶಪದ ದೈವ ಅಂದು ನಾಂಡ ಐನು ಗುಡಿ ಕಟ್ಟದು ಆರಾಧನೆ ಮಾಡ್ತದ ಕೋಲ ಕೊರಡು ನಾಂಡ ಒಂಜಿ ಸತ್ಯನು ತೋಜಾತು ಕೊರಡು ಅವಾಗ ಏರಿ ದೈವ ಕಟ್ಟುನೆ ಏರಿ ರಾಶಿ ತುನಗ ಮಲಯ ಸಮುದಾಯದ ಅಕಲೇ ಕಟ್ಟೋಡು ಜೋಡು ಐಟೊಂಜಿ ಜನನು ತೀರ್ಮಾನ ಮಾಡ್ತಾನೆ ವರವೇನ ವರವಪ್ಪನ ಅನ್ಪಣೆ ಸುರೂಕಾತು ವಿಷ್ಣುಮೂರ್ತಿ ಕಟ್ಟನ ವರಪ್ಪನ ಅನ್ಪಣ ಅಕಲ ವರವೇನ ಅಂತ ಅನ್ಪಣ ವ್ಯಕ್ತಿ